கொஞ்ச நேரம் கண்டுங்க சிக்கலாரு வேற तुला हां शोभया मस्त ट्राई म्हणते या मस्त ट्राई म्हणते नवीन ब्लॉक दप्पर आईने जे के ಭಾರಿ ಅಪರೂಪ ಮಾರ್ರೆ ಓಲ್ಲರಿ ಕೋಡೆ ಒಂಜಿ ಬತ್ತು ಪೋತಾರೆ ಆಯಕ್ಕ ಗುಡ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಯಾರು ಮಸ್ತ್ ಖಾತೆ ಸೋಬ ಆಯ್ ಬ್ಲಾಕ್ ಅಂದ್ ಬ್ಲಾಕ್ ಮಂದೆ ಅವು ಆಲ್ಲ ಪಂಡಲ್ ಬಾನ್ ಮಿ ದಪ್ಪರ ಬ್ಲಾಕ್ ಆತಿರಕ್ಕ ಅವು ಗೊತ್ತಿಪ್ಪು ಏರಗಂಡ ಆಯ್ತು ಅಂದು ವಿಷಯ ಗೊತ್ತಿಪ್ಪು ಅವೇನ ಎರಡ ಪಲ್ಲೆ ಬೇತ ಐಡಿ ಮಂತಂಬರ್ರೆ ಹಾ ಬಕ್ಕ ಏರಿ ಮಕ್ಳಿಗೆ ಬ್ಲೂ ಕೂರ್ ಹೊಡ್ಚಿ ಅದು ಜಾಸ್ತಿ ಆರೆಗ್ ಬ್ಲೂ ಕೂರ್ಲೆ ಅಂದ್ ಪಂಡಲ್ ಪ್ರಕಾಶನೆಲ್ಲ ಬ್ಲಾಕ್ ಆತೇರು ಹೈಡ್ ಆತೇರು ಜೆ ಕೆ ಹಾಯ್ ಗುಡ್ ಲೈವ್ ಥ್ಯಾಂಕ್ ಯು ನಮಸ್ಕಾರ ಭಾರತಿ ಅಕ್ಕ ನಮಸ್ಕಾರ ಏನ್ ಚೊಲ್ಲರಿ ಸೌಖ್ಯನಾ ಬಕ ವಿಶೇಷ ಪುರ ಏನು ಮೊಬೈಲ್ ಮರಲು ಸರ ಅದು ಬಕ ವಿಶೇಷ ಪುರ तुयारा ओ सब पुली मुझे तुयारा जय भारती माते जय भारत माते ಪಾಪ ಅಣ್ಣನೆಲ್ಲ ಬರ್ಪುಜೇರಿ ಮಾರೈತೆ ಸಾವು ಕೋಡಿದೆ ಬರ್ಪುಜೇರಿ ಏರ್ಲ ದಾದಂತೆ ಗೊತ್ತು ಅಂದಿಜ್ಜಿ ಆಯ್ತು ಶೆಕ್ ಆರು ಪಾಪ ಮೆಸೇಜ್ ಪಾಡ್ದಿನಿ ಮುಲ್ಪ ಶೋ ಆಪುಜಿ ಅಂದ್ಯ ಪಾಪ ఇంక మస్తు బేజారాండు ఎంకులా పడకే ఉండాలి ఆ పాపాలు పులి ముంచికి మెసేజ్ మంతారు అక్క ఎంకుండేది ఆనల్ల బండ ఈ బేత ఇడి మంతం బల వనిత ప్లీజ్ బలా బండ బరందకులు వచ్చి బల బేత ఇడి మనుపుల ఆయి ఈరు ఫోలో యానా ఫోలో తిప్పాను ಗೌತಮ್ ಪಿ ಕೆ ಹಾಯ್ ಒಲ್ಪ ಅಕ್ಕ ಇನ್ನೂರು ನಮ್ಮೂರು ಮಂಗಳೂರು ಕುಡ್ಲ ಹೈಡಿಡ್ ಇಪ್ಪಡು ಆಯ್ಗ ಒಂಜಿ ಪನ್ನಾಗ ಒಂಜಿ ಮನುಷ್ಯತ್ವ ಇಜ್ಜಾತ ಒರಿಯೇ ನೀತ್ ಹೈಡ್ ಮಾಡ್ತಾರೆ ಬಲ್ಲಿ ಪಾತ್ರೆ ಬಲ್ಲಿ ಮಾತೆರ್ಲ ಕಲ ಕುಲ್ಲ ಉಪ್ಪುನತ ದಾನೆ ಆರ್ದಾನೆ ಬೇಕು ನೆರಿಯರ ಕುಡ್ಲಡಲ್ಪ ಕುಡ್ಲಡಿ ಇಂಕೆಲ್ಲ ಕುಡ್ಲೆಯೇ ಇಂಚಿ ಹೊಸ ಬೆಟ್ಟದಂಚಿ ಕುಡ್ಲ ಬಂಡ ಎಂಗ್ಳು ಪನ್ಪುನ್ ಕುಡ್ಲ ಇಂಚಿಗೆ ಸುರತ್ ಕಲ್ದಂಚಿ ಅಪ್ಪ ಅಂಚಾಯಿ ವೃತ್ತಿಲ್ ಸಬ್ಬು ಇಪ್ಪಡು ತೂಕ ಏರು ಕೈ ಬುಡ್ನ ದೇವಿಯರ್ ಕೈ ಬುಡ ಏರು ಸೋಬ ಯಾ ನನ್ನ ದಾಲ ನಿಕ್ಕು ಪಾತ್ರೆ ಪೋಡ್ಚಿ ದಾಲ ಪಾತ್ರೆ ಜೆಂಚಿನ ನಮ್ಮನ ಪಡ್ ತೂಕ ದೇವಿಯರ್ ಉಳ್ಳದ ಅಬೇಕು ಎಂಕಲಿನ ಪುತ್ತೂರಿಗೆ ಒಂಜಿ ತಾರೀಕು ಬರ್ರೆಂಡವೆ ಪುತ್ತೂರಿಗೆ ಎಂಕಲ್ ಬರ್ಪ ಒಂದು ತಾರೀಕು ಒಂಜಿ ಬಾಯ್ಕೆ ಉಂಡು ಎಂಕಲೆ ಪುತ್ತೂರು ಒಂದು ಬಾಯ್ಕೆ ಬರ್ರೆಂಡು ಅಲ್ಲಿ ಆ್ಯಪಲ್ಲ ಲೈವ್ ಬರ್ಪಲ್ಲ ಇದು ಬೈಜ ಬಾಯ್ಕೆ ಬರ್ ಎಲ್ಲ ಪುತ್ತೂರು ಕಮಲ ಒಂಜಿ ತಾರೀಕು ಬರ್ಪ ಎಂಕಲು ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಯಾಂಡಿಗೆತ್ತ ಓಹೋ ಮದಿಮೆಂಜಿ ಯಾಂಡಿಗೆತ್ತ ಬಲೆ ಗಾಯ್ಸ್ ಬರ್ಕ ಒಂದು ತಾರೀಕು ಬರ್ಪೇವೆ ಅವು ಅಲ್ಪ ಗುರುವಿನ ಕೆರೆಗೆ ಮಾರ ಗುರುವಿನ ಕೆರೆಡು ಯಾನಂತೂ ಪಿದಾಡ್ರೆ ಒಂಜರ ಕಾಡು ಉಂತದೆ ಪೋರೆ
లేదు బస్సు ఉంది కదా ఓడి బంధువులు లేసర్తి తూడు ఇంక ಪುತ್ತೂರು ಬರ್ಬಾರದು ಇಂಕ ಪುತ್ತೂರ್ದ ಊರೆಂದು ಓಡು ಇಂಕ ಪುತ್ತೂರ್ದ ಚಿಕ್ಕಮ್ಮನವರದು ಓಡು ಪುತ್ತೂರ್ದ ಚಿಕ್ಕಮ್ಮನ ಓಡು ಗುರುವೇನಿಕೆರೆ ಓಲು ಮಾರ ಇದು ಪುತ್ತೂರು ಪೋಪನ್ ಪರ ಪುತ್ತೂರಿಗೆ ಗುರುವೇನಿಕೆರೆ ಬೆಳ್ತಂಗಡಿ ಪುತ್ತೂರು ಬಂಡಾಲಿಯಾ ಪುತ್ತೂರ್ದ ಮುತ್ತು ಯಕ್ಷಿತ ಶೋಭಕ್ಕ ಯಾಕ್ಷಿ ದಾದು ಗೊತ್ತುಂಡ ನಿಕ್ಲೇನ್ ಪೂರ ಬ್ಲಾಕ್ ಮಂತಿತ್ತೇರಿಯ ನಿನಾನು ವನಿತಾನು ಕೋಡ ಪ್ರಕಾಶನ್ ಬ್ಲಾಕ್ ಆತಂಡು ಎಂಗ್ಲಿ ರಿಸೀವ್ ಯಾನ್ ಏತ ಆಪ್ಷನ್ ತು ಗೊತ್ತುಂಡ ಯಾಕ್ಷು ತೂರ್ ನಿಕ್ಲೆ ರಿಸೀವ್ ಮಾಡ್ರ ಆಪುನೇಜಿ ವನಿತರ ಪಂಡೆ ಒಂಚೂರು ಬೇತಾಯ್ಡಿ ಮಂತ ಬಲ ಪಂಡದು దాని బయట వాళ్ళు ఎడ్డేత్తు మార సావు కోడ రంజు మంతదినియా మాతేరిన బ్లాక్ ಪಾಪ ಮಾರ ಆಲೇನು ಲೈವ್ ಬರೋ ತಿನ್ನಲೇನು ಅಲ್ಲೇನು ದೆತ್ತು ಕಟ್ಟಿರು ಮಾರ ಆಳು ಇಂಚ ಮಂತನ ಮಲ್ಲ ಎಂಗ್ಲಿಗೆ ಇಂಚ ಮೆಸೇಜ್ ಮನ್ಪುವಲ್ ಒಟ್ಟಾರೆ ಅಲ್ಡ ಪಾತೆರ ಬಲ್ಲಿ ಎಂಕುಲು ಆಯ್ಗ ಮಾರ್ಲು ಸತ್ಯ ದೇವೇರ್ನ ಜಪನ್ ಪೆಂದು ಎಡ್ಡೆತ್ತು ಏಪಲ್ ಅಕ್ಲಿಗೆ ಮಾತ್ರ ದೇವೇರ್ನ ಬೆರಿಸ ಎಪ್ಪುಜಿ ಎಂಕ್ಲಿ ಈತ್ ಬೇಜಾರು ಮಂತ ನಾವು ಖಂಡಿತ ಅಕ್ಲಿಗೆ ಎಡ್ಡೆ ಅಪ್ಪಜಿ ಎನ್ನ ಬಾಯಿಡುವಾಗ ಕೇನ್ನನ್ನೇ ಬಿಡ್ಚಿ ದಾದಾನು ಒಂಜಿ ಅಡ್ಡ ಬನ್ನ ಗೊತ್ತಾವ ಯಾನ್ ತಪ್ಪಂತೆ ಪಂಡದು ಆತ ಅಕ್ಲಿಗೆ ಇಲ್ಲ ಫ್ಯಾಮಿಲಿ ಉಳ್ಳೇರದ ಅವೇನು ಅರ್ಥ ಮಂತ ನೋಡತ್ತ ಎಂಕುಲ್ತಾನೆ ಆಯ್ನು ದಕ್ಕದಾನೆ ಎಂಕುಲು ಆ ಮಾತಿರ್ಲಕ್ಕನೆ ಯಾನ್ ಆಯ್ಡು ಎಡ್ಡೆಡೆ ಪಾತಿರಂದಿತ್ತಯ್ಯ ನಿಕಲ ಪಾತಿರ್ಲಕ್ಕನೆ ಯಾನ್ ಆಯ್ಡ ಪಾತಿರ ಅವೇನು ಅರ್ಥ ಮಂತದೊಲ್ಲಿತ್ತಲ್ಲ ತಾಯಿಗೆ ಅಕ್ಕ ಮಾತೇರ ಪಾತೇರಿ ಎಡ್ಡೆಲೇರಿ ಎಂಕುಲ್ಲ ಪಾತೇರಿಗ ಒಂಜಿ ಎಡ್ಡೆ ಪಾತೇರದೊಲ್ಲಿ ತಾಯಿ ಅವೇನು ಬೇತೇನೆ ಅರ್ಥ ಏನು ಯಾನ್ ದಾದ ಮನ್ಪಡು ಪಲ್ಲಗೆ ఇంకా వాళ్ళు ಬೇಜಾರಾണ് ನೀಲ ಐಡಾತ ಮರ ಎಂಚ ಐಡದೆ ಪುಂದೆ ಗೊತ್ತಾ ಒಂದಿಜ್ಜ ಅರುಣ್ ಊಟ ಆಯ್ತಾ ಊಟ ಇಲ್ಲ ಆಗ್ಲಿಲ್ಲ ಸ್ವಲ್ಪ ಲೇಟಾಗಿ ಮಾಡುವ ಅಂತ ಇಲ್ಲ ಊಟ ಆಗ್ಲಿಲ್ಲ ಅರುಣ್ ಅವ್ರಿಗೆ ನಿಮ್ದಾಯ್ತಾ ಊಟ ನಿಮ್ದು ಊಟ ಆಯ್ತಾ ಐಕೆ ಯಕ್ಷಿತ್ತು ರಮೌಂಡತ್ತ ಬ್ಲೂ ಕೊರ್ನ ಏರೆಲ್ಲ ಹೈಡ್ ಮಾಡ್ಬರೋದು ಬ್ಲೂ ದೆತ್ತಿನ ಹೈಡ್ ಮಾಡ್ಬರ ಅರುಣವರೇ ನಿಮ್ದು ಊಟ ಸೆಲ್ಫಿ ಹಾಯ್ ಅಕ್ಕ ನಿಮ್ಮೂರಲ್ಲಿ ಯಾವುದಾದರೆ ಜಾತ್ರೆ ಇದ್ದರೆ ಹೇಳಿ ನಾವು ಲೈಡರ್ ಆಟದ ಏಣಿ ಮಾಡೋದಕ್ಕೆ ಬರುತ್ತೇವೆ ನೀವು ಆ ಥರ ಮಾಡ್ತೀರಾ ನಮ್ದಿನ್ನು ಜಾತ್ರೆ ಉಂಟಲ್ಲ ಏಪ್ರಿಲಲ್ಲಿ ಪೊಳಲಿ ಉಂಟಲ್ಲ ಪೊಳಲಿ ಅಲ್ಲಿ ಜಾತ್ರೆ ಉಂಟು ಅದು ಪೊಳಲಿ ಸೆಲ್ಫಿ ಸರಿ ಓಕೆ ಬಾಯ್ ಊರ್ದ ಜಾತ್ರೆ ನಿಕಲ ಊರ್ದ ಜಾತ್ರೆನಾ ಗಮ್ಮತ್ತ ಜಾತ್ರೆ ನಿಕಲಿಗ ಓಲು ನಿಕಲ ಊರು ಓಲು ಯಕ್ಷಿತ್ನ ಪುತ್ತೂರಾ ಬನ್ನಿ ನಮಗೆ ಸಹ ಅದೆಲ್ಲ ನೋಡಬೇಕು ಒಳ್ಳೆಯದಾಗ್ತದೆ ಲೈಡರ್ ಆಟದ ಏಣಿ ಮಾರೋದಕ್ಕೆ ಬರುತ್ತೇವೆ ಎಸ್ ಸಜೀಪಗೆ ತಿಂಪಿಸ ಉದಯ್ ಬೇಪಾಡಿ ಹಲೋ ಅಕ್ಕ ಆಯ್ ಪಲ್ಲೆ ಪ್ರಮೀಳಾ ಭಂಡಾರಿ ಹಾಯ್ ಹೇಳಿ ಹೇಳಿ ಎಲ್ಲರಿಗೂ ಹೇಳಿ ನೀವು ಹೇಳ್ಬೇಕು ನಾವು ಕೇಳಬೇಕು ಅಮಾಸೆಗೆ ಪುಣ್ಯಮೆಗೆ ಬರ್ತೀರಿ ಕೆಲವು ಒಂದು ಆಯ್ಗಿನೇರ್ನಿ ಏರಿಗೆ ಬರ್ತೀನಿ ಪೋಪುನೊಂದು ಉದಯ ಬೇಪಾಡಿ ಆನಿ ಬತ್ತಿನಾರಿ ತೆಜ್ಜೆ ಇಜ್ಜಿ ಮಾರೀರು ಸೋಮಕ ನಮಸ್ತೆಗೆ ವಿಲೇಜ್ ಲೈಫ್ ಡಿ ವಾಟ್ ಡಿ
ಎಲ್ಲಿಂದ ನೀವು? ನಾವು ಮಂಗಳೂರಿಂದ. ಹಾಯ್ ಪೇಜ್ ಬಂದರು. ಹಾಯ್ ಫುಲ್ಲ ಜೀವಾಡು ಇಲ್ಲ ಹಂಚಿ ಡೈಲಿ ಬತ್ತಿನ ದಕ್ಕುಯೇರು ಇಜ್ಜಿಯ ನನ್ನ ದಕ್ಕು ಜೇರು ಬಿಡು ಬುಡಿ ಹಾಕ್ಸಿತ್ತು ದಕ್ಕು ಜೇರು ನನ್ನ ದಕ್ಕು ಜೇರು ಬಿಡು ನನ್ನ ಪೋಡೆದ ಪೋಡಿಗೆ ಬಿಟ್ಟದ್ದು ಕೆಲವೇರಿ ತಪ್ಪಾತು ನಾನು ಓಕೆ ದಕ್ಕನ ಸಾಕು ನಿಜ್ಜಿ ದೊಂಕುಂಡ ಸಾಕು ನಿಜ ದೊಂಕನ ದಕ್ಕನ ಸಾಕು ನಿಜ ಕೋಡೆ ಗಿಡದ ನೆಂಕುಲು ಯಾನು ಈಸ್ರೇಲ್ಗೆ ಬೈದೆಕೋ ದೇವರಿಗೆ ಈಸ್ರೇಲ್ ಬೈದಾರ ಈ ಪಂತೋಡ ಎಂಗುಲು ಬೈದು ಹೋಗ್ತಾನತ. ಹಾಯ್ ಪ್ರಮೀಳಾ ಓ ದೇವರ ದಾಯಿ ಬಾಯಂಗ ಹೊಡ್ಚಿ ಎಕ್ಕಲೆ ಹೋಗ್ಬುಂಡು. ಹೆಲೋ ಅಪ್ಪಲ್ಲ ಕೇನು ಎಂಗ್ಲಿಗೆ ಮಂಗಳೂರು ಇರ್ಲ ಮಂಗಳೂರಾ ಎಲ್ಲ ಮಂಗಳೂರು ಅವು ಬರ್ಚಿಮ್ಮ ಅವು ಸಾಸ್ ಟೊಮೆಟೊ ಸದ ಅದಕ್ಕೆ ಬ್ರೆಡ್ ಬರ್ತೀನಿ ಪನ ಎಂಚ ಉಲ್ಲಾರ ಸೂಪರ್ ಉಲ್ಲ. ನಾನು ಕೌಶಿಕ್ ಭಂಡಾರಿ. ಓ ಕನ್ನಡನಾ? ಕನ್ನಡವಾ? ಕನ್ನಡ ನಾಡು ನಾವು ಅಲ್ಲ, ನಾವು ಸಾರಿದ್ದೇವೆ. ನಾನು ಮುಂಬೈ ನೀವು ಮುಂಬೈನಾ? ಮತ್ತೆ ಹೀಗೆ ಹೇಳಿದ್ರಿ ಯಾನ್ ಈಸ್ರೇಲ್ಡು ಲೆಕ್ಕ ಯಾನ್ ಈಸ್ರೇಲಿಗೆ ಬರ್ತದು 20 ದಿನ ಆಡಕ್ಕ. ಓ ಈಸ್ರೇಲ್ ಉಳ್ಳಾರ ದಾನಿ ಗೊತ್ತನೆ ಈಸ್ರೇಲಿಗೆ ಆ ನಮ್ಮನೆ ಕಾಸು ಕಟ್ಟದು ಪೋಯಾರ ಉಂಡಿಗೆ ಮಾರೆ ಈ ರಾತ್ ಕಾಸು ಕಟ್ಟದು ಪೋಯಾರ. ಗಿವ್ ಲೈಕ್ ಕೊಡಿ. ಎಸ್ ದಾದ ವರ್ಕ್ ಉದಯ್ ಬೈಪಾಡಿ ಈರ್ ಬತ್ತಿರತ್ತೆ ನನ್ನ ಲೈವ್ಗೂ ಉದಯ್ ಬೈಪಾಡಿ ಅದ್ರಕ್ಕೂ ಸುದ್ದಿ ಜೀರ್ನ ಬೈಪಾಡಿ ಬನ್ನ ಗೊತ್ತಾಗ್ಬಿಡ ಫಸ್ಟ್ ಏನು ಬೈಕಂಬಾಡಿ ಬರೋದಿತ್ತೆ ಅವು ಬೇಕಾಡಿ ಬೈಪಾಡಿ ದಾದ ವರ್ಕ್ ಶೋಭಕ್ಕೆ ಏನಂದಿಲ್ಲ ದಾದ ವರ್ಕ್ ಒಂದು ಶೋಭಕ್ಕ ಬೇಲೆಗೆ ಪೋಯಾರೇ 16 ಲಕ್ಷ ಕಟ್ಟೊಡಿಗೆ ಮಾರೆ ಜನ ಎಂಕಲ್ ಇಲ್ಲದಕ್ಕಲಿನ ಕಡೆ ಬಿಡ್ತದೆ. ಕಾಂತಾರ ಹಾಕಿದರೆ ಹೌದು ನಾನು ನೋಡಲಿಲ್ಲ ಮತ್ತೆ ನೋಡುವ. ಜಿ ಅದೇ ಪ್ರಮಿಳೆ ಎಂತ ನಗಳುದೆಂತ ಕನ್ನಡ ಮಾತಾಡ್ತೇನೆ ತುಳುನವಾಗಿ ಕನ್ನಡ ಬರ್ತದೆ. ಯಾನ್ 8 ಲಕ್ಷ ಕಟ್ಟಿದ್ದು ಪೊಯ್ನಕ್ಕ ಆ 8 ಲಕ್ಷ ಕಟ್ಟನಿಗೆ ಯಾನ್ ಇಸ್ರೇಲ್ ಪೂಪನಿಗೆ ಯಾನ್ ಮುಲ್ಪೊಂದು ಇಲ್ಲಿ ಕಟ್ಟಿದ್ದಾನೆ ಇಲ್ಲಿಯ. ನೈಸ್ ಲುಕಿಂಗ್ ಜಿ ಥ್ಯಾಂಕ್ ಯು. ನಿಮ್ಮ ನೇಮ್ ಹೇಳಿ ಜಿ ನಮ್ಮದು ಜಿ ಭಾರತಿ ಜಿ ನಾನು ಜಿ ಭಾರತಿ ಮೈ ನೇಮ್ ಇಸ್ ಭಾರತಿ. ಯಾನ್ 8 ಲಕ್ಷ ಕಟ್ಟಿದ್ದು ಬರ್ತೀನಿ ಏಕ ಈ 8 ಲಕ್ಷ ಕಟ್ಟ್ಯಾರ ಮಾರ ಎಂಕ ಒಂದು ವನಿತಕ್ಕ ವನಿತಕ್ಕ ಇಜ್ಜೇರಿ ಪಾಪ. ನಾನು ಹಿಂದಿ ಕನ್ನಡ ಮರಾಠಿ ಗುಜರಾತ್ ತೆಲುಗು ಪಂಜಾಬಿ ಬರ್ತಾ ಉಂಟಾ? ನೀವು ಹಾಗೇನೆ ಇರಿ ಸುಮ್ಮನೆ ಬರ್ತಾ ಇದ್ರೆ ಆಚೆ ಈಚೆ ಮಾಡಬೇಡಿ ಆಯ್ತಾ. ಬರ್ತಾ ಇದ್ರೆ ಆಚೆ ಈಚೆ ಮಾಡಬೇಡಿ ನೀವು ಅಲ್ಲೇ ಕುತ್ಕೊಳ್ಳಿ ಹೇಳ್ಬೇಡಿ ಬರ್ತಾ ಉಂಟಲ್ಲ ಬರ್ತಾರೆ ಮೆಲ್ಲ ಮಾಡಿ ಆಯ್ತಾ ಗೊತ್ತಾಗಬಾರ್ದು. ಅರೆಗಿನಿ ಬಿನ್ನೇರಿಪೋಳು ಓ ಅಂದಾಲ್ ಪಂದಿತ್ತಲ್ಲ ಎಂಕಲಿಗೂ ಇಂಚಿನ ಎಂಗೇಜ್ಮೆಂಟ್ ಉಂಟು 24 ತಾರೀಕು 10 ದಿನ ಬರ್ಪುಜಕ ಪಂಡದು. ಅಯ್ಯೋ ದೇವ ಇದೆಂತ ಕೋನ ಸಂಡೆ ಹರೀಶ್ ದಾದೆ ಕೋನ ಸಂಡೆ ಆ ಪುತ್ತೂರು ಜಾತ್ರೆಗೆ ಅವಳು. ಓಕೆ ಜಿ ಆಯ್ತು ಜಿ ಬಾಯ್ ಜಿ. ಪ್ರಮಿಳೆ ಜಿ ಹರೀಶ್ ಸ್ಯಾಲರಿ 15 ಲಕ್ಷ ಉಂಡತೆ ಅವೇಟೆ ಖರ್ಚಿಗ್ಲ ಪೋಡಕ ಮುಲ್ಪ ಖರ್ಚು ಜಾಸ್ತಿ ಅಕ್ಕ ಮಲ್ಲದಾಲ ಉರಿಪಾಯ ಅಕ್ಕ ಅವಂದು ಇಜ್ಜಿನಲ್ಲ ಕಾಲು ಕಡಪುರ್ನ ಪೋಂಡು ಉಮಗೊಳ್ಡ ಅಂದೆ ಹೇಳಿ ಜಿ ಸುಮ್ಮನೆ ಹೇಳಿದ್ರಿ ಸುಮ್ಮನೆ ಹೇಳಿ ಜಿ ಸುಮ್ಮನೆ ಕರೆದದು ಜಿ ನಾ ನಿಮ್ಮನ್ನು. ಊಟ ಆಯ್ತಾ ಕೇಳು. ನಿಮ್ಮದು ಊಟ ಆಯ್ತಾ ಉಮಾ ಅಲ್ವಾ? ಉಮಾ ಅವರ ಹತ್ರ ಕೇಳಬೇಕಾ? ಉಮಾ ಅವರೇ ನಿಮ್ಮದು ಊಟ ಆಯ್ತಾ ಉಮಾ? ಯಾರು ಉಮಾ? 15 ಅತ್ತಿಯೇ ನಾನು ಪ್ರಮೀಳಾ ಅಲ್ಲ ಕೌಶಿಕ್ ಭಂಡಾರಿ.
ಹೌದಾ ಇದರಲ್ಲಿ ಪ್ರಮಿಳ ಕಾಜಿ ಮೇಲೆ ತಂದು ಗಾಳಿ ಅವೇ ಲೈಟ್ ನಂದು ಉಪ್ಪಾಡು ನಾಡು ಗೊರ್ಚಿಗೆ ರೈಡ್ ಇಂಚಿ ನರಕ ಮಾರೆ ಖಾಲಿ ನಿಂಪಿನ ದಾಲ ಹಾಪು ಇಪ್ಪಾಡು ನನ್ನ ಐಡಿ ನೇಮು ಪ್ರಮೀಳಾ ಆದರೆ ನೀವು ಕೌಶಿಕ ಹೌದಾ ಜಿ ಓಕೆ ಜಿ ಶೋಭಕ್ಕ ಈರಿನ ಅಮ್ಮನ ಊರಿಗೂ ಪೋಯರೇಕ ಬೆಳಾಲ್ಗು ಹೇಗೆ ಅಂದೆ ಕೌಶಿಕ್ ಭಂಡಾರಿ ಯಾರು ಕೌಶಿಕ್ ಭಂಡಾರಿ ಅಲ್ಲ ಅದಲ್ಲಿ ಅವರು ಅವರ ಹೆಸರು ಬೇರೆ ಐಡಿ ಬೇರೆ ಹೆಸರು ಬೇರೆ ದಾದಾ ಉಂಡು ದಾದಾ ಅಳಿತ ಚುಚ್ಚಿನವು ಅಂಚ ಮೇಲೆ ಮೇಲೆ ತಿನ್ನೋ ದಾಲ ಹಾಪಿಸಿದ ದಾಲ ಹಾಪಿಸಿ ನಾವು ತಿನ್ನಲ್ಲ ಸೀತಾರಿ ಪೂರಾಣ ಕೌಶಿಕ್ ಭಂಡಾರಿ ಯಾರು ಕೌಶಿಕ್ ಅಲ್ಲ ಅದು ಇವರು ಪ್ರಮೀಳಾ ಭಂಡಾರಿ ಇದ್ದಾರಲ್ಲ ಅವರದ್ದು ಹೆಸರು ಕೌಶಿಕ್ ಭಂಡಾರಿ ಅಂತೆ ಹೆಸರು ಒಂದು ಗೊತ್ತಾಗುದಿಲ್ಲ ಎಂತ ಅಂತೇಳಿ ನಮ್ಮ ವನಿತಾ ಇಲ್ಲ ಅಲ್ಲ ಯಾನು ವ್ಲಾಗ್ ಪಂತೆಯ ವನಿತಾ ಏನೆಲ್ಲ ಹಿಡಿದಪ್ಪರ ಆಪನ ದಿಪ್ಪಲೆ ಬಂಡದು ಆಲಿಜ್ಜರು ಉಂಡದ ಮಸ್ತ್ ಬೋರಿಯ ದಾದ ನಾ ಒಂದು ಅಗದು ಬೇಲೆ ಕಾತೀನಿ ಕಾಲಿಜ್ಜ ಅಂದೆ ಏರ ಬತ್ರ ಅಡ್ಸದೆ ಆಯ್ ಬಂದಿರು ಬಾರ ಬೇನೆ ಇಲ್ಲ ಬೊಕ ಸುದ್ದೇ ಜಗಲ್ಲ ಕೈ ಬಂದಿದ್ದು ಶೀತಲರು ಕುಡಿಬೇಡಿ ಅಂದರೆ ಇಂಡಿಯಾದ ಒಂಬರೇ ಟೈಮ್ಗೂ ಡ್ಯೂಟಿ ಉಂಡು ಬಾಯಿ ಎಲ್ಲೆಲ್ಲ ಇವಿಗೂ ಬರ್ತೇವೆ ಓಕೆ ಅವೇ ಪೊಲೆ ಬೇಲೆ ಮುಖ್ಯ ಐಡಿ ಚೇಂಜ್ ಮಲ್ತಿಜೇರ ಯಾನ್ ಪಂಡ ಹೇಳ್ದ ಒಂದು ಐಡಿ ಚೇಂಜ್ ಮಲ್ಪುಂದು ಅಲ್ಲಿ ಮಂತಿನಿ ಹೆಚ್ಚು ಯಾನ್ ಪಂಡೆಯ ಮಂತ್ ಬಲ ಪಂಡದು ಗುಡ್ ನೈಟ್ ಅಕ್ಕ ಶೋಭಕ್ಕ ಗುಡ್ ನೈಟ್ ಶೀತ ಆದರೆ ರಮ್ ಕುಡಿಬೇಕು ಓ ಅದಾ ನನಗೆ ಶೀತ ಆಗಲಿಲ್ಲ ಮಾರ್ಯಾರೆ ದಾದ ವರ್ಕ್ ಇರೇಕೆ ಏನೊಂದಿಲ್ಲ ರೇಖಾಡ್ದಿಂಚಿ ಶೋಭಾ ಉದಯ್ ಬೈಪಾಡಿ ದಾದಿ ಜಾಬ್ ಇರೇಗ ಲೈಕ್ ಡನ್ ಹಾಂ ಯಾನು ಎಲೆಕ್ಷನಾ ಎಲೆಕ್ಟ್ರಿಷಿಯನಾ ಓಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಎಲೆಕ್ಟ್ರಿಕಾ ಐಟು ಎಲೆಕ್ಷನ್ ಬರ್ಲಾಕ ಆತನ ಅಜ್ಜಿ ಓಂಡಜ್ಜಿ ವೀರಪಂಡಿತ ಯಾರು ವೀರಪಂಡಿತ ಯಾರಲ್ಲಿ ತಿಜ್ಜಿ ದಾದೆಯ ಒಂಚೂರು ರಸ ಮಾಡತ್ತದ ಕೋಡೆ ಎಡ್ಡೆ ವ್ಯೂಸ್ ಬರ್ಬೇರಿಯಾ ನನ್ನಿತ್ತು ಒಂದು ಲೇಟ್ ಆಡು ಬರ್ರೆ ಒಂತ ಬರ್ತಾವಡು ಬರ್ಪೇರು ಬರೋದಿಲ್ಲ ಐನು ಆಜಿ ಒರ್ಂಬ ಪದ್ರಾಡು ಎನ್ಮ ಯಾವ ದೇವಿರುಳ್ಳಿ ಬಂದು ದಾದ ಕೋಡೆ ಯಾನು ಇರನ ಲೈವ್ ಐ ಬುಕ್ಕ ಇಂದಿರಮ್ಮನ ಲೈವ್ ಓದಿತ್ತೆ ಅಂದ ಆರು ಮಸ್ತ್ ಗೊತ್ತುಂಟು ಹೆಂಗೆ ಕುಂತದಲ್ಲಿ ಮಾರ ಬಕ್ಕ ಬ್ಯಾಡ್ ಕಮೆಂಟ್ಸ್ ಏನಾರ್ದು ಹಾಕು ಐಡಿಯ ದೀತು ಲಂಚನೆ ಎತ್ತಿದ್ರು ಅದನ ನಾನು ಐಡಿಯ ದೀರೆ ಹೋಯ್ಜವೆ ಇದು ಟೊಮೆಟೊ ಕೆಚಪ್ ಮಾ ಉಲ್ಲಲ ಅರುಣ್ ಹಾಯ್ ಉಲ್ಲಲ ಒನ್ನಸಂಡೆ ಒನ್ನಸ ಹಾಯ್ ಇಚ್ಚಿ ಯಾ ಬೇಗದ ತಿಂಡೆ ಅಂಚ ಪಂಚಿ ಗಟ್ಟಿಂಡು ತಾಳು ಬರ್ಚಿತ್ತು ದೇವರೇ ತಾಳು ಬರ್ಚಿಕ್ಕು ಒನ್ನಸಲ ಬರ್ಚಿ ಕಳಿಸ್ಬಿಡು ಬರ್ಚಿ
ಎಂತದಕ್ಕೆ ಏನಪ್ಪು ఉండరాత్రి ಬಂದು ಸರಿ ಬಂದೆ ಡಾಕ್ಟ್ರು ಹೈಟ್ ಒಂಜಿ ಅನ್ನೆ ಉಳ್ಳೇರು ಪಂಡೇರು ಜಾಗ್ರತೆ ಮಲ್ಪಿ ಹೈಡ್ ಮಲ್ಪನಾಯೆ ಇದೇನು ನಾಡುವೆ ಪಂಡೇರು ಬಟ್ ಈ ಲೈವ್ಗೂ ಆರು ಬರ್ಪುಜೇರು ಅವೇಂಚ ಪಂಡೇರು ಆರು ಪಲ್ಲೆ ಫಸ್ಟಿಗೆ ನಾನು ಎ ಸಿ ಎಲೆಕ್ಟ್ರಿಕ್ ಓ ಎ ಸಿ ತಾನೆ ನಾಗುರಿ ಆಶಾ ಗೊತ್ತುಲ್ಲಿ ಅಂದ್ರೆ ಆಶಾ ಪಂಡಿತ್ ನಮ್ಮ ನೆಟ್ ಸೋಷಿಯಲ್ ಮೀಡಿಯಾದ ಮಸ್ತ್ ಬರೀತೀರ ಪಾತೆ ನಮ್ಮ ಮೂಲ ಬಿಸಿಟ್ಟು ಅವು ಮತ್ತೆ ಗೊತ್ತಾಯಿ ನಕಲಿ ಬೇರೆ ನಂದು ತಿರ್ಗುನಿ ಇದಾದ ಕರೆಕ್ಟ್ ಪ್ಲೇಸ್ ಇದು ಹುಲ್ಲೆ ಮಾರೆ ಬ್ಲರ್ ಒಂದೊಂದು ಹೌದು ಆದಂದಿ ಗೊತ್ತಾವ ನಿಜ ಸಂತೆ ಮೊಬೈಲ್ ಸರಿ ಇಜ್ಜ ಕರ್ಮದ ಹಿಂಗೆ ಮಂಡೆಚ್ಚ ಮುಂಚ ಕುಲ್ಲ ಅವಳು ಉಂಚ ಅದು ಬಂದ ಕೈಕುಲ್ ಕಲ್ಕುವ ಬೇತ ಜಾಗ ಇತ್ತು ಬೇತ ಜಾಗ ಕುಲ್ದುವ ಇತ್ತು ಸರಿಯಾಡ ಬ್ಲೂ ಕುರ್ತು ಜರಿ ಅಕ್ಕ ಅಂಕ ಚಾನಲ್ ಉಂಡಾ ಇರೇಗ ಎಲ್ಲ ಲೈವ್ ಬನ್ನಗ ಬ್ಲೂ ಕೊರ್ಲೇವಿ ಹತ್ತು ಬಾರ ಕೊರ್ಪುನಿ ಕತ್ತ ಚಾನಲ್ ಇತ್ತನ ಕೊರಲಿ ನೇಂಚ ಕೊರ್ಪುನಿ ಕೆಲವೇರ್ನ ಗೆತ್ತ ಚಾನಲ್ ಅವು ಪಂಡ ದಾದೆ ಗೊತ್ತು ನಿಂಗೆ ಮಾನಿಟೈಸರ್ನಾಗ ಬಂಗಾಪುಣಿಗೆ ಚಾನಲ್ ಇಜ್ಜಿ ಬ್ಲೂ ದಾದಿಕ್ ಚಾನಲ್ ಮಲ್ಪದು ದಾದ ಮಲ್ಪುನಿ ಈಡು ಎಲೆಕ್ಟ್ರಿಷಿಯನ್ ಪೂರ ಪಾಡ್ಲಿ ಇಂಚ ಮಲ್ಪುನಿ ವೈರ್ ಅವ್ರ ಪಾಡ್ಲಿ ಅದ ಸರಿ ಆ ರಾತ್ರಿಗೆ ಹೋದ ತಂದ್ರೆ ಬನ್ನಿ ಉದ್ದದ ಮಾತ್ರ ಒಂಜಿ ಮಂಜದ ಬಕ್ಕೊಂಜ ಕುಡಂಜಿಲ್ಲದ ಮೇಕೈ ಬೇನದ ರೌಂಡ್ ನಾಲುಂಡ ಐಟ್ ಅವು ಬೇನದ ಕುಡಂಜಿಲ್ಲದ ಐಟ್ ನಾಲುಂಡು ಬೊಲ್ದುದ ಅವೇ ಪಚ್ಚದಿನಿಯೇ ತರಗ ಅವು ನೆಕ್ಕ ಅಂತ ಮೇಕೆ ಬೇನದ ದೆತನು ದಾಲ ತೋಜಿ ಪೂರ ಒಟ್ಟಿಗೆ ದೆತನ ದಿಕ್ಕ ನೆನಪಿಜ್ಜ ಮಾತ್ರ ದಾದ ಬಂತೀನಿ ಬಂದು ನೆನಪುಂಡ ಎಲ್ಲ ಕಾಂಡೆ ಹೋದ ತೊಂದ್ರೆ ಏ ಪೂರ ದೆತೊಳಚಿ ಬಜ್ಜು ಉದ್ದದ ನಾವು ಕೂಡ ಪಚ್ಚದ ದೆತನು ರಾತ್ರಿಗೆ ಲೈಟ್ ಆಗಿ ಎಂತ ಲೈಟ್ ಆಗುದು ನಾವು ಗೊತ್ತಿಜ್ಜಂದೇ ಹೈಡ್ ಮಂತೊಂದುಲ್ಲೇರಿಯ ಪಂಡ ನಮಕ್ ರೇಟೆ ಗೊತ್ತಿಜ್ಜಂದೆ ಎನ್ನ ಚಾನಲ್ಗೆ ಬೋದು ಐಟ್ ಬೋದು ಹೈಡ್ ಮನ್ಪುಂಡು ಗೊತ್ತಾಡ ಇತ್ತೆ ಯಾನಿತ್ತೆ ಉಲ್ಲೇತಾ ಎನ್ನ ಕಮೆಂಟ್ಗೆ ಹೋಪಿನಿ ಎನ್ನ ಕಮೆಂಟ್ಗೆ ಬೋದು ಐಟ್ ಬೋದು ಒರಿಯರಿಯನ್ನ ಹೈಡ್ ಮಂತ ಬರ್ಪುಂಡು ರಾತ್ರಿಗೆ 90 ಹಿಂಗೆ ಗೊತ್ತಾಂಡವು ದಾನೆ ಮಗ ಟ್ರೋಸಡ್ಡ ಅಜ್ಜಿ ಬತ್ತೇರು ದಾನೆ ಮಗ ಪನೋಡ ಅಜ್ಜಿ ಯಾನಿನಿ ಪೂರ ನಾಡಿ ಎಂಚ ದೆಪ್ಪುಂದಲ್ಲ ಟ್ರಿಕ್ಸ್ ಮಿನಿದಾಲ ಉಂಡಾ ಪಂಡದು ಇಜ್ಜಿ ಬ್ಲರ್ ಯಾವ್ದಾದ ಬ್ಲರ್ ಇಜ್ಜಿ ಸರಿ ಉಂಡು ನೆಟ್ವರ್ಕ್ ವಿಂಗೆ ಯಾವದೊಂದು ಅವು ಕೊನಪನ ಮಾಡಿ ನೀರು ಪರ್ಪಜ್ಜು ಅವು ಬೋಡ
पर वनिता यक्षित बरोಡು इज्जिंड ಒರಿ ಎಲ್ಲ ದಿವೆ ಯಕ್ಷಿತ್ ಬತ್ತು ಪೋಯಿ ಹಾ ಬರ ಕರೆ ಕುಟ್ಟು ಪಾಡಂಡೆ ಕಾಲು ಬರ್ಕೊಡುವೆ ಕುಲ್ಲಾಡೆ ಇಕ್ಕದಾನೆ ಸಕುನಿ ಇಜ್ಜೆ ಅಜ್ಜಿ ಕೋಡೆ ನಮ್ಮ ಪ್ರಕಾಶನನ್ನು ಐಡು ಮಂದಿರು ಯಾನು ಮುಲ್ಪ ತೂಜದೆ ಅವಲೇ ಬೋದ್ಗುಲ್ಲ ರಗಲ ಬರ್ಚೈಕೆ ಅನ್ನದ ಮೂಲೆ ಗುಲ್ವೆ ಇತ್ತ ನನ್ನ ಸರಿ ಅಪ್ಪನ ತೂಲೆ ಮಾತಾ ಓಕೆ ನಾಡನ್ನ ದೇವರ ಇತ್ತ ಸರಿ ಅಪ್ಪನ ತೋಡು ಓಕೆ ಇತ್ತ ಸರಿ ಆಗುന്നുണ്ടാ ಇತ್ತೆ ತಿರ್ಗೊಂದುಂಡ ನಾನು ಮರಲಿರ್ಲಕ ಯಾಂದಾದ ಮಲ್ತಜ್ಜಿ ನಿಕ್ಕತ್ತು ಬನ್ನಿ ಇಜ್ಜಿಯ ಶೋಭಾ ನಿಂದ ಯಾನ್ ಪಾತ್ತೇಜ್ಜಿಂದಲ್ಲ ನೀನು ಏಪಲ್ಲ ಬುರ್ದು ಕೊರೆ ಹಾಂ ಮುಲ್ತಿಂದು ಮಂತಿಂದುಲ್ಲೇರ ಪಂಡ ಬೇಜಾರ್ನಕ್ಕ ಕಾಲೆ ತುಕ ಬೇಜಾರ್ನಕ್ಕಾಗೆ ಕಾಲೆ ತುಕ ಇರ್ನ ದಾನೆ ಪಾತೆರ ಈಗ ಬಿಡಿಯ ಎಂಡ ದಾನೆ ಪಾತೆರ ಇರಿಗೆ ಬೆಡಿಯ ಅಂದ್ಕೇನು ಶೋಭಾ ಬೆಡಿಯತ್ತದು ಬಾಂಬು ಕೈದಿಲ್ಲ ಅದು ಯೋಗೀಶನ ಕೈ ಯೋಗೀಶ ಬೈ ಜತೆ ಯೋಗೀಶ ನೇರ ದಕ್ಕದೇರು ಹೊರ ಐಡಿ ಮಂತ್ರ ಬರ್ಪು ಜೇರ ಅಂತ ಇಂಕ್ ಡೌಟೇ ಇಂಕ್ ಇರಬೇಕು ಎಂತ ಇರಬೇಕು ಎಲ್ಲಿರಬೇಕು ಯಾರಿರಬೇಕು ನಮ್ಮ ಕೆಲವೇರಿನ ಐಡ ಆತಿಲ್ಲ ಕೊಂಡು ಶೋಭಾ ಕೆಲವು ಐಡಿಯಾ ಆತಿಲ್ಲ ಕೊಂಡು ಬರ್ಪಿನಕ್ಲೇಂ ಪೂರ ಎಡ್ಡೆಡು ಪಾತೆರ್ನಕ್ಲೇಂ ಪೂರ ಐಡಿಯಾ ಆತನ್ ಶೋಭಾ ಐ ಲವ್ ಯು ಮಗ ಅಜ್ಜಿ ಆಯ್ ಬತ್ತೆ ಯಕ್ಷಿತ್ ಬತ್ತ ಪಾತಿರ್ ಪೋಯಿ ಆಯ್ಗ ಜಾತ್ರೆ ಉಂಡಿಗೆ ಬೇಜಾರ್ನ ಹೇಗೇನಾ ಅಜ್ಜಿಗೆ ದಾಲ ಬೇಜಾರ್ ಬಾಜಲ್ ಕೊರ್ಲೆ ಅಜ್ಜಿ ದಾದೆ ಬೋಡಿ ರೇಗ ಅಜ್ಜಿ ರೇ ದಾದೆ ಬೋಡು ಜ್ಯೂಸಾವ ಚಾವ ಓ ಆತ ಪರಿಯೇ ನೀರು ಆಯ್ಗೆ ಹುಷಾರಿಜ್ಜಿ ಪಜ್ಜಿ ಗಂಚ ಪೋದು ಮರ್ದು ಕಂತೀನಿ ನಾನು ಇತನಿಗೂ ರಡೇ ಜನ ಪಾತೇರ್ನ ಬೇತೆ ಇರ್ಲಿಜ್ಜಾರ ಕೊಂಚ ಹರೀಶ್ ಪಂಡದುಲ್ಲೇರ ಆರ್ಲಂಚ ಬೇಜಾರ್ನ ಹೇಗೆ ಎಂತ ಹೇಗೆ ಇತ್ತಿನಕ್ಕಳು ಬಲೆ ಮಾರ್ರೆ ಪಾತೆರ್ಲೆ ಪಾತೆರ್ಗ ನಮ್ಮ ಇನಿ ಪಾತೆರ್ನ ಬತ್ತನಿ ಎಲ್ಲ ಉಲ್ಲ ನೆಜ್ಜನ ಅಂದ್ ಗೊತ್ತಜ್ಜಿ ಎಲ್ಲದಾದನ ದೇವರಿಗೋರು ಗೊತ್ತು ನಮ್ಮ ಉಲ್ಲನ ಇಜ್ಜ ಆಶಾ ಪಂಡಿತ ಇಂಚ ಒಂದು ಸೈಲೆಂಟ್ ಅದು ಪೋಯದು ತೆಲ್ತದು ಪೋಯದು ಅಪ್ಪಾಯ್ ಒಮ್ಮಿರುಂಡ ದೇವರಿದ್ದಾರೆ ನಿಜ ದೇವರಿದ್ದಾರೆ ದೇವರಿರಬೇಕು ಪ್ರಕಾಶನ್ನ ಬೈದು ಏರಿಚಿಂದ ಆರು ಕೋಡ ಐಡ್ ಆತೀನಿ ನಾನು ಪನ್ನತ ಐಡ್ ಮಂತೀನಿ ಐಡ್ ಬತ್ತಿ ಜನಿಕ್ ಪುದಾರಿ ರಂಜಿತ್ ಪಂಡದು ಆರು ಕೋಡ ಐಡ್ ಮಂತೀನಿ ಅರೇನು ಆರು ಪಾತೇರಿಯರ ತೈಕ್ ಯಾನ್ ಪೋಪಿನ ಪೋಪೆ ಐಡ್ ಮಂತೆ ಪೋಪೆ ಅಂತ ಪೋಯಿನಿ ದಾದ ಡ್ರಾಮಾ ಮಲ್ತಿ ಲೈವ್ ಅಂಚ ಮನ್ಪರ ಬಲ್ಲಿ ಮಾರ್ರಾಯ್ ಸತ್ಯ ಎಡ್ಡೆತ್ತಾವ್ ಚಾಚಾ ಚಾಚಾ
ಶೋಭಾ ಈ ಎನ್ನ ಪ್ರಪಂಚ ಮಗ ಪರಪಂಚ ನೀನೇ ನನ್ನ ಪರಪಂಚ ನೀ ಪದ್ಯ ಬಲ್ಲೆಜ್ಜಿ ಒಂಜಿ ಪರಪಂಚ ನೀನೆ ಅಜ್ಜಿ ರೈಟ್ ಅಜ್ಜಿ 90 ಗ್ಯಾರಂಟಿಯಾ ದಾದೆಯಾ ಚಾಚಾ ಲೈಕ್ ಕೊರಿಯರು ಹೆಸರೆಂತ ನಿಮ್ಮದು ಚಾಚಾವಾ ಚಾನಾ ಕಾಪಿನಾ ಪ್ರಪಂಚ ನೀನೇ ನನ್ನ ಪ್ರಪಂಚ ನೀನೇ ಅಜ್ಜಿನ ಪರಪಂಚ ಶೋಭಾ ಪಾಪ ಇಂಕ ಒನ್ನಿ ತೆಜ್ಜರತ ಸಿಂಗಾರ ಹೊಡಿತೀನಿ ಸಿಂಗಾರ ಹೊಡಿತೀನಿ ಆಯ್ತು ಅದು ಪಾತಿರುವಿ ನಿಂಗೆ ಅರ್ಥ ಆಪುಜಿ ಮಾರೆ ಎಂತ ಹೊಡಿತೀರಿ ಪೂಜಾ ಗಟ್ಟಿ ಹಾಯ್ ಪೂಜಾ ಗಟ್ಟಿಗೆ ಅಲೆಂದು ನನಗೆ ಎನ್ನ ತೀರ್ಪುಯಿನ ಮಗಳೇನು ತಾದಜ್ಜಿ ಪಾಪ ಸಿಂಗರ್ ಹಾಕಬೇಕಿತ್ತು ನೀವು ಸಿಂಗರ್ ಆಗಬೇಕಿತ್ತು ಸಿಂಗರ್ ಆಗಬೇಕಿತ್ತು ಅಂತನಾ ಓಕೆ ನಿಮ್ಮದೊಂದು ಚೂರು ನನಗೆ ಅರ್ಥ ಆಗೋದಿಲ್ಲ ಸ್ವಲ್ಪ ಸ್ವಲ್ಪ ಅರ್ಥ ಮಾಡಿ ಮಾತಾಡ್ತಿದ್ದೇನೆ ಅರ್ಥ ಒಂದು ಇಪ್ಪೇರು ಸಿಂಗರ್ ಆಗ್ಬೇಕಂತನಾ ನಿಮ್ಮ ಆಶೆ ಆಗಲಿ ನಾನೊಂದು ಸಿಂಗರ್ ಆಗಿ ಮಾರ ಮೇಲೆ ಒಂದು ಎಲ್ಲಿರಬೇಕು ಒಂದು ಒಳ್ಳೇದಿತ್ತು ಇದನ್ನ ಮಗಳು ಸೋಗಿತ್ತೇರ ಅಜ್ಜಿ ಶೋಗಿತ್ತೇರ ಅಜ್ಜಿ ಇದನ್ನ ಮಗಳು ತೂನ ತುಯ್ಯಾರ ಎಂಚೆತ್ತೇರು ಕೆನ್ನಲಕನ ಕಾರ್ತಿಕ್ ಆಯ್ ಕಾರ್ತಿಕ ಅಕ್ಕ ಅವೋ ಓ ಓ ಪನ್ನೆ ಪನ್ನೋಡು ನಿಖಿಲ್ ಪನ್ನೋಡು ಯಾನ್ ಕೇ ನೋಡಿ ಅಲ್ಲೇ ಜೋಜಿ ಫ್ಯಾನ್ ಬಾದ್ ನೆಡ್ಡೈತು ಎಲ್ಲ ಸಿಕ್ಕೆ ಸಿಕ್ಕಿ ಸಿಕ್ಕಿ ಮಂಡೆ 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 ಬೇಗ ಅಕ್ಕ ಬಂಡೇರು ಓಲೇರು ಮೆಗ್ಗೆ ಕೈ ಕೈ ಬೇನೆತ್ತು ಮರ ಒಂಚೂರು ಪಾಡ್ನ ಕಮ್ಮಿ ಉಂಡು ಅಮ್ಮ ಚಲಿಜ್ಜ ಶಕೆ ಉಂಡು ನಿಂಗೆ ಮಸ್ತ್ ಅಕ್ಕ ಎನ್ನ ಊರು ಕುಡ್ಲ ಮಂಗಳೂರು ಕಾರ್ತಿಕ್ನ ಊರು ಅಲ್ಪ ಹೊಸಬೆಟ್ಟು ಉಡುಪಿನ ಉಡುಪಿಯಾ ಈಗಲ ಮೂಲೆ ಕುಡ್ಲಾಡು ಫೋನ್ ಪನಾಗ ఇంక ఫాన్ పంపనాక పోయింది క్లయింట్ పనాక ದಾನೆ ಇಂಕ ಮೆಸೇಜ್ ಸ್ಲೋ ಬರ್ಪಿನ ನನಗೆ ಗೊತ್ತಾವಜ್ಜಿ ಭಾರಿ ಮಸ್ತ್ ಡೌನ್ ಆಗ್ತೀರ ಜನ ಏನು ಒಂಜಿ YouTube.com ದಾದನ ಪೋಯೆಯ ಐಟ್ ಕೆಲವು ಜನ ಇತ್ತೇರು ಮಾತ್ರ ಐಟ್ ಅವು ದಾದ ಅಂದು ಗೊತ್ತಿಜ್ಜಿ ಸ್ಟ್ಯಾಂಡರ್ಡ್ ಮಾಡರ್ಟ್ ಅತ್ತು
ಹೈಡನ್ ಪಂದುಂಡು ಮಾರ್ರೆ ಅವೇನು ರಿಸೀವ್ ಮನ್ಪರ ಒಂದಿಜ್ಜಿ ಇದು ಮೊಬೈಲ್ ವೈಟ್ ದೀಪುನಿ ಟ್ರೈಪೋರ್ಟ್ ಉಂಡು ಎಲ್ಲಿ ಉಂಡು ಅವು ಅಂದೆತ್ತದೇತು ನೂತ ಸಂಪತ್ತ ಐನೇತ ಅವೇಟ್ ಇಂಚ ದೀನು ಉಂಡಾತ ಎರಡು ಕೈ ಬಿಡೋಲಿ ಇಂಚ ಓಪನ್ ದಿಜ್ಜಿ ಅದು ತಿಕ್ಕದಿ ಓಡಿ ಇಂಕ ಒಂದಿಜ್ಜಿ ಹಾಯ್ ಊಟ ಆಯ್ತು ಮೇಡಮ್. ನಮ್ಮದು ಊಟ ಆಯಿತು. ಇವತ್ತು ಸ್ವಲ್ಪ ಬೇಗ ಮಾಡಿದ್ದೇನೆ ಊಟ. ಮತ್ತೆ ಸ್ವಲ್ಪ ಲೇಟ್ ಆದರೆ ಸಹ ಪರವಾಗಿಲ್ಲ ಅಲ್ಲ ಲೈವ್ ಮಾಡುವಾಗ, ಅದಕ್ಕೆ ಊಟ ಆಯಿತು. ನಿಮ್ದಾಯ್ತಾ ಊಟ? ನಿಮ್ದು ಊಟ ಆಯ್ತಾ ರುದ್ರೇಶ್? ದಾಯಿಗೆ ಶೋಭಕೇನಿ ಸೇ ಹಾಯ್ ರುದ್ರೇಶ್ ಹಾಯ್. ಇನ್ನೊಂದು ವಿಡಿಯೋ ಬಾಡಿ ಅದು ಯಾರ ಶೋಭಾ ಪುಳಿ ಮುಂಚಿದ ವನಿತಾ ಎಂಕುಂಡೆ ಕಪ್ಪುಳಿ ಮುಂಚಿ ಅಂಬರ್ಪೆ ಪಾಪ ತೋಜುಂಡ್ಯ ನಂಬರ್ಲ ಎಂಚ ಕೊರ್ಪು ನಲೆಗೆ ಇಂಕೆ ಗೊತ್ತಾ ಒಂದಿಚ್ಚಿ. ಕಾರ್ತಿಕ್ ಕುಡ್ಲಡೆ ಅಕ್ಕನ ಎಲ್ಲೆ ಬೊಕ್ಕ ಪುರು ಅಕ್ಕನ ಎಲ್ಲೆ ಪಾರ್ಲರ್ ಉಂಡಾ ಇಲ್ಲ ಬೊಕ್ಕ ಪಾರ್ಲರ್ ಕುಡ್ಲಡುಂಡಾ? ಹಾಂ ಬ್ಯೂಟಿ ಪಾರ್ಲರ್ ಕುಡ್ಲಡ ಒಲ್ಪ ನಮ್ಮ ಇಂಚ ಸ್ಟೇಟ್ ಬ್ಯಾಂಕ್ದ ಇಂಚ ನಮ್ಮ ಇಂಚ PVS ಅಲ್ಪನ. ಆಯ್ತಕ್ಕ ಗುಡ್ ನೈಟ್. ಹರೀಶ್ ಓಕೆ ಗುಡ್ ನೈಟ್. ಊಟ ಮಾಡಿ ಮಲೆಗೆ ಆಯ್ತಾ? ನಾಳೆ ಸಂಡೇ ಅಲ್ಲ, ಬೇಗ ಹೇಳ್ಬೇಡಿ. ನಾಳೆ ಅಂತ ಕೆಲಸ ಇಲ್ಲ ಅಲ್ಲ, ರಜೆ ಅಲ್ಲ, ಕೆಲಸ ಆಯ್ತಲ್ಲ. ಹಾಂ ನಾಳೆ ಆದಿತ್ಯವಾರ. ಚಂದ ಮಾಡಿ ಮಲೆಗೆ ಆಯ್ತಾ? ಬೇಗ ಹೇಳುದು ಬೇಡ. ಸೋಮವಾರ ಅಲ್ಲ, ನಾಳೆ ಶನಿವಾರ ಅಲ್ಲ, ಆಯ್ತಾರ. ಗೌರ್ಮೆಂಟ್ ಜಾಬ್ ಅಲ್ಲ ನಮ್ಮದು, ಪ್ರೈವೇಟ್ ಜಾಬ್ ಅಲ್ಲ. ಆದರೂ ಕೂಡ ಕೆಲಸ ಇಲ್ಲ ಅಲ್ಲ, ಸಂಡೇ ಅಲ್ಲ. ಸೋನು ಕ್ಯೂಟ್ ಹಾಯ್. ಕಿರಣ್ ನಾಳೆ ಏನು ಸ್ಪೆಷಲ್? ನಾಳೆ ಈಗ ಚಿಕನ್ ತರೋದಿಲ್ಲ, ರೇಟ್ ಜಾಸ್ತಿ ಉಂಟು ಈಗ ಚಿಕನಿಗೆ. KGಗೆ 200 ಚಿಲ್ಲರ್ ಉಂಟು, ಅದಕ್ಕೆ ಇದು ತರುವುದಿಲ್ಲ. ನಾವು ನಾಳೆ ತರಕಾರಿ ಮಾಡೋಣ. ಸುವಾಸನೆ ಇಜ್ಜಿ ಬರುವೇರು, ಉಸುವಾಸನೆ ಬರ್ಪುಂಡಿಯಾ ಬರುವೇರು ಉಸುವಾಸನೆ. ಸೋನು ಕ್ಯೂಟು ಹಾಯ್. ಫಿಶ್ ಮಾಡಿ ಇವತ್ತು ಮಾಡಿದ್ದೇನೆ ನಾನು. ಬೂತಾಯಿ ಪುಳಿ ಮುಂಚಿ ನಾನು ಚಾನಲ್ಗೆ ಹಾಕಿದ್ದೀನಿ. ಮುನ್ನದಪ್ಪ ಕೋರಿಗ ಬರ್ಚಿ ಬಿಲ್ಕುಲ್ ಬರ್ಚಾರ ಕೋರಿ ತಿನ್ಪುನೆಜ್ಜಿ ಏಪ ಕಮ್ಮಿ ಆಪು. ನಾನೇ 4 ಕಿಲೋ ಕೋರಿಗಾನಪುನು ಸುಕ್ಕ ಕಬಾಬು ಪುಳಿ ಮುಂಚಿ ರಸ ಪೂರ ಮಾಪುನು. ಆ ಕೋರಿಕಾನಪುನಿಗೆ ಒಂಜಿ ಅರ್ಧ kg ಮಾಸಕ್ಕಂತನಲ್ಲ ಆಪುಡು, ಅದನ್ನು ಟೇಸ್ಟ್ ಆಪುನು. ಗ್ರೀನ್ ಮಸಾಲ ಮನ್ಪೊಡು ಸೂಪರ್ ಆಪುನು. ಇಂಕ ಮಾಸಕಾಜಿ ಮಂತ್ ಗೊತ್ತಿಜ್ಜಿ ಶೋಭಾ, ದೇವರ್ನಾಜೆ ಗೊತ್ತಿಜ್ಜಿ. ಟೈಸನ್ಗೆ ಮುಂದೆ ಒಪ್ಪನ ಇಂಕ ಮಾಸಕಾಜಿ ಮನ್ಪೊಡು ಭಾರಿ ಆಸೆ ಉಂಡು. ನಾನು ಹಿಂಗೆ ಮನ್ಪರೆ ಗೊತ್ತಿಜ್ಜಿ. ಕಿಂಗ್ ಫಿಶ್ ಎಷ್ಟು ನಿಮ್ಮೂರಲ್ಲಿ? ಕಿಂಗ್ ಅಂದರೆ ಬೆಂಗಳೂರಲ್ಲಿ ಬೆಂಗಳೂರು, ಮಂಗಳೂರಲ್ಲಿ ಮಂಗಳೂರು. ಕಿಂಗ್ ಫಿಶ್ ಬಂಡದ ಅದೇಯಾ? ಮಲ್ಲ ಮೀನಾ? ಬೆಂಗಳೂರಲ್ಲಿ 200 ರೂಪಾಯಿ ಚಿಕನಿಗೆ. ಇಲ್ಲಿ ಜಾಸ್ತಿ ಉಂಟು. ನೀನು ತಿನ್ನೋದಿಲ್ಲ ನಾನು ಚಿಕನ್, ನೀನು ಬೇಡ. ಅದಕ್ಕೆ ಒಂದು 100 ರೂಪಾಯಿದು ಮೀನು ತಂದು ಪದಾರ್ಥ ಮಾಡಿದರೆ ಸಾಕು. ಅಂಜಾರ ಬಂಡ ಹೌದಾದೆ ಶೋಭಾ? ಕಿಂಗ್ ಫಿಶ್ ಬಂಡದಾದ
ಕಿಂಗ್ ಫಿಶ್ ಪಂಡ ತಿಮಿಂಗಲದ ತೇಡನ ಮಾಂಜಿಯ ಅಂಜಲ ಶಂಕರ್ ಹಾಯ್. ದುಡ್ಡು ಖಾಲಿ ಆಗ್ತದಾ? ದುಡ್ಡು ಖಾಲಿ ಆಗ್ತದೆ, ಹೌದು. ನಮಗೆ ಅದು 300 ರೂಪಾಯಿ ತಿಂದರೆ ಬೆಳಿಗ್ಗೆ ಯಾವುದಕ್ಕೆ ಸಹ ಹೋಗೋದಿಲ್ಲ. ಹೌದು, ಕಿಂಗ್ ಫಿಶ್ನ ವಂಜರ ನೋಡ್ತಾರೆ. ಹಾಂ ದಾದಯ್ಯ ಅಂಜಲಿ ಅಂದಾಜಿ ಗೆಸ್ ಮಾಡ್ತೀನಿ. ಕ್ಯಾಟಲ್ ಫಿಶ್ ನಂಗೆ ಅರ್ಥ ಆಪುಜಿ ನಿನ್ನ ಆಪರೇಷನ್ದು. ಮಂಗಳದೇವಿ ಅಕ್ಕ ಕಾರ್ತಿಕ್ ಓ ಸರಿ ಮಂಗಳದೇವಿಡು ಇನ್ನ ಅಕ್ಕನ ಪಾರ್ಲರ್ ಉಂಡಾ? ಇಲ್ಲ ಪಾರ್ಲರ್ ಅವಲೆಪ್ಪುನಾ. ಕಿಂಗ್ ಫಿಶರ್ ಅಂದರೆ ಬಿಯರ್ ಅವು ಎಡ್ಡ ಗೊತ್ತುಂಡ ಈಗ. ಅದು ಬೇಗ ಹೇಳ್ತೇವೆ ನೀವು ಹೆಸರಲ್ಲ. ಅಲ್ಲ ಕಿಂಗ್ ಫಿಶರ್ ಅಂದರೆ ಹೆಸರು ಬರ್ತದೆ, ಬಾಯಲ್ಲಿ ನೀರು ಸಹ ಬರ್ತದೆ. ಅದೆಲ್ಲ ಬೇಗ ನಿಮಗೆ ಅರ್ಥ ಆಗ್ತದೆ ಅಲ್ಲ. ಕಿಂಗ್ ಫಿಶರ್ ಅಂದರೆ ಅಂಜಲ್ ಕಾಸ್ಟ್ಲಿ ಯಾ ಕೋಡೆ ತೀಯನ ವೀಡಿಯೋ ಒಂಜಿ ಅಂಜಲ್ ಇತ್ತು ಯಾ ಎನ್ನಾತು ಮಲ್ಲ ಇತ್ತು. ನಾನು ದಡ್ಡ ಚೆಪ್ಪಡೋದಿರ ಆಯ್ತಾ. ಪೀಸು ಮಾತ್ರ ನಮ್ಮ ಇಡೀ ಒಂಜಿ ಮಲ್ಲ ಮಲ್ಲ ಉಪ್ಪುಂಡು. ಆನೆರ ಕಂದ ಇಂಕುಲವೇನು ಫ್ರೈ ತಿಂತ. ಅಂಜಲ್ ಮೀನು ಎಷ್ಟು? ಅಂಜಲ್ ಮೀನಿಗೆ 1700. ಅದು ಗೊತ್ತುಂಟು, ದೊಡ್ಡ ಉಂಟು ಅದು, ಉದ್ದ ದೊಡ್ಡ ಉಂಟು. ಅದಾದರೆ 1700 kg. ಅದೇ 1700. ಅದು ದೊಡ್ಡ ಮೀನು. ಅದು ಫ್ರೈಗೆಲ್ಲ ಒಳ್ಳೆಯದು. ಸಾರು ಮಾಡಿ ನಂಗೆ ಗೊತ್ತಿಲ್ಲ, ಫ್ರೈ ಆದರೆ ನಾನು ತಿಂದಿದ್ದೇನೆ. ಬೇಜಾರು ಮಾಡಬೇಡಿ ಅಕ್ಕ. ಬಾಯ್, ಗುಡ್ ನೈಟ್. ಓಕೆ ಬಾಯ್. ಬೇಜಾರಿಲ್ಲಪ್ಪ, ನನಗೆ ಯಾಕೆ ಬೇಜಾರು. ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್, ಬಾಯ್. ಮಲಗಿ. ಚಿಕನ್ ಸರ್ತಿ ಹೇಳೋದು ಕಾಸ್ಟ್ಲಿ. ದಾದ ಕಾಸ್ಟ್ಲಿ ಮಾರೆ, ಅದೆಲ್ಲ ಕಾಸ್ಟ್ಲಿ ಇಲ್ಲ. ದಾಯಿಗೆ ಮೆಸೇಜ್ ಇಟ್ಟು ಬಂತೀನಿ. ಅಂಚಲೆ ಸರ್ ಎಡ್ಡೆ ಆಪುಜಿ ಆತ ಒಂಥರ ಮುಳ್ಳು ಪೂರ ಇಜ್ಜಿ ಒಂಜಿ ಕಾಲಿ ಎಲುಬು ಮಾತೊಪ್ಪುನು ಆತೇತ ಎಡೆಜಿ ಬಂಗುಡೆ ಎಷ್ಟು? ಬಂಗುಡೆ ಕೆಜಿಗೆ 300. 1 kgಗೆ 300, ಅರ್ಧ ಕೆಜಿಗೆ 150. ಯಾಕಂದರೆ ನಾನು ನಿನ್ನೆ ತಂದಿದ್ದು ಬಂಗುಡೆ ಕೆಜಿಗೆ 300. ಒಂದು ಅದರಲ್ಲಿ ನಮಗೆ ಒಂದು 1 kg ಆದರೆ 9 ಈ ಥರ ಬರ್ತದೆ. ಬಂಗುಡೆ ಎಷ್ಟು ಅಷ್ಟೇ, 1 kg 300. ಹಾಯ್ ಅಂಜನಪ್ಪ, ಹಾಯ್. ನೀವು ಉಡುಪಿಯ? ಹರೀಶ್ ಕೂಡ ಉಡುಪಿಯ? ಅವರು ಕಿರಣ್ ಕೂಡ, ಕಾರ್ತಿಕ್ ಕೂಡ ಉಡುಪಿ. ಬೆಂಗಳೂರು ಚಿಕನ್ ತಿನ್ನೋಲಿ ನಿಕ್ಕೆ ಬೆಂಗಳೂರದ ಚಿಕನ್ ಆತ ಎಡ್ಡೆ ಅಪ್ಪುಜಿ ಒಂಥರ ಕೆಂಪು ಮಾಸವು ನಮಗೆ ಟೇಸ್ಟ್ ಇಜ್ಜಿ ಒಂಥರ ಕೋರಿಯೇ ಬೇತೆ ಅಲ್ತ. ಇಬ್ರಾಹಿಂ ಹಾಯ್. ಅದು ಬೆಸ್ಟು ಬಂಗುಡೆ, ನನಗೆ ಅದು ಇಷ್ಟ. ನಾನು ಅದನ್ನು ನೆನ್ನೆ ತಂದು ಪುಳಿಮಿಂಚಿ ಮಾಡಿದ್ದು. ಇವತ್ತು ಬೂತಾಯಿ ತಂದು ಕೂಡ ನಾನು ಪುಳಿಮಿಂಚಿ ಮಾಡಿದ್ದೇನೆ, ವಿಡಿಯೋ ಹಾಕಿದ್ದೇನೆ, ಸೂಪರ್ ಉಂಟು. ASP ಕುಡ್ಲಾ ಲೈಕ್ ಡನ್, ಥ್ಯಾಂಕ್ ಯು. ಇನ್ನು ASP ಅಂತೂ ಇನ್ನು ಚಾನಲ್ ಉಂಟದು ASP ಕುಡ್ಲಾ ಚಾನಲ್ ತೂಯಿ ಇನ್ನ ವಿಡಿಯೋ ತೂಯ ನಂಜಿ ಪೊಕ್ಕಡೆ ಅತ್ತು ಸತ್ಯ ಏನು ಪೊಕ್ಕಡೆ ಬನ್ನಿ. ಹಾಂ ಸತ್ಯ. ASP ಚಾನಲ್ ಮಿತ್ತು ಬರ್ತಿದ್ದೀರಿ ಹೆಂಗೆ ಬಂಗುಡೆ ಸುಕ್ಕ ಮಾಡಿ. ಹೌದು, ನೀವು ಹೇಳಿದ್ರೆ ಅಂತ ನಾನು ಅದರ ಮುಳ್ಳು ತೆಗೆದು ಅದರ ಮಾಂಸ ಬೇರೆ ಇದು ಮುಳ್ಳು ಬೇರೆ ತೆಗೆದು ನಾನು ಅಲ್ಲಿ ಸುಕ್ಕ ಮಾಡ್ತೇನೆ. ಎಂತ ಅದು ಕೋಳಿಯ? ಉಡುಪಿಯವರ ಹತ್ರ ಬೇಜಾರಾಯ್ತಾ? ಇಲ್ಲಪ್ಪ, ನಮಗೆ ಯಾಕೆ ಬೇಜಾರು. ನಮಗೆ ಉಡುಪಿಯವರಾದ್ರೇನು ಮಂಗಳೂರು ಆದ್ರೇನು ಮಾತಾಡೋದರಲ್ಲಿ ನಿಯತ್ತಿದ್ರೆ ಸಾಕು ಅಷ್ಟೇ. ನಮಗೆ ಬೇಜಾರು ಮಾಡಿದರೆ ಮಾತ್ರ ಬೇಜಾರಾಗ್ತದೆ. ನಮಗೆ ಬೇಜಾರಾಗೋದಿಲ್ಲ, ನಾವು ಬೇಜಾರು ಮಾಡಿಸ್ತೇವೆ ಅವರಿಗೆ. ಬಂಗುಡಿ ಬಂಗುಡಿಗೆ ಎಟ್ಟಿ ಪಾಯಸಗೆ ತಿಲ್ಲೆ ಕುಲೊಂದು ಪಾಪ್ಲೆಟ್ ಫಿಶ್ ಪೂರ ಮೀನು ಬರಡು ಯಾನ್ ತಿನ್ಪುಜಿ ಪಾಪ್ಲೆಟ್ ತಿನ್ಪುಜಿ
ಬೊಕ್ಕ ಮಲ್ಲ ಮಲ್ಲ ಓನ್ ತಿಮಿನ ಪೂರ ಯಾನ್ ತಿನ್ಪುಜಿ. ಜೆಂಜಿ ಐಸ್ ಕ್ರೀಮ್ ತಿನ್ಲೆ ಎಂಜಾಯ್ ಎಂಕು ಬರ್ಚಿ. ಗಸಗಸೆ ಪಾಯಸ ಅವು ಸೋಪ್ ಕಾಪು ಸೇಮೆದ ಪಾಯಸ ಎಲ್ಲ ಎಂಕ್ ಇಷ್ಟ. ತಿಮಿಂಗಿಲ ತಿಮಿಂಗಿಲ ಅವಳುಂಡಾತ ಅವಳಿಲ್ಲಾಡು ಅದ್ರ ಪಲ್ಲೆ ಮಂತ್ ತಿನ್ನಾರ. ಅಂಜಲ್ ಅಂಜಲ್ ಅಲ್ವಾ ಎಡ್ಡೆ ಹಾಪುಡು ಅಲ್ವಾ ಪೂರ ತಿನ್ಪಿನಕು ತಿನ್ಪೇರು ಅಕುಲು ತಿನ್ಪೇರು ತೋಜೋಡು. ಪೂರ ಪಾಪ್ಲೇಟ್ ಕಾಸ್ಟ್ಲಿ ಮೇಡಮ್. ಪಾಪ್ಲೇಟ್ ಎಂಕು ಕನ್ನಡ ತೂಪಿನ ಮಾತ್ರ ಪೊಡದೆಪ್ಪರ ಮಾತ್ರ ತಿಂಡ್ರೆಜ್ಜಿ. ವೆನಿಲಾ ಐಸ್ ಕ್ರೀಮ್ ಎಡ್ಡೆಂಡು ಬೂತಾಯಿದ ಉಪ್ಪಾಡು ನಂಗದ ನಂಗದ ಬಿರಿಯಾನಿಯಾ. ನನ್ನನ್ನು ಬೇಜಾರು ಮಾಡಲಿಕ್ಕಾಗುವುದಿಲ್ಲ. ಯಾಕೆ ಮನುಷ್ಯರಲ್ವಾ ನೀವು? ಕ್ಯಾರೆಟ್ ಅಲ್ವಾ ಕೇರಳ ಪಪ್ಪಾಡು ಕೇರಳ ಪಪ್ಪಾಡು ಕೇರಳ ಪಪ್ಪಾಡು ಶೋಕಾಪುಡಿಯೇ ಅವು ಎಡ್ಡೆ ಅಪ್ಪು ಬೇಕಾದ್ರೆ ಕ್ಯಾರೆಟ್ ಅಲ್ಲ ಪಡ್ಡಾರತ್ತ ಅವಳ ಸೂಪರ್ ಅಪ್ಪು ಎಂಕಿಷ್ಟ. ಮರ್ವಾಯಿ ಕೊದ್ದೇಲು ನಂದು ನಂಗೆ ನಂಗೆ ಟೊಮೆಟೊ ಸಾರು ಏನಾಗಿತ್ತೆ ಮನಸ್ಸಿಗೆ ಪೂರ ಬರೋದಲ್ಲೇ ಆ ಮಂತ್ ಕೊರ್ಪ ಏರೇ ಬೋಡ ಅವೆಲ್ಲೂರ ನಾ ರೆಗ್ ಮರುವಾಯಿ ಕೊದ್ದೇಲಿಗೆ ಇನ್ನು ಈ ಸರ್ತಿ ಮನಸ್ಸಿಗೆ ಅಂಚೇರೆ ಮನ್ಪುಗ ಮಾತೆರೆಗ್ಲ ಬಂಡಸ್ ಬಂಡಸ್ದಾದೆ ಬಲ್ಲೆ ಬೇಗ ಬೇಗ ಆಂಡ ಮುಗಿಂಡ ಈ ಐಟಮ್ ಪೂರ ಖಾಲಿ ಆಂಡ ನನೆಜ್ಜ ಪೂರ ಬಲ್ಲೆ ಸೋಪನ ಮರುವಾಯಿ ಕೊದ್ದೆಲ್ ಬಸಾತ್. ಗೀತಾ ಆಯ್ ಗೀತ ಬಂದರು. ನಾನು ಕಾಮಿಡಿ ಗೆಲಾಡಿ. ಹೌದಾ ಒಳ್ಳೆ ಎಲ್ಲಿಂದ ಬಂದದ ನೀವು ಕಾಮಿಡಿ ಗೆಲಾಡಿಂದ? ಕಾಮಿಡಿ ಗೆಲಿಂದ ಬಂದದ? ಅವರಿಗೆ ಬೇಜಾರಿರೋದಿಲ್ಲ ಆಯಿತಾ ನಮ್ಮ ಹಾಗೆ. ಎಷ್ಟು ಬೈದರೂ ಕೂಡ ಮಾನ ಮರ್ಯಾದಿಲ್ಲ ನಮಗೆಲ್ಲ ಹಾಗೆ. ಎಂತ ಹೇಳಿದ್ರು ಕೂಡ ನಾವು ಅದನ್ನು ತಗೊಳ್ತೇವೆ. ಅದು ಎಲ್ಲ ನಾವು ಅದೆಂತ ನಮ್ಮದು ಒಂದು ಬೇಜಾರಿದು ನರಂಬಿಲ್ಲ. ಬೇಜಾರಿದು ನರ ಇಲ್ಲ, ಕಟ್ ಮಾಡಿದ್ದಾರೆ. ಹಾಗೆ ನಮಗೆ ಬೇಜಾರಿಲ್ಲ. ನೆನಪಾಪುಂಡ ಏನನು ದಾನೆ ಆವಂದೆ ಬತ್ತನೆಂಗಳಿಗೆ ಏಪಲ್ಲ ನೆನಪಾಪುಂಡು ಬರ್ಪು ಜಾರತ ಕೋಪತ ಏನಡ ಬರ್ಪು ನೆಜ್ಜಿ ಪಾತೇರು ನೆಜ್ಜಿ ಏಪಲ ಆಟಿಗೋರ ಅಮಾಸೆಗೆಲ್ಲ ಬರ್ಪಿನಿ ಬಕ್ಕ ನೆನಪಾಪುಂಡ ನಾನು. ಅಕ್ಕ ನಿಮಗೆ ಪತ್ರೊಡ್ಡೆ ಮಾಡಲಿಕ್ಕೆ ನನಗೆ ಸ್ವಲ್ಪ ಸ್ವಲ್ಪ ಬರ್ತದೆ. ಪತ್ರೊಡ್ಡೆ ಮಾಡಲಿಕ್ಕೆ ಇಡೀ ಬರೋದಿಲ್ಲ. ದಾದೆ ಕಜ್ಬಿಂಗ್ಲೆಗೊಂದು ಕಜಿಪು ಮಿಮ್ಮಿ ಬೂತಾಯಿ ಪುಳಿ ಮುಂಚಿ ನನಗೆ ಬೈದ. ಇಲ್ಲಪ್ಪ ನಾವು ಬೈದು ಯಾಕೆ ಬೈದು ನಿಮಗೆ? ನಾವು ಮುರಾನಿ ಬ್ಯಾಂಗ್ಳೂರು ಒಂದು ಹೋಟೆಲಿಗೆ ಹೋಯಿನಿ. ಅನ್ಲಿಮಿಟೆಡ್ ನಾರ್ಮಲ್ ಸರ್ವಿಸ್ ಮಲ್ಪೇರೆ ಇಂಕಿಷ್ಟ ಇಷ್ಟ ಆತಜ್ಜಿ. ಫುಡ್ ವೆಜ್ ಬಿರಿಯಾನಿ ಐಸ್ ಕ್ರೀಮ್ ಪುಯಿನಿ ಪೂರಿ ರವೆ ದೋಸೆ ಕಚ್ಚಂಬ ಜ್ಯೂಸು ನೂಡಲ್ಸು ಗುಲಾಬ್ ಜಾಮೂನ್ ಪನ್ನೀರ್ ಕಸ್ಟರ್ಡ್ ಕ್ಯಾರೆಟ್ ಅಲ್ವಾ ಕ್ಯಾರೆಟ್ ಅಲ್ಲ ಎಡ್ಡೆ ಎಡ್ಡೆ ಹಸೋಕತ. ಐ ವಿಲ್ ಕಮ್ ಆನ್ ಅನ್ನಿಮ್ಮ ಹುಣ್ಣಿಮೆಗೆ ಬರುದು ನೀವು? ಎಕ್ಸಾಮ್ ಇತ್ತೇನು? ಓ ಅಂಚ ಎಕ್ಸಾಮ್ ಇತ್ತೇನಕ್ಕೆ ಬರ್ರ ಅಜ್ಜಿ ಐಕ್ ಬತ್ತ ಬಾತ್ರಿ. ಪ್ಲೀಸ್ ಲೈಕ್ ದ ಲೈವ್ ಎವ್ರಿ ಒನ್. ಥ್ಯಾಂಕ್ ಯು. ಫ್ಯಾಂಟಾಸ್ಟಿಕ್ ಲೈವ್. ಥ್ಯಾಂಕ್ ಯು. ಗುಡ್ ಲೈವ್. ಸೊಲ್ಮೇಲು ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೇಲು ಇರೆಗ್ಲ ಅವು ಆಟೋ ಗೀತ ಅತ್ತು ಆಟ ಗೀತ ಬೇತೆ ಒಂದು ಗೀತ ಬೇತೆ. ನಿಮ್ಮ ಮೆಸೇಜ್ ಮಾಡಿದ್ದೆಲ್ಲ ಗುಡ್ ನೈಟ್. ಎಂತ ಮಾರೇರೆ ನೀವು? ಹತ್ತು ಬ್ಲೂ ಉಂಡು. ವಿಶ್ ಮೀ ಆಲ್ ಆನ್
ದ ಬೆಸ್ಟ್ ಫಾರ್ ಮೈ ಫೈನಲ್ ಎಕ್ಸಾಮಿನೇಷನ್. ಒಂದು ಎಕ್ಸಾಮ್ದ ಇದು ಏರು ಗೊತ್ತಾರ ಗೊತ್ತಾಂಡ ನಿಕ್ಕು ಏರಿಂದು. ಆಲ್ ದ ಬೆಸ್ಟ್ ಗೀತಾ. ಅಂದೆ ಅಕ್ಕ ಇದನ್ನ ಇಲ್ಲು ಓಲು ಗುಡ್ಲಾಡಿ ಕುಡ್ಲಾಡು ಕುಡ್ಲ ಬಂಡ ನಮಕ್ ಇತ್ತ ಕರ್ನಾಟಕ ಎಂಚ ಅಂಚ ಕುಡ್ಲ ಬಿಡ ನಮ್ಮ ಏರಿಯಾ ಕುಡ್ಲಾಡಿ ತಿನ್ನಗುಲೆ ಎಂಕುಲು. ವಿಚ್ ಎಕ್ಸಾಮ್ ಅರೆಗು ಚಾನಲ್ ಇಚ್ಚಿ ಅಂದು ಇನ್ನು ಮೆಸೇಜ್ ಮಾಡುವುದಿಲ್ಲ ಗುಡ್ ನೈಟ್. ಯಾಕೆ ಮ್ಯಾರೇರೆ ನೆಟ್ ಮುಗೀತಾ ನಿಮ್ಮದು ನೆಟ್ ಖಾಲಿಯಾ ಅದಕ್ಕೆ ಮಾಡೋದಿಲ್ಲವಾ. ಶೋಭಕೋಟೆ 10th ಫೈನಲ್ ಎಕ್ಸಾಮಿನೇಷನ್ ಗೊತ್ತಾಡ ಆನಿ ಬತ್ತಿತ್ತೀನಿ ಎಂಕುಲೊಂಜಿ ಪಂಡಾತ ಜೋಕುಲು ಮಾತ ಬರ್ರೆ ಬಲ್ಲಿ ಅಂಚ ಇಂಚ ಪಂಡದು ಐಕ್ ಅವು ಗೀತ. ಥ್ಯಾಂಕ್ಸ್ ಅಕ್ಕ. ಎಡ್ಡೆಡೆ ಬರೇಲೆ ಫಸ್ಟ್ ರ್ಯಾಂಕ್ ಬರೋಡು ಈರಿ ಪೋಪುಜೆರೆ ಪಾರ್ಲರ್ ಇಜ್ಜಿ ಎಂಕ ಬುದ್ಧಿಜ್ಜಿ ಒಲ್ಲ ಎಂಕಲ್ಲ ಫ್ಯಾಮಿಲಿ ಮದಿಮೆ ಎತ್ತಿನ ಕಾಲೇಜ್ ಐಬ್ರೋಸ್ ಓದೆಪ್ಪರೆ ಪೋಪೆ ಅವ್ರದ್ದು ಬಗ್ಗೆ ಎಂಕ ಪೋಪಿನ ಬೆಸೆನೆ ಇಜ್ಜಿ ಪೋಪುಜಿ ಇಲ್ಲಡಿಪ್ಪೆ. ನೆಟ್ ಖಾಲಿ ಆಗಿದೆ. ಓ ನೆಟ್ ಖಾಲಿ ಆಗಿದೆಯಾ ಹಾಗಾದ್ರೆ ತಲೆ ದಿಂಬಲ್ಲಿ ಅಡಿಗೆ ಇಟ್ಟು ಮಲಗಿ ನಾಳೆ ಬೆಳಿಗ್ಗೆ ಬನ್ನಿ. ನೆಟ್ ಖಾಲಿ ಆಗಿಲ್ಲ ಇದೆ. ನನ್ನ ಹತ್ರ ವೈಫೈ ಉಂಟು ಅನ್ಲಿಮಿಟೆಡ್ ಡಾಟಾ. ಅವರ ಹತ್ರ ಗೀತಾ ಹತ್ರ ವೈಫೈ ಉಂಟಂತೆ. ಎಬೋ 10th ಬ್ಲೂ ತೆಪ್ಪಿ ಚಾನಲ್ ಇಜ್ಜಿ ಗೀತಾ ಚಾನಲ್ ಇಜ್ಜಾ. ಗೀತಾ ಆಲ್ ದ ಬೆಸ್ಟ್. ಗೀತಾ ಆಲ್ ದ ಬೆಸ್ಟ್ಗೆ ನಮ್ಮ ಶೋಭಕೋನ್ ಗೀತಾ ಚಾನಲ್ ಇಜ್ಜಾ ದಾಯ ಗೊತ್ತುಂಡ ಎನ್ನ ಚಾನಲ್ಗೂ ಪಂಡ ಮಾನಿಟೈಸ್ ಆವಂದೆ ಯಾನು ಕೊರೊಂದಿಲ್ಲ ತಾಂಚ ಇಂಕ ಫುಲ್ ಮೈನಸ್ ಆವೊಂದುಂಡು ಪೂರ. ಚಾನಲ್ ಹಿಡಿತಿನ ಪೂರ ಮೈನಸ್ ಆವೊಂದುಂಡು ದಾದಂದು ಗೊತ್ತುಜ್ಜಿ. ಶೋಭ ನಿಕ್ಕೊಂಚು ಗೊತ್ತುಂಡ ಇತ್ತೆ ಇಂಕ್ಲು ಇತ್ತೆ ಇತ್ತೆ ನೆಟ್ಟು ಏರೆಲ್ಲ ಹೈಡ್ ಮಂತ್ ಎದುರು ಆಪುಡತ ಈ ಬತ್ತದು ಚಾನಲ್ ಬರ್ಪ ಗೊತ್ತುಂಡ ಎನ್ನ ಐತೆ ಈ ಎಂಕ ಮೆಸೇಜ್ ಪಾಡುವ ಓ ಅಂಡಲ್ಲ ಒಂಜಿ ವೀಡಿಯೋಗು ಮೆಸೇಜ್ ಪಾಡುವ ಮೆಸೇಜ್ ಪಾರ್ ದಾಯಿ ಬುಕ್ಕ ಆ ಮೆಸೇಜ್ ಇರ್ದು ನೀನು ನೈಡ್ ಮನ್ಪರ ಅವು ಗೊತ್ತಲ್ಲ ನಿಕ್ ಸುಮಾರು ಜನ ಐಡಿಯಾ ತಿನ್ನಕ್ಲೇನ ಚಾನಲ್ ಅವೇನು ಪೂರ ರಿನ್ಯೂ ಮನ್ಪೇನ್ ಅಯ್ಯ ಪಂಡೆ ಇರಗೆ ಎಲ್ಲ ದೆಪ್ತು ಕೊರ್ಪೆ ಪೂರ ಬಂತೆ ಪಜ್ಜು. ಗೀತಾ ಆಲ್ ದ ಬೆಸ್ಟ್. 80 ಮಾರ್ಕ್ಸ್ ವಿತಿನ್ 20 ಮಾರ್ಕ್ಸ್ ಓರಲ್ ಅಂದೆ ಮುರಾನಿ ಓಪನಿಂಗ್ ದಾನಿ ಫ್ರೀ ಇತ್ತುಂಡು ಐಬ್ರೋಸ್ ಎಂಕ ಐಬ್ರೋ ಶೇಪ್ ಮಾತು ಬುಡ್ಚಿ ಎಂಕ್ ಕುಜಲ್ ಸ್ಟ್ರೈಟ್ ಮನ್ಪೆರ ಫ್ರೀ ಪೋಪೆ ಯಾನು ಚೇಂಜ್ ಮನ್ಪೆ ವೀಡಿಯೋ ಮನ್ಪೆ ಐಬ್ರೋಸ್ ಸತ್ಯ ಯಾನು ಪ್ರಮೋಷನ್ ಹಿಂಗೆ ಬುರ್ಚಿ ಮಾರೆ ಯಾನು ಪ್ರಮೋಷನ್ ಮನ್ಪುಜಿ ಪಾಂಡಲ ಯಾನು ಒಂಜಿ ವೀಡಿಯೋ ಮನ್ಪೆ ಇಂಚ ಚಾನಲ್ ಎಡ್ಡೆಂಡು ಪಾರ್ಲರ್ ಇಂಚ ಬರೋಲಿ ಪಂಡ ಜನಗಳು ಪೂರ ವೀಡಿಯೋ ತುದು ಬರ್ಪೇರು ಈ ಖಾಲಿ ಕುಜಾಲ ಒಂಜಿ ಸ್ಮೂತಿಂಗ್ ಮಂತ್ ಕೊರಡು ಬಕ ಇಂಚಿನ ಮಾರೆ ಅಂದು ಕುಜಾಲ ಎನ್ನ ನರಕದ ಐಬ್ರೋ ಯಾನು ಇಲ್ಲಡೆ ಮನ್ಪೆ ಶೋಭಾನ್ ಯಾನ್ ಇಲ್ಲಡೆ ಮನ್ಪೆ ಅವು ಯಾನು ಮೀಶೋಡ್ ಒಂಜಿ ಕನಪದೆ ಅವೇಟೇ ಮನ್ಪುನುದ ಅಂಚದ ಆಲಂದ ಆಪುಜಿ. ಸ್ಟ್ರೈಟ್ ಫಿಂಗರ್ ಬುರ್ಚಿ ಹೇರ್ ಫಾಲ್ ಇಜ್ಜ ನರಕದ ಕುಜ್ಜಲಿ ಒಂದು ಇಂಚಿನ ಕುಜಲ ಜಿ ಬರದೇ ಆಪುಂಡು ಚಾನಲ್ ಎಂಕ್ ಮೆಸೇಜ್ ಪಾಡ್ರೆ ಖಾಲಿ ತೂವರೆ ಮಾತ್ರ ಆಪಿನ ನನ್ನ ಚಾನಲ್. ಶೋಭಾ ಖಾಲಿ ಚಾನಲ್ ಉಂಡದ ಮೊಬೈಲ್ ಎನ್ನ ಚಾನಲ್ ಇಂಚ ತೂವಲಿ ಅಕ್ಲೆಗ್ ಮೆಸೇಜ್ ಪಾಡ್ರೆ ಒಂದಿಜ್ಜಿ. ಬಾಯ್ ಅಕ್ಕ ಬಾಯ್ ಗೀತಾ ಓದ್ಲಾವ ಎಡ್ಡೆಡು ತಿರ್ಗುಡ
ಇದಾದ ತಿರ್ಗುಡು ಈ ಎಂಕಿ ತಿರ್ಗುನೆ ಟಾಯ್ದು ಗೀತ ಶೋಭಾ ఇంకా ಒಂದಿಜ್ಜಿ ನಿನ್ನ ತಿರ್ಗುಡ ಅಯ್ಯೋ ದೇವರೇ ಈತ ತಿರ್ಗುಡಾ ಎಂಕಿ ತಿರ್ಗದಿ ಅನ್ನ ತಿರ್ಗದಿ ಪೈ ಮೊದಲು ತಿರ್ಗೋದಿಲ್ಲ ಯಾಲ್ಲ ಪನ್ ಯಾನ್ ತಿರ್ತುಕುಲೋನಿ ಎಂಕ ಬಚ್ಚು ಮಿತ್ತು ಕುಲ್ತು ಕುಲ್ತು ಕಾರ್ ಬ್ಯಾನ್ ಹಾಕ್ಬಿಡದ ಇತ್ತ ತಿರ್ಗುಂಡ ಈರು ನೆಡ್ದುಂಬು ಮಲ್ದರ ಸ್ಟಾರ್ಟಿಂಗ್ ಫಸ್ಟ್ ಅವರ ಮಂತಿತ್ತೆ ಯಾನು ಇಂಚ ಒಂತೆ ಬಂದಿನಿ ಎದುರುಡು ಈತೆ ಇಜ್ಜಿ ಈತೆ ಮಂತಡ ಮರ್ಲೆಲ್ಲ ಕೊಂಡು ಕುಜಲ್ ಉದ್ದುಂಡಿಯಾ ಒಂಚೂರು ಅಲ್ಲದ ಈ ಮಂತನ ಉದ್ದುಂಡು ಗೊತ್ತಂಡ ಈತ ಉದ್ದುಂಡು ಅವ ಇಲ್ಲಿಯ ಪಿಂಚಂತೆ ಇರೇನು ಅರೆಸ್ಟ್ ಮಲ್ಪುಡ್ಗೆ ಹಾಂ ನಾಯಿಗೆ ಸರಿ ಎಂಜಿನಕ್ಕೆ ಅರೆಸ್ಟ್ ಮಲ್ಪುನು ಎಂದಾದ ಮಂತ ಮಾಡಿದ್ದು ನಾಯಿ ಬರ್ತೇವ ನಮ್ಮನದ ಮತ್ತೆ ಜನ ಬರ್ತಾರೆ ಗೊತ್ತಿದ್ದು ಶೋಭಾ ಎಂಚಿ ಮಾರ್ಲಿ ಕರ್ಮ ನಮ್ಮ ಗೀತ ಹೋಲ್ಲ ರಿಕ್ಷಾ ಆಟೋ ಡ್ರೈವರ್ ಗೀತಾ ಆಟೋ ಡ್ರೈವರ್ ಎಲ್ಲ ಬನ್ನಿ ಹಾಯ್ ಅಂಕಲ್ ಬನ್ನಿ ಹಾಯ್ ಅಂಕಲ್ ಹಾಯ್ ಅಂಕಲ್ ನಾನು ಆಂಟಿ ಅಲ್ಲ ನೀವು ಅಂಕಲ್ ಅಂಕಲ್ ಹಾಯ್ ವೆಲ್ಕಮ್ ಅಂಕಲ್ ಅಂಕಲ್ ಒಂದು ಲೈಕ್ ಪ್ಲೀಸ್ ಬಂದರು ಗೀತ ಬಂದರು ಯಾರೇ ನೀನು ಚಿಲುವೆ ನಿನ್ನಷ್ಟಕ್ಕೆ ನೀನೇ ನಗುವೆ ಮೊಳಗೆ ನಂಜಿ ಗೀತಾಗ ಅಲ್ಲೇನು ಪೂರ ಸುಂದಾರಿ ಎಷ್ಟು ಸೋಕುಲ್ಲೇರು ಬ್ಯೂಟಿಫುಲ್ ಪಂಪೆರತ ಗೊಂಜಿಂದ ಚಾಪುಡು ಬಂಜಿಪುರ ಓ ದೇವರೇನ ನಂಜಿ ಎಲ್ಲ ಪೊಗುಲು ಜರ ಎಂಕೆ ಇರಲ್ಲ ಕೊರೆ ಪೂಜಾರ ನಾನು ಪಂಡದು ಅದು ನಿನ್ನ ಅಮ್ಮ PS ಅವರೇ ನಿಮ್ಮ ಅಮ್ಮನ ಹತ್ರ ಹೇಳಿದರೆ ಒಳ್ಳೇದಿತ್ತು. ನಮ್ಮ ಹತ್ರ ಎಲ್ಲ ವೇಸ್ಟು, ನಾವು ದೂರ ಇರೋದು. ನಿಮ್ಮ ಅಮ್ಮ ಹೆಂಡತಿ ಮಗಳಿದ್ದರೆ ಹೇಳಿ, ಅವರ ಹತ್ರ ಕೇಳಿ. ಅವರು ಹೆಣ್ಣು, ನಾನು ಕೂಡ ಹೆಣ್ಣು. ಅವರಿಗೆ ಮತ್ತೆ ನನಗೆ ವ್ಯತ್ಯಾಸ ಇಲ್ಲ ಅಲ್ಲ, ನಿಮಗೆ ಆದರೆ ವ್ಯತ್ಯಾಸ ಇಲ್ಲ. ನೀವು ಮತ್ತೆ ನಾ ಎಲ್ಲ ಒಂದೇ ಥರ ಪಾಸೇಜರಿನ ಬೆರಿ ಬೆರಿ ಪೊಡಿ ಆಪು ನೀ ಸತ್ತಿರಿಂದಾನೆ ನಾಡ ಎಲ್ಲದಿ ಬರ್ರಂడి ఇంకొంచెం తారీఖుకి పుత్తూరుకు ఇంత తిక్కి నిన్న బతుది ಯಾರು ಬೆರಿ ಪೊಡಿ ಮಂತಿಜ್ಜಿ ಗೀತನ ಎನ್ಪರಂಡು ಬೆರಿ ಪೊಡಿ ಮನ್ಪುನು ನೂಗುದು ಬಳಸಿದ ಬರ್ಪುನೆ ఆయన 300 సెకండ్ హైడ్ మంతిన్ సోబ ఖాళీ 300 సెకండ్ 300 సెకండ్ మన ఏతాండియా రెడ్డి తినాడా వేణూరు పుత్తూరు ముట్ట ಅತ್ತಿ ಅತ್ತ ಬಕ ಆಯ ಸಯ್ಯ ಆಯ ಮರ್ಲಿ ದೇರು ಚೈತ್ರ ಬಂಗೇರ ತಿಳ್ತಂದಲ್ಲಿ ಸರಿ ತಿಳಿಪ್ಲಿ ಅಂದೆಕ್ಕ ಕೇಂದ್ ಪನ್ಪೆ ಆವು ಕಾರ್ತಿಕ್ ಕ್ಯಾಂಬರ್ಪೆ ಅವು ಏನು ಚಂಬುರಿ ಅವು ఆయన చర్మరి మనుపుగా ఈ మనుపు మనుపు క్యారెట్ పెరిపే ఈ చర్మరి క్యారెట్ పెరిಸುವೆ ಕರೆಕ್ಟ್ ಬಂದರೆ ಅಕ್ಕ ಎಂತ ಬಂದರೆ ಆಗದಿಂದ ಒಂದು ಮಾತಾಡ್ತಿಲ್ಲ ಗೊತ್ತೇ ಆಗೋದಿಲ್ಲ. ವೇಣೂರವರು ಅವರಾ? ಹೌದೌದು, ಅದು ವೇಣೂರವರು ಸತ್ಯ ಹೇಳಿರುವ. ಎಂತವ ಅದು? ಪುತ್ತೂರು ಉಪ್ಪಿನಂಗಡಿ ಚೈತ್ರ ಬಂಗೇರ ಬುಲ್ಪುಂದ ಹೇಗೆ ಏನು ಹಾಕಿಯನ ನೆರಿಯನ ಅಯ್ಯನ ಕನ್ನಡಗೂ ನಮಸ್ಕಾರ. ಇಂಕ ಅರ್ಥ ನಮ್ಮ ಊಸು ವಾಸನೆ ಒಲ್ಲೆರಿಯಾ ಎಕ್ಕರ್ದಿಂಚಿ ಅನ್ಕೇನೋ ಒಂದಿಲ್ಲ ಗೀತಾ ಚರ್ಮರಿ ಮನ್ಪು
ಅದಕ್ಕೆ ಕ್ಯಾರೆಟ್ ತಾರದನ್ನು പറയാൻ പാടത്ത് കൊറപ്പ നിക്കാവന്ന് ഗീത കാവന്ന് ക്യാരറ്റ് പറ തെരിയാതെ ഞാൻ തരപ്പേ കൈവേനുണ്ടാ കൊല്ലറാപ്പുണ്ടാ കുൽത് പെരയോಡು ಸುವಾಸನೆ ಮಂತ್ರ ಪಾಲನೆ ಸತ್ಯ ಬಂದರು ಬನ್ನಿ ಸತ್ಯ ಬಂದರು ಬನ್ನಿ ಯಾರದು ಸತ್ಯ ಬಂದರು ಇರಿಗು ಅರಿಗು ಪೋಯರೆ ದೂರ ಪೂಜಾ ಎಂಗಲೆ ಮಂಗಳದೇವಿ ಒಂದೇ ಬಸ್ 15 ನಂಬರ್ ನೆಟ್ಟು ಬೋಂಡಲ್ಲ ಎಂಗಲೆ ಮಂಗಳದೇವಿ ಸರ್ತ ಹೋಗು ಆಯ್ ಓಲಿ ఆయన ಪಿಂಟ ದಕ್ ಹಾಯ್ పోదాడు ఇత్త పింట బత్ ఓవెన్ పింటావు గీత ಏನೇನು ದಾದಿನ ಪಿಂಟವನು ಭೂತ ಫಿಲ್ಮು ಚೇರ್ ಮಾಡೋದು ಹೆಂಗೆ ಸತ್ಯ ಹೆಂಗೆ ನಾವೊಂದು ಇಜ್ಜಿ ಮಾರೆ ನಿಮಗೆ ರಿಕ್ಷಾ ಬೇಕಾ ಮನೆಗೆ ಹೋಗ್ತೀರಾ ಅಲ್ಲಿ ಗೀತಾ ರಿಕ್ಷಾ ಡ್ರೈವರ್ ಹೋಗಿ ఆయన ಬಿಡ್ದುವಲ್ಲ ಅರಿಸಿದು ಹೆಂಗೆ ಅಪ್ಪಜ ಭೂತ ಬರ್ಪು ಹೆಂಗೆ ತರವೇನೆ ಕನ್ನಡ ಓದುದು ಹಾಯ್ ಹೆಲೋ ನಮಸ್ತೆ ಹಾಯ್ ಹೆಲೋ ನಮಸ್ತೆ ರಾಘವೇಂದ್ರ ದೇವರ ಬತ್ತೇರು ಬನ್ನಿ ಬನ್ನಿ ದೇವರೇ ಬನ್ನಿ ಕನ್ನಡ ಕರೆಕ್ಟ್ ಬರೀರಿ ಮಾರ್ರೆ ಅದೆಂತ ಮುರಳಿದ ಪುದರೆಂಚ ಸೋಕತ ಹೆಂಗೆ ಇಷ್ಟಯ ಬಾಳೆಹಣ್ಣ ಮತ್ತು ಹಂಚಿನಂಜಿ ಪುದರ್ ದಿಯೋಡು ಹೋಗುದು ಮಧ್ಯಾಹ್ನ ಆಯ್ತು ನೀವು ನಾಳೆ ಮಧ್ಯಾಹ್ನ ಹೋಗಿ ಇವತ್ತು ಮಧ್ಯಾಹ್ನ ಹೋಗ್ತೀರಾ ಹೋಗಿ ಇಲ್ಲ ಸುಮ್ಮನೆ ಪಾಪ ವನಿತಾನ 5 ಮಂದಿನಿ ಆಯೆ ರಂಜು ಬನ್ಪಿನಾಯಿ ಉಂಡತ ವನಿತಾನು ಬಕ ಪ್ರಕಾಶ ನಾನು ಪೂರ ಉಂಡತ ಬ್ಲಾಕ್ ಮಂತದಿನಿ ಕಲ್ಬೆ ಸಾವು ಎಂಚಾ ಯಾನ್ ಅಂಚಚ್ಚಿ ಯಾನ್ ತೊಟ್ಲು ಬಾಂಡಗನೆ ಬನ್ಪಿನಿ ಬುಧಾರ್ 5 ಬಿಲ್ಗ ಕೆಬಿಟ್ಟು ಬರೋಣ ಮೂಜಿ ಸತ್ತಿ ಯಾನ್ ಕೆಬಿಟ್ಟು ಬನ್ಪೆ ಅದ್ರ ಬಕ ఆయన ಅಮ್ಮೆ ಬತ್ತಿನತ ಆಯ ಬತ್ತೇನೆ ನೆಕ್ಸ್ಟ್ಗೆ ಅಮ್ಮೆಲ್ಲ ಬತ್ತಿನ ಪಪ್ಪ ಬತ್ತಿನದ ಒನ್ನ ಸಾಂಡ ತಿಲಕ್ ರಾಜು ಒನ್ನ ಸಾಂಡಿಯೇ ಬಂಗುಡೆ ಎತ್ತೇನಂಚ ಬೇಗ ಉಂಡೇನಿ ಎಕ್ಕಡೆ ಉಂಡೆ ಅವರ ಅವಕಾಶ ಬೈ ಅವರ ಅವಕಾಶ ಬೈ ರಾಜಶೇಖರ ಹಾಯ್ ಎಂಚವಲ್ಲೇ ಅವು ಎಂಚಿನ ಲಾಸ್ಟದ ಪುದಾರು ಹಿರಿಮಯ್ಯನಾ ಹೆಂಗೆ ಗೊತ್ತಿ ಶೋಭಾ ಗೊತ್ತು ಶೋಭಾ ಮುರಂದ ಪುದರ್ ಎಂಚೆತ್ತೀನಿ ಅವನ ಆಯ ಮುರನಿ ಮೆಸೇಜ್ ನಗನೆ ಎನ್ನಿ ಆಯಗು ಅಂತ ಪೆಟ್ಟು ಕಮ್ಮಿಂದು ಹಿಮ್ಮೇನ ಹೆಂಚಿನ ಕನ್ನಡಯ್ಯ ಅಮ್ಮ ಅಲ್ಲ ಅವಕ ಬಾಯ್ ಹಿರಿಬೆಟ್ಟು ಫಸ್ಟ್ದ ಪುದರ್ದ ಫಸ್ಟ್ದ ಪುದರ್ 4 ಅಕ್ಷರದ ఏ పన్యా వనస అండి ఎన్నా అండి వనసు ఇని ఉంచి బూతాయి పులి ముంచుల కోడದ ಬಂಗುಡದ ಕಜ್ಜಿಪಿತ್ತನು ಬ್ಯಾಟಿಂಗ್ ಸೂಪರ್ ಅನ್ ಬಕ್ಕ ಅಲ್ಲ ಶೋಭಾ ತುಲದು ಕುಲ್ಲೇವರ ಬಕ್ಕ ಲಾಸ್ಟ್ ಬನ್ ನಿಕ್ಲೆ ಬೇಲೆ ಇಚ್ಚಬೇತೆ ನಿಕ್ಕ ಅವು ಗೊತ್ತಿಜ್ಜಿ ನಿಕ್ಕ ಬೇಲೆ ಇಜ್ಜಂದು ಎಪ್ಪು ಸೊ ಮಲೆ ಗೀತಾಗ ಮಸ್ತ್ ಬೇಲೆಗೆ ನೈಟ್ಗೆ ರಿಕ್ಷಾ ಬುರ್ದು ಬರ್ತದ ಕೈಕರ್ ಸಾರಿಂಜಿ ಕೈಕರ್ ಪುರ ಪೀಟವನ ಬೇಲುಂಡಿಗೆ ಅಲೆ ರಾತ್ರಿ ಆಲ್ಮರನ್ ಬರ್ಪು ನಿಂಗೆ ರಾತ್ರಿ ಬೇಲುಂಡಿ ಅಲ್ಲೇ ಕೈಕರ್ ಪೀಂಟವರಿಗೆ ಏರ ಲೈ ಬಿಡುವಾದ ಇಜ್ಜಪ್ಪ ಉಪ್ಪರ ತಮಾಷೆಗೆ ಮೇನ್ ಬಸ್ಸಿಗೆ ಬೇಕು ಬರಲಿಕ್ಕೆ ಇದೆ ಮೀನು ಸಾರಿಗೆ ಬೇಕು ಬರಲಿಕ್ಕೆ ಇದೆ ಆ ಗೀತೆಗೆ ಬಿಟ್ಟು ಗೀತನ ಕನ್ನಡವು ಜಗದೀಶ್ ಜಗ್ಗು ಗುಡ್ ನೈಟ್ ಈ ಜನ ಬರ್ತೀನಿ ಗುಡ್ ನೈಟ್ ಪಾಡ್ನು ಜೆಪ್ಪು ನೆರ್ಮೋಲು ಪೆರದಾದರು ಬರ್ಪುನ ಹೆಚ್ಚಿ ಅಲೆ ಬಸದಿಯರು ಹುಂಡುಗೆ ಏರಿಗೆ ಬನ್ಸಿಗೆ ಆಯತ್ತಯ್ಯ ಅದು ಆದ ಬರ್ಪು ಮಾರು ಸಾವು ಬನ್ಸಿಗೆ ಮಿಕ್ಸ್ ಮಾಡ್ತದೆ 2ಗೆ ಏರಿಯಾ ಏರಿಗೂ ಇಂಬೇನದು ಆದ ಮೀನು ಮುಚ್ಚ ನಾಯಿ ಅಮ್ಮ ಏರಿ ಗೊತ್ತು ಅಯ್ಯ ಗೊತ್ತಿಕೇನಾಡ ಏ ಗೀತಾ
ఈ దినాల లేటే చెప్పురాగా ತಿನ್ನೋಲ್ಲ ಲೇಟಾ ಬೇಲಮಂತದ್ದು ಪಾಪ ಬಂಗುಡೆ ಸಾರಿಗೆ ಬೆಕ್ಕು ಬರಬೇಕಿದೆ ಸತ್ತೆ ಮೊಬೈಲ್ ನಿಂತ ದಕ್ಕೆಡುಂಡ ತಪ್ಪೋದು ಅವ್ರು ಬೂರೋಡೆ ಕಾದು ಬೆಚ್ಚಪ್ಪ ಎಂತ ಮಾರೇರಿ ನಿಮ್ಮದು ಇದು ಕನ್ನಡ ನನಗೆ ಸಾಕಾಗ್ತದೆ ನಿಮ್ಮ ಕನ್ನಡ ನೋಡಿ ಸರಿ ಮಾತಾಡಿ ಆಯ್ತಾ ಜಗದೀಶ್ ಎಲ್ಲ ಕಾಂಡೆ ಮಸಾಲ ದೋಸೆ ಮಲ್ಪಲೆ ಯಾನ್ ಬರ್ಪೆ ಕಾಂಡೆ ಇರುನ ಇಲ್ಲಗ ಇಬೆ ಯಾನ್ ಮಸಾಲೆ ಮಲ್ಪುಜಲ್ಲ ಸಜ್ಜಿಗೆ ಬೊಟ್ಟಿಯಡ ಯಾನ್ ಪನ್ಪಿನೀತೆ ಜಗದೀಶ್ ಜಗ್ಗೋಲ್ ಬನ್ನಲಿಡ ಸಜ್ಜಿಗೆ ಮಂತಿತ್ತೆ ತಿನ್ನೆ ಪನ್ಪಿನಿ ಮೆಸೇಜ್ ಹಾಕಿದ್ದಾರೆ ಬೈತೀರ ಇಲ್ಲಪ್ಪ ನೀವು ಆಗ್ತಾ ಹೋಗಿ ನಾವು ಓದ್ತಾ ಹೋಗ್ತೇವೆ ಅರ್ಥ ಆದರೆ ಓದ್ತೇವೆ ಆಯ್ತಾ ಇಲ್ಲದ್ರೆ ಇಲ್ಲ ನೀವು ಹೇಳ್ಬೇಕು ಮತ್ತೆ ಎಂಥವದು ಅಂತ ನಮಗೆ ಗೊತ್ತಾಗೋದಿಲ್ಲ ಅಲ್ಲೇ ಮೊಲ್ಲ ಪೋಯ್ನಾ ಮಂಗೆ ಗೀತೆ ಪೋಯ್ನಾ ನಿಮಗೆ ಯಾಕೆ ಬೈಬೇಕು ನಾವು ಹಾಕಿ ಮೆಸೇಜ್ ಎಷ್ಟು ಬೇಕಾದ್ರೆ ಹಾಕಿ ನಾವು ನೋಡ್ತೇವೆ ನಮಗೆ ಒಳ್ಳೇದಾಗ್ತದೆ ಅದು ನೋಡಲಿಕ್ಕೆ ಖುಷಿ ಆಗ್ತದೆ ನಿಮ್ಮ ಕನ್ನಡ ಅಂದರೆ ಅಚ್ಚಿಕಟ್ಟು ಎಂತ ಮಾರೆ ಕನ್ನಡ ನಿಮ್ಮದು ಸೂಪರ್ ಆಗಿದೆ ನಿಮ್ಮ ಕನ್ನಡ ಕನ್ನಡವೇ ನಮ್ಮಮ್ಮ ಅವಳಿಗೆ ಕೈ ಮುಗಿಯಮ್ಮ ಮಾತಾಡೋ ಅವು ಎಡ್ಡೆ ಜನ ಮಾರ್ರೆ ಸಂಡೆ ಒಂಜಿ ಎಡ್ಡೆ ಬ್ರೇಕ್ಫಾಸ್ಟ್ ಮಲ್ಪೆರದ ಹೆಂಗೆ ಸತ್ತೆ ಬರಡೆ ಮಾತಲ್ಲ ಮನ್ಪೆ ಹೆಂಗೆ ಇದ್ನ ಮಸಾಲೆ ದೋಸೆ ಮತ್ತೆ ಹೆಂಗೆ ಗೊತ್ತಿಜ್ಜಿ ಉರ್ದು ದೋಸೆ ಬೋಡ ಮಲ್ಪೆ ಓಕೆ ಬಾಯ್ ಅಕ್ಕ ಗುಡ್ ನೈಟ್ ಆಯ್ತಮ್ಮ ಹರೀಶ್ ಅವರೇ ಆಯಿತು ಗುಡ್ ನೈಟ್ ಮಲಗಿ ಗುಡ್ ನೈಟ್ ಬಾಯ್ ಬೇಗ ಮಲಗಿ ಇನ್ನು ಅಲ್ಲಿಂದ ಎಲ್ಬಾರ್ದು ಎದ್ಕೊಂಡು ಬರಬಾರ್ದು ನೀವು ಮಾತಾಡಲಿಕ್ಕೆ ಸುಮ್ಮನೆ ಮಲಗಬೇಕಲ್ಲಿ ನನಗೆ ಗೊತ್ತಿಲ್ಲ ಅಲ್ಲಿ ಗೀತಾ ಅವರು ಇದ್ದಾರೆ ಅವರು ರಿಕ್ಷಾದಲ್ಲಿ ಅವ್ರು ಬಂದರೆ ಈಗ ರಿಕ್ಷಾದಲ್ಲಿ ಹೋದ್ರು ನೀವು ಆಗಲೇ ಹೋದ್ರೆ ಕರ್ಕೊಂಡು ಹೋಗಿದ್ರೇನ ರಾಮಾಯಣ ತಿಂಡಿ ಮಲ್ಪುಜಿ ಅಂದಿಯ ಪೂರಿ ಚಪಾತಿ ಹೆಂಗೆ ಚಪಾತಿ ಮನ್ಪರಿ ಬಾರಿ ಬಂಗ ಪೂರಿ ಆಡಲ ಲಾಟು ಎಣ್ಣೆ ಬುಡ್ಪಿ ಬುಡ್ಕ ಬರ್ಪು ಓಹೋ ಓಹೋ ಮಲ್ಪಲೆ ಫಿಶ್ ರೇಷಾ ಗು ರೇಸಾಗು ಬಾಯ್ಡಿ అప్పుడు ಅತ್ತೈ ಜಿಂಕ್ ಓಲ್ಲ ಬಿರ ಅಲ್ಲ ಅಂದ ಮಾರೆ ಮಂಗಳೂರು ಯಾವ ಥರ ಮಾತಾಡ್ತಾರೆ ಕನ್ನಡ ನಾನು ಮಾತಾಡ್ತೇನಲ್ಲ ಅದೇ ಥರ ಕನ್ನಡ ಮಾತಾಡೋದು ನಾವಿದು ನಾನು ಮಾತಾಡಿದ್ದು ನಿಮ್ಮ ಹತ್ರ ಕನ್ನಡ ಮಾತಾಡಿದ್ದು ಇಂಗ್ಲೀಷ್ ಮಾತಾಡಿದಲ್ಲ ನಂಗೆ ಇಂಗ್ಲೀಷ್ ಬರೋದಿಲ್ಲ ಮಾರೆ ನಾನು ಕನ್ನಡ ಮಾತ್ರ ಮಾತಾಡೋದು ಕನ್ನಡದಲ್ಲಿ ಮಾತೇನೆ ನಾನು ಕನ್ನಡ ಮಾತಾಡ್ತೇನೆ ಇದು ಕನ್ನಡ ನಾನು ಮಾತಾಡೋದು ಈಗ ಕನ್ನಡ ನಿಮಗೆ ಯಾವ ಭಾಷೆ ಕೇಳಿತು ಮಾರೆ ನಾನು ನಿಮಗೆ ಕನ್ನಡ ಮಾತಾಡುವಾಗ ಬೇರೆ ಭಾಷೆ ಕೇಳಿತಾ ನಾನು ಮಾತಾಡೋದು ಈಗೇನೆ ಪೋಪ್ ಜಯ ಶೋಭಾ ಅಲ್ಪ ತಿಂಡಿ ಮಲ್ಪಲೆ ಫಿಶ್ ರಸಗು ಎಡ್ಡೆ ಟೇಸ್ಟ್ ಉಂಡು ಆಪನಾ ಏಪ ಏನು ಸೌದಿ ಏರ್ಪೋರ್ಟು ಇಪ್ಪುನಕ್ಕ ಓ ಕಾರ್ತಿಕ್ ಸೌದಿ ಏರ್ಪೋರ್ಟು ಡ್ಯೂಟಿಯಾ ಏರ್ಪೋರ್ಟ್ ಸೌದಿಡು ಓಹೋ ಎನ್ನ ದೋಸೆ ಪುಂಡಿ ಪಲಾವು ಪುಳಿಯೊಗ್ಗರೆ ಲೆಮನ್ ರೈಸ್ ಕುಕ್ಕರ್ ಕಲ್ತಪ್ಪ ಸಜ್ಜಿಗೆ ಅದೇ ಅಷ್ಟೇ ಮೆನು ಬೊಕ ಜಾಸ್ತಿ ಬರ್ಪುಜಲೆ ಗಾತೆ ನಮಲಕನೆ ಎಲ್ಲ ಮನ್ಪುಗ ತುಳು ಸೌಮ್ಯ ಪಿಶೆಟಿ ಸೇ ಹಾಯ್ ಅಂದಕ್ಕ ಡ್ಯೂಟಿ ಡೇ ಉಳ್ಳ ಒಂದ ಎಡ್ಡೆ ಬೇಲೆ ಮಾರ ಇರೇಗ ಸೂಪರ್ ಮನ್ಪಲೆ ಸೌದಿಡು ಮತ್ತು ಬೇಲೆ ತಿಕ್ಕೋಡು ಪಿದೇಗುಡು ಬೆಂದಿನ ಮಾತ್ರ ನಮಕ್ ಕೈಟ್ ಒಂಜಿ 2 ಕಾಸು ಒರಿಂಡು ಬೊಕ ಮುಲ್ಪ ಕುಲ್ದು ಬೆಂದಿನ ಹಾಕ್ಲಿಕ್ಕೆ ಕಾಸೆ ಇಜ್ಜ ವೇಸ್ಟ್ 10,000 15,000 ಪತ್ತೊಂದು ದಾದ ಮನ್ಪರೆ ಹಾಪುಂಡು ನಮ್ಮ ಒಂಜಿ ಅಲ್ಪ ಒಂಜಿ ಬೆಂದಿನ ಇಲ್ಲಗ ಮಾತ ಅಂತ ಕಾಸು ಕೊಡ್ದು ನಮ್ಮ ಕೈಟ್ಲ ಅಂತ ಒರಿಂಡು ಬೇಕಾ ನೆಕ್ಸ್ಟ್ ದಾಲ ಮನ್ಪೋಲಿ ಅಂಚ ಪೂರ ಪ್ಲಾನಿಂಗ್ ಇತ್ತು ಎಡ್ಡೆ ಬೇಲೆ ಮಂತಿನ
ಪಲಾವ್ಗೂ ದುಮ್ಮು ನಾನಿ ಕಟ್ ಮಲ್ತು ದೀಪುನಿ ಇಜ್ಜು ಬೇಲದಲ್ಲ ಯಾಲ್ ಅಂಚನೆ ಮನ್ಪುನಿಯ ಬಟಾಣಿನ ನೀಡು ದೀಪೇನ ಬಕ್ಕದ ಅದು ಗೊತ್ತಿನ ಪೂರ ತರಕಾರಿ ರಡ್ ರಡ್ ದೀಪುನು ಪೂರ ಕಟ್ಟು ಮಂತದ್ದು ಒಂಜಿ ದೆಟ್ಟು ಪಾರ್ದು ಫ್ರಿಜ್ ದೀಪುನು ಕಾಂಡೆಲ ಹಾಕುನಿ ಮಂತದ್ದು ಬಿಸಿಲು ಪಾರ್ದು ಬಿಡ್ಪುರು ಕುಕ್ಕರ್ಡು ಆ ಒಂದು ಪುಣ್ಯ ಹಂಚಿ ಕರ್ಮನ ಬಕ್ಕ ಏತ್ತು ಮಂಡೆ ಬೆಚ್ಚಾಪುಂಡು ಗೊತ್ತಿಲ್ಲ ಈ ಪಲಾವ್ ಕಿಲೋ ಆಂಡ ಎಡ್ಡೆ ಆಪುಂಡು ದೋಸೆ ಚಪಾತಿ ಇರ್ದು ನಮಕ್ ಪಲಾವ್ ಬೆಸ್ಟ್ ಬೆಸ್ಟ್ ಬನ್ನಲ್ ರಪ್ಪ ಆಪುಂಡು ನಮಕ್ ದಾಲ ಮಂಡೆ ಬೆಚ್ಚನೆ ಇಜ್ಜಿ ಇರಿನ ಇಲ್ಲಗ್ಗು ಉದ್ದಲು ಬತ್ತುಂಡ ಇತ್ತಿನ ಪಲ್ನೆ ಟರ್ಮನಿಕ್ ಕಮ್ಮಿದು ಸರ್ವಿಸ್ ಮಾಡ್ಬೋದು ಎನ್ನ ಇಲ್ಲ ಉದ್ದಲು ಒಲು ಅರ್ಪಿನ ಮಾರ ಎಂಕೆ ಉದ್ದಲು ಬತ್ತೊಂದು ನೆಟೆ ಇಲ್ಲಡ್ಗುಲು ಒಂದು ತುಳು ಭಾಷೆ ಹೌದು ಮಾರ್ಯಾರೆ ಹೌದು ನೀವು ಗಡಿ ಗಡಿ ಹೇಳ್ಬೇಡ ತುಳು ಭಾಷೆ ಅಂತ ನಮ್ಮ ಭಾಷೆ ತುಳು ನಾವು ತುಳುನಾಡಿನವರು ಹೆಂಚಿನ ಉದ್ದಲು ಶೋಭಾ ಇಲ್ಲ ಉದ್ದಲ್ ಬರ್ತದನ್ನ ಅಲ್ಲ ಜಗದೀಶ್ ಬರ್ತದ ಉದ್ದಲ್ ಗೋಪ್ಯರು ನಿಮ್ಮಲ್ಲಿ ಹೆಂಗೆ ಉದ್ದಲ್ ಬರ್ತದ ಬೇಲೆ ಇಜ್ಜಂದ ಇಜ್ಜನ್ ಎಡ್ಡೆ ಬೇಲೆ ಉದ್ದಲ್ದ ಬೇಲೆದ ದೇವರೇ ಅದು ಹೋಗದ ಆತ ಸತ್ಯ ಎಂಕೆ ಮುಲು ಉದ್ದಲ್ ಬರ್ತದ ಮಾರ ಸೋಬಗಾನ ಅಲ್ಲೇ ಸ್ವಂತ ಎಂತ ವ್ಯಾರಂಟಿ ಉಂಡಿ ಈರ್ಸಿ ವ್ಯಾರಂಟಿ ಉಂಡು ಎಲ್ಲನೇ ಪೋಂಡ ನರಮನಿಗೆ ವ್ಯಾರಂಟಿ ಇಜ್ಜಿ ನೀರು ನರಮನಿ ಎಲ್ಲ ಇಜ್ಜಿರು ನನ್ನ ಏರಿಗೆ ವ್ಯಾರಂಟಿ ಅವಿವತ್ತ ವ್ಯಾರಂಟಿ ಬತ್ತಂತ ಆದ ಮನ್ಪುನು ಜಗದೀಶ್ ಬಲ್ಲೆ ಇಜ್ಜಿಗೂ ಶೋಭಾ ಹಿಂಗೆ ಅವೇ ಮಂಡೆ ಬೆಚ್ಚ ಸತ್ಯ ಯಾನಿ ಲೈವ್ ಬತ್ತು ಪಾತಿರ್ಬೇತ ಇನ್ನು ಟೈಮ್ ಪಾಸ್ ಆಪುಂಡು ಒಂಜಿ ಪಾತೆರ್ದು ಒಂಚೂರು ಮೈಂಡ್ ಫ್ರೀ ಆಪುಂಡ ಒಂಜಿ ದಾಲ ಮನಸ್ಸಿರ್ ದೀವಂಡ್ರೆಲ್ಲ ಪುರ್ಸೊತ್ತು ಉಪ್ಪುಜಿ ನಿಕಲ ಪಾತೆರೊಂದು ಇಪ್ಪೇತ ಅಂಚ ಒಂಜಿ ಪಾಪ ಹಾಪ ಎಂಕ್ ವನಿತೆ ಎತ್ತಿನಂಡ ದಾಲ್ನು ಮತ್ತೆ ಕೇನ್ನಾಗ ಪನ್ಪೊಲು ಅಕ್ಕ ಇಲ್ಲಿ ಇಲ್ಲ ಪೋಲೆ ಎನ್ನ ಇಲ್ಲ ಪೋಲೆ ಅಲ್ಪ ಪುಲ್ಲೆ ಆ ಪನ್ಪೆ ಪನ್ಪೊಲು ಅಪ್ಪನ ಎನ್ನಾಗ ಎನ್ನುಂಡು ಎಂಕ ಹಾಲು ಬರೋಡಿಯ ಅಂಚ ಬರಂದೆ ಕುಲ್ಲುಂಡಾಕಲೆ ಗೊತ್ತಾಪುಂಡು ಮೋರ್ ಬರ್ಪು ಜೇರತ ಎಡ್ಡೆ ಹಣ್ಣು ಬಂದ್ಬಿಟ್ಟು ಬರೋಡು ಆಟತಲಕ ನನ್ನ ಬೊಲ್ಪುಗು ಬಂದ ಬರ್ರೆ ಅರಿ ಕಡೆಗ್ಲ ದಾದ ಗ್ಯಾರಂಟಿ ಇಜ್ಜಿ ನಿಜ ರಾತ್ರಿ ಗಾರಿ ಕಡೆ ದೀಂಡ ಎಲ್ಲ ಕಾಂಡ ತಿನ್ನದ ಜನ ಇಜ್ಜಿರ ದಾದ ಅನ್ಪುನು ಅತ ಪಂಡ್ರೆ ಅಪ್ಪುಜಿ ಇದು ಫುಲ್ ಹ್ಯಾಪಿ ಜನತೆ ಇದೀಗ ದಾಲ ಲೈಫ್ದು ಟೆನ್ಷನ್ ಇಜ್ಜಿತೆ ಸೊ ಗುಡ್ ಇರು ದೇವರ ಏನ ಟೆನ್ಷನ್ ಪಂಡುಂಡತೆ ದಾಲ ಪ್ರಯೋಜನ ಇಜ್ಜಿ ಟೆನ್ಷನ್ ಉಂಡು ಟೆನ್ಷನ್ ಮಸ್ತ್ ಉಂಡು ಅಂದೆ ಟೆನ್ಷನ್ ದೆತ್ತುಂಡ ಏನೊಂಚೂರು ಮೆಂಟಲ್ ಆಪೆ ತರಬೇನೆ ಬೊಕ್ಕ ದಾಲ ಬುರ್ಚೆಂಕ್ ಎನ್ಕ್ ಬೊಕ್ಕ ಎಂಕ್ ಏರ್ಡ ಪಂಡ್ರೆಗ್ಲ ಏನು ಆವಿನ ಒಂದು ಮನ್ಪುಜಿ ಪಂಡ ಇಂಕ ಆತು ಒಂಜಿ ಒಂದಿತ್ತು ಪಂಡ ಸ್ವಂತ ಇಜ್ಜಿ ಅನಿಲ್ ಸ್ವಂತ ಇಲ್ಲಿತ್ತಿನ ಎಂಕ್ ಬಾಡಿಗೆ ದೆಲ್ಲುಪ್ಪುನು ಬಾಡಿಗೆ ಕಟ್ಟೋಡು ಅವತ್ತೆಂದ ಈ ಇಲ್ಲಡೆ ನನ್ನ ಲಕ್ಕರೆ ಪಂತೇರು ಬ್ಯಾಕುಲು ಬೇತೆ ಇಲ್ಲಿ ಮಾರ್ದೇರು ಅಂಚೊಂದಿನ ಬುಡ್ದು ಕೂಡ ಬೇತೆ ಇಲ್ಲ ನಾಡೊಂದಿಲ್ಲ ಅವಲ ತಿಕ್ಕೊಂದಿಜ್ಜಿ ಇಮಿಟ್ ಪ್ರಾಬ್ಲಮ್ ಮಿತ್ತು ಪ್ರಾಬ್ಲಮ್ ದೇವೇರ್ ಪೆಟ್ಟು ಪಾಡ್ನ ಮಿತ್ತು ಪಾಡಂದೇಲೇರು ಅಂಚ ಹನಿ ಹಾಯ್ ಸಿಸ್ ಹಾಯ್ ಹನಿ ಏನು ಬಾರಿ ಅಪೂರ್ಪ ನೆನ್ನೆ ಬಂದಿಲ್ಲ ಕಂಕನಾಡು ಆಸ್ಪತ್ರೆ ಈ ಜನ ಒಂಜಿ ಅಂತ ಮಾರೆ ಕಂಕನಾಡಿ ಆಸ್ಪತ್ರೆ ಕಂಕನಾಡು ಆಸ್ಪತ್ರೆ ಹತ್ತವು ಎಂತ ಮಾರೆ ಕಂಕನದಲ್ಲಿ ಆಸ್ಪತ್ರೆ ಎಂತ ಕಂಕನಾಡಿ ಅಲ್ಲಿದ್ದೀರಾ ಕಂಕನಾಡಿಯಲ್ಲಿದ್ದೀರಾ ನೀವು ಆಸ್ಪತ್ರೆಯಲ್ಲಿ ಸುಮ್ಮನೆ ಮೆಸೇಜ್ ಮಾಡಿ ನಿಮ್ಮ ಹತ್ರ ಫಂಕ್ಷನ್ ಇತ್ತಾ ಎಂತ ಓ ಹೌದಾ ಎಲ್ಲ ಮುಗಿಸಿ ಬಂದ್ರಾ ಎಲ್ಲ ಮುಗಿಸಿ ಎಲ್ಲ ಬಂದ್ರಾ ಅಲ್ಪಯೇ
ಕನ ಹಾಸ್ಪಿಟಲ್ ಕೊಂಕನಾಡಿ ಮಾರೆ ಕನಕನತ್ತಿ. ಹನಿ ಊಟ ಆಯ್ತಾ? ನಮ್ದು ಊಟ ಆಯ್ತು. ತಲೆನೋವು ಅಂತ ಹೇಳಿದ್ದ, ಹೌದಾ? ಹಾಂ, ನಂದಾಯ್ತು ಊಟ. ನಿಮ್ಮದು ಊಟ ಎಲ್ಲ ಮಾಡಿ ಬಂದದ ನೀವು? ಅಲ್ಲಿ ಒಬ್ಬ ಪೆಟ್ಟುಗಾಮಿ ಬಂದ. ನಮ್ಮದಾಯ್ತು. ನಿಮಗೆ ನಾಷ್ಟ ಅಲ್ವಾ? ನಮ್ಮದು ಕೂಡ. ನಾನಿವತ್ತು ಬಂಗುಡೆ ಅಲ್ಲ. ಈಗ ಊಟ ಮಾಡಿದ್ರೆ ಹೊರಗಿದ್ದಾರೆ. ಎಂದ್ರೆ ಸ್ಪೆಷಲ್, ಓ ಎಂದ್ರೆ ಸ್ಪೆಷಲ್ നെയ്ച്ചോറുണ്ടാ? ತಲೆನೋವು ಅಂತ ತಿಳಿದಿರೋದು. ಏನ್ ಕಾಪುಜ್ಯಾ ಪಕ್ಕ ಕಡೆ ಕೆಪ್ಪೆತ್ತಾನು ಸಾವು మండజలక ఆ ఎక్కడ నుంచి ಮೆಸೇಜ್ ಪಾಡ್ನೇ ಬಾಚನ ಮಂಟಪರ ಬೇಲಕ್ಕ ಓದು ಓದು. ನೀವು ಮೆಸೇಜ್ ಮಾಡಿದಕ್ಕೆ ಅತ್ತನಿಲ್ಲ ಆಯ್ತಾ ಹರೀಶ್? ನೇಚೂರಿಲ್ಲ ಇಲ್ಲ ಇಂತು. ನೇಚರ್ ಎಲ್ಲ ಇಂತು. ಓಕೆ ಅಕ್ಕ ನೀರು ಮೀಂದು ಉಪ್ಪಡಿ ಮನ್ಪೋರ ಇಜ್ಜಪ್ಪ. ಯಾ ಕುಕ್ಕುದ ಮಾತ್ರ ಕುಕ್ಕುದಲ್ಲಿ ಹಿಂಗೆ ಉಪ್ಪಡಿ ಮಂಪರೆಗೆ ಗೊತ್ತಿಜ್ಜೆ ಹಿಂಗೆ ಫುಲ್ಲು ಬಿಚ್ಚುರು ಬಿರಿಯಾನಿ ಸಿಸ್. ಓ ಸೂಪರ್. ಗುಡ್ಡು ಬೈಯಕ್ಕೆ ಯಬಾ ಗುಡ್ಡು ಬಾಯ್ ಅಕ್ಕ. ಹೆಲೋ D89 ಇದು ಎಂತ ID D89? ಹೇಳಿ. 89 89 90 91 2 ಮೂರು ವಾರ ಒಂದುಂಡು ಬೇಗ ಬೆಲೆ. ತೊಂಬತ್ತೆರಡು ಒಂದು ವಾರ, 92 2 ವಾರ ಲಾಸ್ಟ್. D89 ಎಂಥದ್ದು? ಸಿ ಮೈ DP ಆ್ಯಂಡ್ ಟೆಲ್ ಮೀ ವಾಟ್ ಈಸ್ ದಿಸ್ ಯುವರ್ DP? D89 ನೋ ನೇಮ್. ಹೌಸ್ ಗೇಮ್ ಹೌಸಿ ಗೇಮ್ ಫುಲ್ ಹೌಸು. ನಿಮ್ಮ ಹೆಸರೆಂತ ಹೇಳಿ ಅಂತೆ. ಅದು ಎಂಥ ಹೆಸರು? ನನಗೆ ಸತ್ಯ ನಿಮ್ಮ ಹೆಸರು ಆಗುದಿಲ್ಲ. ನೀವು ಹೋದ್ರಾ? ನೀವು ಹೋದ್ರಾ? ಸಿ ಮೈ DP ವಾಟ್ ಈಸ್ ದಿಸ್? ವೇಟ್ ಅವು DP ಹಿಡ್ದಾದುಂಡು ಅರ್ನ DP ಹಿಡ್ದಾದುಂಡು ತೂಲಿಗೆ ತೂಜೊಂದು ಇಜ್ಜಿಯ DP ಹೆಂಗೆ DP ಹಿಡ್ದಾದುಂಡು ಕಿಲ ಕಿಲ ಕೋಕಿಲ ನೇಮಿಯೇ ಲೈಫ್ ಈಸ್ ಫುಲ್ ಆಫ್ ಶರೋ. ಅಲ್ಲ DP ಹಿಡ್ದಾದುಂಡ್ಯಾ? DP ಹೋಯ್ತಾ? DP ದೇವೇನ DPಯಾ? ಗಾಡ್ DP ಅಲ್ವಾ ಅದು? ನನ್ನ ಜಪ್ಪನಿ. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಓಕೆ ಜಗದೀಶ್, ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಜಿಪ್ಪಲೆ ಹೌದಾದ ಅರ್ನ DP ತೂಲೆಗೆ ಆಯ್ತು. ಸಿ ಮೈ DP ಇಂದು ಬಾತ ವಾಟ್ ಈಸ್ ದಿಸ್ ಅಂದು ದಾದ ತೂಲೆಗೆ. ಶೋಭಾ ದೇವೇನ DPಯಾ?
ದೇವೇನ ಡಿ ಪಿ ಅವು ಶೋಭಾ ಒಂಚೂರು ಬಾಟ್ಲಿ ಶೋಭಾ ಮೇಡಮ್ ಬಾ ಒಂಥರ ಯೂಟ್ಯೂಬ್ ಅಪ್ಪೇನೇನಾ ಮಂತ್ರ ದೇವತೆನಾ ದೇವರದು ಡಿ ಪಿ ಅಲ್ಲ ನಿಮ್ಮದು ತಾಯಿದು ಡಿ ಪಿ ನಮ್ಮ ತಾಯಿ ದೇವಿ ಎನ್ನ ಇಲ್ಲಡು ಇಪ್ಪುನ ಅಪ್ಪೆ ಅವೇ ಮಂತ್ರ ದೇವತೆ ಮಂತ್ರ ದೇವತೆ ನಮ್ಮ ತಾಯಿ ಅಪ್ಪನ ಡಿ ಪಿ ಎನ್ನ ಡಿ ಪಿಡ್ ಇಂಚ ಮೊಬೈಲ್ದ ಸ್ಕ್ರೀನ್ ಉಪ್ಪುನು ಕೊರಗಜ್ಜ ಎನ್ನ ಡಿ ಪಿಡ್ ಅಪ್ಪ ಎತ್ತೀನಿ ಆಯ್ತದೆ ಎತ್ತ ಮತ್ತೆ ಮಂತ್ರ ದೇವತೆ ಯಾವುದು ಅವರು ಇಲ್ಲಿದ್ದಾರೆ ಮಂತ್ರ ದೇವತೆ ಮೂಲುಲ್ಲೇರು ಆ ರೀತಿ ನೀಟಿಯಾನುಲ್ಲೆ ಐ ಎಮ್ ರಂಜು ಆವಲಿ ಮಾರೇ ಓ ಡಿ ಪಿ ಡಿ ಓ ಒಂದಿಟ್ಟು ಬರ್ಪ ದೇವಿರ್ನ ಡಿ ಪಿ ಪಾಡೊಂದು ಬರ್ಪತ ಮಾರೇ ಹಾ ಅವೇ ರಂಜತ ಕೋಡೆ ಎತ್ತಿನ ರಂಜತೆ ಈ ನಮ್ಮ ಡಿ ಪಿ ಪಾಡ್ದತ ಅರೆ ಯಾನ್ ಮಸ್ತಾರೇನು ಹೋಗುತ್ತಿಲ್ಲ ಈ ಕೆಲವರು ಐಡು ಮಂತ್ ಎನ್ನ ಚಾನಲ್ಗೆ ಬರ್ರೆಗೆ ಪೋಡಿವೇರು ಅಕಲ್ ಪನ್ಪನಿ ಜಾಗ್ರತೆ ಐಡು ಮನ್ಪುನ ಕುಲ್ಲೇರು ಡಿಲ್ಡು ಮಮ್ಮನ ಕುಲ್ಲೇರು ಪಂದ್ ಏರ್ಲ ಬರ್ರಕ್ಕೆ ಏನಂದು ಜೇರತ ರಂಜು ವರ್ಕ್ ಬಂಡ ಇಲ್ಲ ഞങ്ങൾ വനിത എല്ലാം ഐഡ് ആക്കിരാറില്ലേ ഇവിടെ അതിലോ ബ്ലോക്ക് ആക്കി വിട്ടുറാർ പാവ నాకు అది എടുക്കുകി തരില്ല എങ്ങനെ എടുക്കുറു ಉಂಟು എന്തൊരു ടെൻഷൻ വനിതടോ പിന്നെ പ്രകാശ് അണ്ണ ഉണ്ടല്ലേ ಐಡ್ ಎಲ್ಲ ಬ್ಲಾಕ್ ಹಾಕಿರೋಲ್ಲ ನನ್ನಟ್ಟು ಬಲ್ಕ ಬಂದಿಟ್ಟಿನಾರೇ నాకు ಅದು ಬ್ಲಾಕ್ എടുക്കുകೇ ಆವಿಲ್ಲ ಇದು ಟೆನ್ಷನ್ ಮನ್ಪುಚ್ಚಿ ಹ್ಯಾಪಿ ಆದಪ್ಲೆ ಹ್ಯಾಪಿ ಆದ ಉಲ್ಲ ಅಣ್ಣದಾದ ಮನ್ಪುನು ಇದ್ದಾಯಿ ಮಾತೆರಿಲ್ಲ ಬ್ಲೂ ಕೊರ್ಪುನ ಇರ್ನ ಮಿಸ್ಟೇಕ್ ಆರು ಹೈಡ್ ಹಾಕ್ಯೋ ಅದಾರ ಹೈಡ್ ಹಾಕ್ಯೋ ಶೋಭನಾ ಅದು ರಂಜು ಚಿಲ್ಡ್ರು ಬಂದು ಹೈಡ್ ಹಾಕಿಯಲ್ಲಿ ಪಾವ ಅವಳು ಜಂಡಲ್ಲ ಹೈಡ್ ಹಾಕಿ ಬಿಟ್ರ ಈಜಿಂದಲ್ಲ ಆಕ್ಲ 2 ಜನನೇ ಬರ್ಪು ಜರಿಗೆ ಬಕ ಮೇಲೆ ನನ್ನ ಬತ್ತು ಕುಡುಂಜ ಐಡಿ ಮಂತ ಬರ್ಪುಂದ ಅದಕ್ಕೆ ನನ್ನ ಏರೆಲ್ಲ ಹೈಡ್ ಮಲ್ಪುನಿ ಬೊಚ್ಚಿ ಆಯೆ ಸಕುನಿ ಅತ್ತಿಯ ಅಂದು ಮಾರೇದಿ ಪನ್ಪು ಎಂಚ ಹೈಡು ಮಂತೆ ಕೋಡೆ ಪ್ರಕಾಶನ್ನೇ ದಯ ಬೈಜೇರಂದ ಅವಡೆಂಕ್ ಅಂದು ಕೋಡೆ ಅಂಚದ ಪ್ರಕಾಶನ್ನೇನು ಬೇಯ್ಡು ಮಂತಿನತ್ತು ಪ್ರಕಾಶನ್ನೇ ರಂಜುನ ಐಡು ಮಂತಿನಕ್ ಇನ್ನು ಬೇತ ಐಡು ಬರ್ತೀನಿ ಅಂಚದ
ಮಾತೆರೆಗ್ಲ ಬ್ಲೂ ಕೊರ್ಪಿನ ಇರೆನ್ ಮಿಸ್ಟಿಕ್ ಉಂದು ಎನ್ನದಾದ ಮಿಸ್ಟಿಕ್ ಯಾನ್ ಎಡ್ಡೆಡ್ ಕೊಡ್ತೀನಿ ಮಾರೆ ಮಾತೆರೆಗ್ಲ ಆಕುಲು ಇಂಚ ಕೊಬ್ಬಿರ್ ಬಂದು ಯಾನ್ ನಿಜವಲ್ಲ ಕೊರ್ತೆ ಯಾನ್ ಶೋಭಾ ಶೋಭಾ ಐತೆ ಈ ಐಡ್ ಮಂತ ಜಾಗ್ರತೆ ಪೋ ಈರುಂಜಿ ದಾದೆಯ ದಾದೇಕ್ ಗೊತ್ತಾಣೆಂಕ್ ನನ್ನ ಏರೆಲ್ಲ ಐಡ್ ಮಲ್ಪನ ಬೊರ್ಚಿ ಸಕ್ಕುನಿಂದ ಬನ್ನ ಹೆಂಗ್ ಗೊತ್ತಾಯ್ಜಿಯ ಅಪ್ಪನ ಫೋಟೋ ಬರ್ದು ಐಟ್ ಡಿ ಪಿ ದಾದ ಓದುಲೆ ಪನೊಂದುಲೆ ಅಂದು ಬೇತೇರ ಬತ್ತೆ D89 ಇಂದ ಪಾಡ್ದಿನಿ ಪುದರ್ ಹೆಜ್ಜಿಗೆ ಬೊಕ್ಕತ ಪಂಡಿನಿ ಅನ್ ರಂಜು ಬಂಡದಾಯೆ ಕ್ರೋಮ್ಗೂ ಪೋದು ಚಾನೆಲ್ ಚೆಕ್ ಮಲ್ಪುಲಿ ಅಲ್ಪ ಹೈಡ್ ದೆಪ್ಪುಲಿ ಅವೆಂಚೆಯೇ ಗೊತ್ತಾನ ಆಯ್ನ ಬಂಡೆ ಯಾನ್ ರಂಜು ಬಂಡೆ ಅಲ್ತ ಗೊತ್ತಾನೆಂಕಿ ಯಾವಲಿ ಮಾರ ಅಪ್ಪೆನ ಪುದರ್ ಪಾಡೊಂದಿಲ್ಲ ಈತ ಮಾತನಾಟಕ ಹೋಗ್ಬೋದು ಅವೆಂಚೆ ಕ್ರೋಮ್ ಪೋದು ನಮ್ಮ ಐಟ್ ದೆಪ್ಪುನ ಐಡ್ ಎಂಚ ದೆಪ್ಪುನು ಬ್ಲಾಕ್ ಮಂದಿನಿ ಐಡ್ ಮಂದ ಅಂದವೆ ಐಡ್ ಅವೆಂಚ ಅನ್ ದೆಪ್ಪುನಿ ಇಂಕ ಆತ ಗೊತ್ತಿಜ್ಜಿ ಆತ ಗೊತ್ತಿತ್ತನ ಮೂಲ ಉಳ್ಳೇನ ಅಂತ ಓಲೈತದೆ ಈಗ ಗೊತ್ತಿತ್ತನೆ ಅನ್ನ ಮುಲ್ಪರ್ಲೇನ ಓಡೆಗಲ್ಲ ಓಲ ಮಲ್ಲ ನಿಟ್ಟು ಬರೆ ಒಂದಿರ್ತದೆ ಅವೆಂಚ ಒಂಜಿ ಪನ್ಪರ ಏತೋ ಐದು ಬರ್ಪೆ ಶೋಭಾ ಇನಿ ಬತ್ತಿನ ಐದು ಕಡೆ ಬೇತೆ ಅಂದ ಪೋಡಿಗೆ ನನ್ನ ಬತ್ತನುಂಡ ಏರ್ದಲ್ಲ ಪಾತೆರೆಜಿ ರಪ್ಪಕ್ಕ ಐಡಿಯಾ ಮಲ್ಪು ಮಾರೆ ಯಾನ ಆಯ ಪಂದಿ ಎನ್ನದಜ್ಜಿ ಆಯನೆ ಪಂಡಿನತ ಯಾನ್ ರಂಜು ಪಂಡದು ಅಪ್ಪಗ ಪಂಡಿನಿ ಹೆಂಗ್ ಗೊತ್ತಾಂಡು ಗಾನ ಆಡ ಕೇ ನೋಡಿತ್ತಿನ ಇಂಕ್ ಈ ಬ್ಲಾಕ್ ಮಂದಿನ ವೆಂಚ ದೆಪ್ಪುನು ಈ ದೆಪ್ಪುಲ ಪಂಡದು ವೆಂಚ ದೆಪ್ಪುನು ಗೊತ್ತಾಂಜಿ ಐಡಿಯಾನೇ ಗೊತ್ತಿಜ್ಜೆ ಶೋಭಾ ಇಂಕ ವನಿತ ನೆಂಚ ದೆಪ್ಪುನಿ ಶೇ ಎನ್ನ ಪುದ್ದಾದ ಚಾನಲ್ ಪೋಲಿ ಅಲ್ಪ 3 ಡಾಟ್ ಉಪ್ಪುಂಡು ಅನ್ಹೈಡಿ ಉಪ್ಪುಂಡು ಇಜ್ಜಿ ಅಲ್ಪ ಅನ್ನ ಉಪ್ಪುಜಿ ಅನ್ ವನಿತ ನಾನಿ ಅಪ್ಪಗನೆ ಪೋಡ ಮುರಾಣಿ ಮೂಜಿ ದಿನ ಆಡಿ ನೀ ಗೈಡ್ ಅದು ಆಳು ಚಕ್ಕಮ್ಮ ಶೋಭಲ ಚಕ್ಕಮಂತಲ್ಲ ಆಯ್ಜಿ ಯಾ ಮಸ್ತ್ ಚಕ್ಕಮಂತೆ ಅಲ್ಲಿ ನೈಟ್ ಇಜ್ಜಿ ಅಲ್ಲೇನು ಬ್ಲಾಕ್ ಮಂದಿನಿ ಹೈಡ್ ಹತ್ತು ಅಲ್ಲೇನು ಡೈರೆಕ್ಟ್ ಬ್ಲಾಕ್ ಮಂದಿನಿ ಬ್ಲಾಕ್ ಮಂತದ ದಕ್ಕಿನಿ ಇನಿ ಪ್ರಕಾಶ್ ಅನ್ನಲ್ಲಿ ಇಜ್ಜೇರು ಪಿರಬತ್ತೆ ಐಡು ಮಲ್ಪಿ ಪಿರಬೇತ್ ಮನ್ಪಿ ಏತ ಐಡಿ ಮನ್ಪೆರ ತೀರುಡು ಬಾಯ್ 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 ಜಗದೀಶ ಬಾಯ್ ತಿನ್ನ ಪುರ ಕೋರಿ ಅಕ್ಕ ಉಂಡರ ದಾದ ಕಜಿಪು ಬಂಗುಡೆ ಭೂತಾಯಿ ಪುಲಿ ಮುಂಚಿ ಭೂತಾಯಿ ಪುಲಿ ಮುಂಚಿ ಬಂಗುಡೆ ಪುಲಿ ಮುಂಚಿ ಪೂರ ಪುಲಿ ಮುಂಚಿ ಸಮ್ಮ ಉಂಡಿರಿ ಬೇಗ ಉಂಡೆ ಶೋಕಾನ್ ಬಂಗುಡೆ ಕಜಿ ಪೂರ ಪುಲಿ ಮುಂಚಿ ಅದು ಲಾಯ್ಕಾನ್ ಬಾಯಿ ನೀರು ಬರ್ಪುಂಡ ಬಂಗುಡೆ ಪುಲಿ ಮುಂಚಿ ಬಂಡ ನಿಗಿಲೆ ಬಾಯಿ ನೀರು ಬರ್ಪುಂಡ
ಬರಡು ಬಂಡದೇ ಬಂಗುಡೆ ಪೂತಾಯಿ ಪೂರ ಮಂತದೀನಿ ಪೂರ ಬರೋಡು ನಿಕ್ಲೆ ಬಾಯಂಡಿ ಗಮ್ಮತ್ ಅವು ಸೋಕಾತು ಹಿಂಗೆ ಬೆರಿಗಿರ್ ಮುಡಿಯಾರ ಬೆರಿ ಹಾಕೊಂಡು ಬೇರೆ ಗೀತ ಇಜ್ಜ ಬಂತು ಬೇರಿ ನಿಖಲ ಮನಸ್ಸಾಂಡ ಮಾತೇರ್ನಲ್ಲ ನಿಖಲ ಮನಸ್ಸಾಂಡ ಎಷ್ಟ ಗಂಟೆ ಎಷ್ಟ ಇಲ್ಲಿ ಪನಸಾದು ಬರ್ತೀನಿ ನಾನು ಒನಸಾದೆ ಬರ್ತೀನಿ ಒನಸಾಂಡೆನ್ನ ಶೋಕಾನ್ అవి ఎంచ తిప్పుని ముజ్జి దాటిపోదు బ్లాక్ బత్తలు ఎంచ తిప్పుని శోభ పైన ಪ್ರಕಾಶನ್ನಿ ಬೈದು ಆರು ಬೈಜೇರ ಅರೇನು ಬ್ಲಾಕ್ ಆತನು ಗೋಡೆ ಬ್ಲಾಕ್ ಆತನು ತೂಕ ದಾದಾಪು दाने मेसेज मात्र स्लो निकले मेसेज स्लो मनपुना यान मोबाइल प्रॉब्लम पता होनी चाहिए ಅನ್ಐಡಿ ಆಪ್ಷನ್ ಇಜ್ಜಿ ಐಡಿ ಮನ್ಪೇರ ಆಪ್ಷನ್ ಉಂಡು ಯಾನ್ ತುಯ್ಯೆ ಯಾನು ಕೆಲವು ದೇಟು ಐಟು ಐಡ್ ಉಂಡು ರಿಮೂವ್ ಉಂಡು ಬ್ಲಾಕ್ ಮನ್ಪೇರ ಪೂರ ಉಂಡು ಐಟು ಆ ಮುಟ್ಟದ ಪೂಜವೇನು ಅವು ನಮ್ಮ ಅಂಚೆನೆ ನನ್ನೊಂಜಿ ಚಾನಲ್ಗಳ ಪೋದು ಬೇತಕ್ಕನ ಐಡ್ ಮನ್ಪಡ ಅಂಚ ಗೊತ್ತಾಪುಜಿ ಉಲಾಯ್ಡ್ ಉಲಾಯ್ಡ್ ಐಡ್ ಮನ್ಪುನ ಶಶಿಕಾಂತ್ ಹಾಯ್ ಹಾಯ್ ಅಕ್ಕ ಹಾಯ್ ಶಶಿಕಾಂತ್ ಎಂಚೊಲ್ಲರು ಬಾರಿ ಅಪೂರ್ವ ಕೋಡೆ ಬತ್ತಿತ್ತಾರಲ್ಲ ಇವಾಗೀರು ಅಕ್ಕ ಇನ್ನ ಸ್ಟ್ರೈಟಿಂಗ್ ಸಮಯ ಬತ್ತ ಸುಮಾರು ಸಮಯ ಬತ್ತಿತ್ತನು 5 ವರ್ಷ ಮಟ್ಟ ಬತ್ತಿತ್ತನು ಬೊಕ್ಕ ಮಾತ್ರ ಪೋಂಡು ಇತ್ತೆ ಜಲ್ದೂನ ಪನ್ವಾರು ಗುಂಗುರು ಒಯ್ದನು ಶಶಿಕಾಂತ್ ಒಂಜಿ ಲೈಕ್ ಕೊರ್ಲೆ 6 ಪನೋಲಿ ಶಶಿಕಾಂತ್ ಪನೋಲಿ ಬೈಲಿ ಪನಲ್ದ ಬೆಲ್ದಾರ ಅವೆಂಚ ಗೊತ್ತು ಶೋಭೆಗೆ ಎಂಚ ಗೊತ್ತು ಹೇರ್ ಕಟ್ಟಿಂಗ್ ಮಾಡಿದೆ ಇಜ್ಜಿ ಯಾ ಮಂದಿಜ್ಜಿ ಎಂಚೆನುಂಡು ಅಪುರ ಮನ್ಪುಜಿ ಉಪ್ಪು ನೀತಿಯಲ್ಲಿ ಯಾವುದೇ ಎಂಚ ಓ ಪೂರ ಸರಿಯಾಂಡಿ ಇಜ್ಜಿ ಪೂರ ಸರಿ ಆಪಿ ನೋಡೆ ದಾಲ ಸರಿ ಆಪಿಜಿ ಕೆಲವು ಏರು ಇಜ್ಜಿ ದಾದ ಸರಿ ಆಪುನಿ ಆಯ್ತು ಬಾಸ್ ದಕ್ಕ ದಾನೆ ದಾನೆ ಇಂಜಿ ಲೈಕ್ ಕೊರ್ಲೆ ಮಾರ ಭಯಂಕರ ನಿಕುಲು ಒಂಜಿ ಬರ್ಪುನೇ ಇಜ್ಜಿ ಮಾರೆ ಲೈವ್ಗೂ ದಾಯಿಗೆ ಬರ್ಪು ಜಾರು
ಬ್ಲಾಕ್ ಆದಿತ್ತಾರಾ ನಿಮಗೆ ಐಡಿಯಾ ದಿತ್ತಾರ ಮಾರೆ ಎಲ್ಲ ಬರ್ಪುಜಾರಿನ ಲೈವ್ಗೂ ಸುಮಾರು ಜನ ಬತ್ತಿನಕಲು ಪೂರ ಇಂಚ ಹೈಟ್ ಉಳ್ಳೇರು ಕೋಡೆದ ವಿಷಯ ಕೋಡೆದ ವಿಷಯದ ಹಾಲು ಸರಿ ಆಯ್ತು ಮಾರೆ ಆಯ ವನಿತಲೆ ಇಜ್ಜಿತ್ತೆ ಪ್ರಕಾಶ್ ಎಲ್ಲ ಇಜ್ಜೇರು ಪೂರ ಪೋತೇರು ಅಕಡೆ ಪೂರ ದೆತ್ತು ಕಟ್ಟಿ ಒನ್ಕಿ ಇತ್ತಂಡ ಮಾನಿಟೈಸೇಷನ್ ಆಪುಂಡು ಎನ್ನ 1K ಜಾಸ್ತಿ ಉಂಡು ಅದ ಇದಕ್ಕೆ 3K ಜಾಸ್ತಿ ಉಂಡು ಎನ್ನ ಪೊನ್ನು ಜೋಕ್ಲಿಗೆ ಮದಿಮೆ ಆಯ್ತಾ ಬಿಸಿ ಓ ಕಂಗ್ರ್ಯಾಚುಲೇಷನ್ ಏಪ ಮದ್ಮೆಪ್ಪ ಮದಿಮೆ ಅಯ್ನ ಆಂಡ ಮದಿಮೆ ಆಂಡ ಎನ್ನ 3K ಜಾಸ್ತಿ ಅಂಡ ಬಕ್ಕ ಎನ್ನ ವೀವ್ಸು ಅಂತ ಕಮ್ಮಿ ಆಂಡ ಆನಿ ಒಂಜಿ ಪಾಡ್ದು ರಕ್ಷದನ್ನ ಪಾಡ್ದಿತ್ತತ ಅವು ಅಕುಲು ಅಕಲ್ನ ಅಂದು ಬಂಡು ದವಿನ ಐಡು ಮಂತೆರ ತಕುಲು ಮೇ 7 ಉಪ್ಪಾಡು ಬಾರಿ ಪೊರ್ಲುಡ ಆವಡವೆ ಮದಿಮೆ ಪೊರ್ಲುಡೆ ಆವಡು ಮದಿಮೆ ಒಂದು ಜನವರಿ ಫೆಬ್ರವರಿ ಮಾರ್ಚ್ ನನ್ನಲ್ಲಿ ಉಂಡು ದಿನ ಸುಮಾರು ತಿಂಗಳು ಒಂದು ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ 4 ತಿಂಗಳು ಉಂಡತೆ ಮದುವೆಗೆ ಎಂಗೇಜ್ಮೆಂಟ್ ಇಂದ ಓ ಎಂಗೇಜ್ಮೆಂಟ್ ಇತ್ತನಾ ಆವಡ ಮಾತಾ ಪೊನ್ನು ಜೋಕ್ಲೆಗ್ಲ ಬೇಗ ಮದುವೆ ಆವಡು ನಾಲ್ಕು ಸಾವಿರ ವಾಚ್ ಅವರು ಕಂಪ್ಲೀಟ್ ಆವಡು ಎನ್ನ ಆತಿಜಿ ಎನ್ನ ಡಾಟಾನೆ ತೋಚ್ಪ ಒಂದಿಜ್ಜಿಗೆ ಬಕ್ಕ ಇನಿ ಬಾನವಿ ಬಂಡಲ್ ಇರ್ ಅಪ್ಡೇಟ್ ಕೊರ್ಲೆಕ್ಕ ಕ್ರೋಮ್ಗೆ ಅಂಚ ಕ್ರೋಮ್ಗೆ ಅಪ್ಡೇಟ್ ಕೊರಿಯೆ ಯೂಟ್ಯೂಬ್ಗೆ ಅಪ್ಡೇಟ್ ಕೊರಿಯೆ ವೈಟಿ ಸ್ಟುಡಿಯೋ ಉಂಟದ ಬೇತೆ ನಮ್ಮ ಚಾನಲ್ ತೂಪುನ ಅವಕ್ಕೆ ಒಂಜಿ ಅಪ್ಡೇಟ್ ಕೊರಿಯೆ ಯೂಟ್ಯೂಬ್ ಬೇತೆ ಉಂಟು ವೈಟಿ ಸ್ಟುಡಿಯೋ ಅವಕ್ಕೆಲ್ಲ ಅಪ್ಡೇಟ್ ಕೊರಿಯೆ ಅವಕ್ಕೆ ಮತ್ತೆ ಅಪ್ಡೇಟ್ ಕೊರ್ದು ಆಂಡ್ ಅಲ್ಲಿ ತಗೊಂಡು ನಾನು ತೋಡು ಎಲ್ಲ ದಾಂಡಲ ಐಟದಲ್ಲ ಒಂಜಿ ಕ್ಲಿಯರ್ ಮನ್ಪೆರ ಅಪ್ಲ ತೂಕ ಕ್ರೋಮ್ಗೆ ಪೋಯರ ಪಂಡಿರ್ ಕೆಲವು ಹೈಡು ಮತ್ತು ಒಂದು ದೆಪ್ಪೆರೆಗೆ ನಮ್ಮ ಕ್ರೋಮ್ಗೆ ಪೋಡುಗೆ ಅಂಚ ಅವಕ್ಕೊಂಚು ತೂಡು ಇಂಕೆಲ್ಲ ಇನಿ ಆಪುಜಿ ಎಲ್ಲ ತೂಪೇನು ಈಚಿನ ಏರಡ ಕೊರ್ಪುಂದೆ ಗೊತ್ತಾಪುಜಿ ಮಾರ ಇಂಕಿ ಚಾನಲ್ದ ವಿಷಯದು ಒಟ್ರಾಸಿ ಇಂಕಿತ್ತು ಅಲ್ಲಿನ ಹಿಡ್ದಿದ್ದು ಅಲ್ಲಿನ ಬರ್ಪವಡು ಚಾನಲ್ಗೆ ಆತೀಪುನಿ 4,000 ವಾಚ್ ಅವರು ಗೊತ್ತುಂಡ ಬತ್ತನುಂಡತ ನಿಕ್ಕೊಂಜಿ ತಿಂಗೋಲುಗು ಫಸ್ಟ್ ಸ್ಯಾಲ್ರಿ 6,000 ಬರುಂಡು ನೆಕ್ಸ್ಟ್ ಸ್ಯಾಲ್ರಿ ನಮ್ಮ ವಿಡಿಯೋ ಇನಿ ಎಂಕುಲು ಚಾನಲ್ ಮಂತ ಎಂಕ್ ಈ ತಿಂಗಳು ಎನ್ನ ಬತ್ತಿನ ವಾಚ್ ಅವರ್ಗೆ ಎಂಕ್ ಒಂಜಿ 6,000 ಬತ್ತನ 6,000 ಬತ್ತನ ಈ ತಿಂಗಳು ನಾವೇನು ತೂದುಂಡತ ಎಂಕ್ ಆಸೆ ಹಾಕೊಂಡು ಎಂಕ್ ನನ್ನಲ್ಲ ವಾಚ್ ಅವರ್ ಜಾಸ್ತಿ ಅಂಡ ಬರ್ಪ ತಿಂಗಳು ಜಾಸ್ತಿ ಬರ್ಬೇಕು ನಮ್ಮ ಜಾಸ್ತಿ ಮನ್ಪ ಅಂಚ ಇರ್ನಾಂಡ ಶಶಿಕಾಂತ್ ಇರ್ ಚಾನಲ್ ಉಂಡತೆ ವಾಚ್ ಅವರು ಏತುಂಡಕ ಎನ್ನ ಆತಜಿ 4,000 ಮುಟ್ಟನೆ ಬೈದಿನ ಇಜ್ಜಿ ದಾಯ ಪಂಡ ಎನ್ನ ಒಂಚೂರು ಡಾಟಾ ಅಡೆಗೆ ಸ್ಟಕ್ ಆತಂಡು ಶಶಿಕಾಂತ್ ಬುಕ್ಕ ಬಂಗ ಉಂಡಿ ಕೂಡ $100 ಕಂಪ್ಲೀಟ್ ಮಲ್ಪೋಡು ಇದು ಅಂದು ಮಾರ ಅವಿ ಇಂಕ ಮಂಡಿ ಇಂಕ ದಾಲ ಗೊತ್ತಿಚ್ಚಿ ಮಾರ ಐತೆ ಪೂರ ಐತೆ ಕೆಲವಡು ಪಾತಿರೋದಿಲ್ಲ ಏನು ಒಂಚೂರು ಗೌತಮ್ ದಾನೆ ಎನ್ನ ಮೆಸೇಜ್ ತೋಜು ಜೈರಿಗು ಎಂಕ್ ಮೆಸೇಜ್ ಬತ್ತಿನೇ ಇತ್ತೆ
ఇంక ఇత్తేనే బత్తిని మెసేజ్ ఇది ఎక్కడ నుంచి తూ ಒಂದಿಲ್ಲ ಏನು ಒಂಜಿ ಮೆಸೇಜ್ ಇಪ್ಪಡ್ತುಕ ಏನಲ್ಲ ಮೆಸೇಜ್ ಇಚ್ಚಿ ಒಂಜಿ ಎತ್ತೆ ಬತ್ತಿನ ಎತ್ತೆ ತೋಜಿರು ಮಾತ್ರ ಗೌತುನ ಅಕ್ಕ ಇದು ವರ ಅಕ್ಕನ ಪಾರ್ಲರ್ಗೆ ಪೋಲೆ ಇದೀಗ ಫ್ರೀ ಕೊರ್ಪೇರ ದಾದಾ ಪಂದ್ ಗೊತ್ತಿಜ್ಜಿ ಹೊರ ಪೋಲೆ ಫಂಕ್ಷನ್ ಇತ್ತಿನ ಪಗ ಆವಿಯ ಪೋಪೆ ಆವು ಕಾರ್ತಿಕ ಪೋಪೆ ಎನ್ನ ಚಾನಲ್ ಇಜ್ಜಿ ಎನ್ನ ಚಾನಲ್ ಇಜ್ಜತೆ ಎನ್ನ ಚಾನಲ್ ಉಂಡಿ ಈಗ 4 ಸಾವಿರ ಕಂಪ್ಲೀಟ್ ಆಂಡ $1 ಮಂಡಿ ಜನ ಉಂಡು ಆಡ ಕೊಡ್ದು ಉಡ್ಪಾರು ದಾದಲ ಮಂತ್ ಕೊರ್ಪೇರು ಇತ್ತೆ ತಾಂಡು ವಾಚ್ ಅವರು 2,000 ಕ್ರಾಸ್ ಆಂಡು 2,000 ಕ್ರಾಸ್ ಯಾಪನೆ ಆತನು ಕೋಡೆ 4 ದಿನ ಆಂಡು ಎನ್ನ ಚಾನಲ್ ಇಂದು ತೋಜ ಒಂದಿಜ್ಜಿ ವರಾನೆ ಬರ್ಪುಂಡು ಬಕ್ಕ ಹೋಯ್ತೊಂದು ಅಂಚ ಇದು ಇಜ್ಜಿಂದ ಓಡಿ ಪೋಪುನಿ ಎಂಕಲ್ ಸುರತ್ಕಲ್ಡ್ ಎಂಕ್ಲಿಕ್ ಉಂಡತೆ ಅಡಿಗೆ ಪೋಪೆನ್ ಯಾನ್ ಬಕ್ಕ ಜಾಸ್ತಿ ಪೋಪುಜಿ ಪಾರ್ಲರ್ಗೆ ಮಾತ ಎಂಕ್ಲು ಹೋಗ್ಜ ಇರೆಗು ಕರ್ಮರ್ ಭಜನ ಮಂದಿರ ಗೊತ್ತುಂಡು ಕರ್ಮರ್ ಭಜನ ಮಂದಿರ ಇಜ್ಜಿ ಇಲ್ಲಡು ಕೈತಲೆ ಉಂಡ ಇಲ್ಲ ಕೈತಲೆ ಮೂಲೆ ಎಂಗ್ಲೆಗ್ ಬಸ್ ಕೊಂಚ ₹10 ಕೊರ ತಿಕ್ಕು ನಾತಿ ಆಲ್ಮೋನು ಅಪ್ಲೈ ಮನ್ಪ್ಲೆ ಅಪ್ಪಗ ಅವು ಎಂಚ ಓಡೆ ಪೋದು ಮನ್ಪುರಂದು ಹೆಂಗೆ ಗೊತ್ತಾ ಒಂದು ಜಾಬ್ ಮನು ಅಕ್ಕ 2 ಸ್ಟ್ರೈಟ್ನರ್ ಉಂಡು ಎಂಡಲುಂಡು ಸ್ಟ್ರೈಟ್ನರ್ ಓಲು ಗೌತು ಏನ್ ತೂತೇರಿ ಅಲ್ಪ ಕರ್ಮರ್ ಭಜನ ಮಂದಿರ ಒಲ್ಪ ಮಂಡೆನಾ ಕರ್ಮರ್ ಭಜನ ಮಂದಿರಗೆ ಗೊತ್ತು ಓಲೆ ಕರ್ಮರ್ ಭಜನ ಮಂದಿರ ನೆಜ್ಜಿ ಅಕ್ಕಡೆಗೆ ಕರ್ಮರ್ ಬಾರೆಂದು ಮೂಲ್ ಭಜನ ಮಂದಿರ ನೆಜ್ಜಿ ಏನ್ ಕರ್ಮರ್ ಭಜನ ಅಂದ್ರೆ ಗ್ಯಾನ್ ದದಿಗೆ ಹೋಪೆ ಅಪ್ಪನ ಎಂಚ ಬಲ್ಪುರಿ ನಾಟಕ ನಾಟಕನಾ ಪುದಾರ ನಾಟಕದ ಎತ್ತು ನೋಡಮ್ಮ ಅವು ತರಬೇನದ ಇತ್ತೆ ಬರ್ಚಿ ಒಕ್ಕ ಪ್ರಕಾಶ್ ರಂಜುನಗಿ ಹಾಯ್ ಈರಂದು ಪ್ರಕಾಶ್ ಶೋಭಾ ಒಳ್ಳೆಯಾ ಉಲ್ಲೆ ಮಾರ್ರೆ ಕುಜಲ್ ಕಟ್ಟಿಂಗ್ ಐಬ್ರೋಸ್ ಬೊಕ್ಕ ಫೇಸ್ ಥ್ರೆಡ್ಡಿಂಗ್ ಫ್ರೀ ಕೊರ್ಪೇರೆ ಎಂಕ್ ದಾಯಿಗೆ ಬಾರ ಫೇಸ್ ಬಬುರ ಯಾನ್ ಇಂಚ ಎಂಕ್ ಇತ್ತೆ ಎಂಚೊಂಡು ಅವೇ ಅವು ಇತ್ತೇನು ಎಂಚೊಲ್ಲೆ ಅವೇ ಯಾವ ಜಾ ಎಂಕ್ ನನ್ನ ಬೋಡ ಎಂಕ್ ಎನ್ನ ಮುಸುಡು ಅಂದ ಆ್ಯಂಡ್ ವೈಟಿ ಸ್ಟುಡಿಯೋಡು ಅಪ್ಲೈ ಮಲ್ಪ್ಲೆ ಐಟ್ ಅವು ಅಪ್ಲೈ ಆಪ್ಷನ್ ಬೈಜಿ ಕ್ರೋಮ್ಡು ಐಟ್ ಅಪ್ಲೈ ಏನ್ ತುಯ್ಯ ಕ್ರೋಮ್ಡು ಹೋಗ್ಪದ ನಮ್ಮ ಅಪ್ಲೈ ಮನ್ಪದ
ಅಲ್ಪ ಅಪ್ಲೈ ಇದ ಒಂದು ತೋಜ ಒಂದಿಜ್ಜಿ ಅಪ್ಲೈ ಆವಡಂಡ ಐಟ್ ನನ್ನೆಲ್ಲ ಆಗಲು ಐಟ್ ಬರೀತೀರಿ ಮುರಾಣಿ ತೂನಗ ನಾವು ತಿಳಿಸುತ್ತೇವೆ ಪಂಡದು ಬರೆತಿಪ್ಪುಡು ಅವ ಅಪ್ಪ ನಾನ ಬರ್ಪುಡಿ ಅಪ್ಲೈ ಮನ್ಪೆರ ಒಂದಿಚ್ಚ ಅಂದವ್ದು ಅದನ್ನು ಗೊತ್ತಿಜ್ಜಿ ಮೂಜರ ಸರ ಅವಡಿಯೇ ಆಫ್ ಮನ್ಪಡಂಡ ನಾನಾ ಎನ್ಪಲೈಕ ಓಡಕ್ಕ ನೂದಾಪುಂಡಪಗ ಅಂದು ಜೇಕೆ ಇರ್ನ ಅನ್ನು ಅನ್ನು ಅನ್ನ ಜೇಪಿ ಬರ್ಪುನೆ ಇಜ್ಜಿತ್ತೆ ಜಾಸ್ತಿ ಅರೆಗೆ ಮಲ್ಲಾಸ್ತಿಕಿ ಅದು ಬೇತ ಚಾನಲ್ಗೆ ಮಾತ ಪೋಪುನು ಎನ್ನ ಲೈವ್ ಬರ್ಪು ಜೇರು ಐಕೆ ಎಂಕೊಲ್ಲ ದಾಲ ಜಾಸ್ತಿ ಲೆಪ್ಪು ಜನರೇನು ಕೋಪ ಎನ್ಪಲೈಕ ಓಡಿ ಎನ್ಪಲೈಕ್ಟ ಆಪುಜಿ ನಾನ ಒರವರ ಮುರಡಿಪುರ ನಲ್ಪ ಮುಟ್ಟ ಲೈಕ್ ಪೋತುಂಡು ಆಪುಜಿ ಈರ್ದಾನೆ ಈತ ದಿನ ಬೈಜಾರು ಜೇಕೆ ಈಗ ಮೊಬೈಲ್ ಬೋದಿತ್ತಿನ ಸರಿ ಇತ್ತಿಜ You are not getting sleep. No. What is your problem? ಕೇಂಡ ಅತ್ತಾಡೆ ಆರೆ ಕಡೆ ಬತ್ತ ಪೋಯಿನತೆ ಪಾತಿರಂದು ದೋಸೆ ಇಡ್ಲಿ ಬರಬನಂದು ಆರತಾ ಸುವಾಸನೆ ಯಕ್ಷಿತ್ ನೈಡಿ ಒತ್ತಿಯಾ ಐಟಿ ಯಕ್ಷಿತ್ ಹಚ್ಚು ಬಂದು ಬತ್ತಿ ಪುಡದ ಬಕ್ಕ ಇರಿನ ಊರ್ದ ಜಾತ್ರೆಯಪ್ಪ ಸರಿ ಎನ್ನ ಊರು ಹೋಲು ಎನ್ನ ಊರು ಹೋಲು ಎಂಕಲ ಊರು ಜಾತ್ರೆ ಇಜ್ಜಿ ಇರು ಟ್ಯೂಬ್ಲೈಟ್ ದಾಯಿಗ್ಯಾ ಸೋಬಾ ಲೈಕ್ ದಾಲ ಆಪಜಿ ಕಮೆಂಟ್ ಜಾಸ್ತಿ ಬರೋಡಕ್ಕ ಅಂದ ಅವು ಈರಿನ ರಿಲೇಟಿವ್ ಗೊತ್ತ ಆಯತ್ತವು ಅವತ್ತೆ ಏನಾರಿ ನಕ್ಕ ನಮಗೆ ಎತ್ತಿಯ ಆ ಗೌತಮ್ ಗೌತತ್ತು ఆయన ముసురుతులోంచూరు ఎక్కడ బండి అది ಅವಳು ಕರ್ಮಾರ ಸೊಂಟ ಭಜನೆ ಎತ್ತವಳು ಪುನ್ ಕರ್ಮಾರಡು ఆయన ಅಜ್ಜಿ ಕುಡು ಏರಿಯ ನಿನ್ನ ಕರ್ಮಾರು ಸ್ಕೂಟಿಂಡ ಕೆಲವು ಗೌತು ಬರ್ಪೇರಿ ರೆಟ್ಟು ಆಯ್ ಗೌತು ಬರ್ಪು ಜೈ ಆಯ್ ಬೇಲೆಪ್ಪುಂಡು ಆಯ್ ಮಂಡೆ తెలిపి అవేనా అంద ఈయన ఎక్కడత పాతేరు నీకు పజ్జిన కళ్ళ కావిన కళ్ళ ఇని ఆయన అమ్మన 15 ವರ್ಷ గౌతున వెడ్డింగ్ యానివర్సరీ ముదల్కేంది నాయన గౌతువా గౌతు ముదల్కేండి ನಾವು ಕಿನ್ನಿ తీసి మళ్ళా ಅದು ಸಾಲೆ పోందుండవు LKG ಪಾರ್ದಲ್ ಕವಿನ ಸ್ಟೇಟಸ್ ತುಯ್ಯೆ ಅವು ಏನತ್ತು ನಲವಾಯತ್ತಿಗೆ ಅವು ಏತಕ್ಕೆ ಹೋಗ್ತೀಯ ಅಂದ ಹತ್ತಿಯ ಈಗ ಹೋಗ್ತು ನಾ ಇಲ್ಲೂ ಅಲ್ಪ ಕಿನ್ನಿ ದೀಪನೇರ್ದು ದುವೇ ವನಸು ಮಲ್ಪುಜಿ ಹೌದಾನೆ ಹೌದಾ ವನಸು ಮಲ್ಪುಜಿಯ ಬಡಾ ಪೂಜಾಯ್ಕ್ ದಾಯಿಗೆ ವನಸು ಮಲ್ಪುಜಿ ದಾಯಿ ಹೆರಿಗೆ ಆಸ್ಪತ್ರೆ ನಾ ಬಂದೆ ಲೈಕ್ ಕೊಟ್ಟೆ ಇದು ಹೆರಿಗೆ ಅವರು ಬಂದದಿರ ಆಸ್ಪತ್ರೆನೇ ನಮ್ಮ ಮನೆ ಬಾಗಿಲಿಗೆ ಬರ್ತದೆ ಇನ್ನು ಡೆಲಿವರಿ ಆಯ್ತಾ ದಾದನ ಅತ್ತಿಯ
ಪೆದ್ದು ನಕಲ ಇದು ಆಸ್ಪತ್ರೆನೇ ಮನೆ ಬಾಗಿಲಿಗೆ ಬರ್ತಾ ಉಂಟು ಈಗ. ಹೆರಿಗೆ ಆಸ್ಪತ್ರೆ. ಯಾರಾದ್ರೂ ಹೆರಿಗೆ ಆಗುದಾದ್ರೆ ನೀವು ಅಲ್ಲಿಂದ ಹೆರಿಗೆ ಹೋಗುವವರು ಹುಡುಗಿ ಹೆಂಗಸರು ಬರ್ಬೇಕಂತಿಲ್ಲ, ನೀವು ಮನೆ ಬಾಗಿಲಿಗೆ ಹೋದ್ರೆ ಆಯ್ತು, ಅಲ್ಲಿ ಹೆರಿಗೆ ಆಸ್ಪತ್ರೆ ಬರ್ತದೆ, ಕರಿದ್ರೆ ಆಯ್ತು. ನಿಮ್ಮದೆಂತ ಹೆರಿಗೆ ಹೆಸರೆಂತ? ಹೆರಿಗೆ ಇರೇನ ಇಲ್ಲದ ಪಿರವುದ ಇಲ್ಲು ಇಂಕಲ್ಲ ಇಲ್ಲದ ಪಿರವುದ ಇಲ್ಲೇ ಇಜ್ಜಿ ಓಲು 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 ಓಲಿಯಾ ಎಂಕಲ್ ಇಲ್ಲದ ಪಿರ ಎಂಕಲ್ ಇಲ್ಲ ಓಲುಂಡು, ಎಂಕಲ್ ಇಲ್ಲ ಓಲುಂಡು ಎಂಕ ಕನ್ನಡ ಅರ್ಥ ಆಪುಜಿ ದಾಯಿಗೆ ಅರ್ಥ ಆಪುಜಿ ರೇ ಕಲ್ಪೊಡಿಯೇ ಇಜ್ಜಿ. ಇಲ್ಲಿ ಯಾರು ಇಲ್ಲ ಡೆಲಿವರಿಗೆ, ಇನ್ನೂ ಆಗ್ಬೇಕಷ್ಟೇ, ಆಗುವಾಗ ಕರಿತೇವೆ. ಗೌತಮ್, ನಿಮ್ಮದು ಹೆಂಡತಿ ಉಂಟಾ ಹೆರಿಗೆ ಆಗಲಿಕ್ಕೆ? ಆಸ್ಪತ್ರೆ ಬಂದಿದೆ ಇಲ್ಲಿ. ಒಂದು ಬೆಕ್ಕುಂಟು. ಗರ್ಭಿಣಿಯಾ? ಬೆಕ್ಕು ಗರ್ಭಿಣಿಯಾ? ಗರ್ಭಿಣಿ ಆಗಿದೆ. ಬೆಕ್ಕುಂಟಂತೆ. ಓ ಹೆರಿಗೆ ಆಸ್ಪತ್ರೆ, ಸ್ವಲ್ಪ ನಿಲ್ಲಿ, ಹೋಗಬೇಡಿ, ಇಲ್ಲಿ ಬೆಕ್ಕುಂಟು, ನೆಕ್ಸ್ಟ್ ಇಯರ್ ಬನ್ನಿ ಅಂತ. ಯಾಕೆ? ಯಾನು ಶಾಲೆಗೆ ಪೋತಿಜಿ ಈ ಶಾಲೆ ಪೋಂದೆ ಇಂಚೊಲ್ಲರ ಬರೇ ಒಂದು ಬರೆಯುಂದುಲ್ಲರ ಮಾರ್ಯಾರೆ ಕನ್ನಡ ಪುರ ಶಾಲೆ ಪೋತಿಜಿ ಯಾರಿಗೆ ಬಕ್ಕದಾದೆ ಟೀಚರ್ ಅಂತ ಇರ್ಬೋದಿನ ಅಂದೆ. ನೆಕ್ಸ್ಟ್ ಇಯರ್ ಬರ್ಬೇಕಂತೆ. ಯಾಕೆ ಶೋಭಾ ರೆಡಿ ಆಗ್ತಾ ಇದ್ದಾರಾ ಯಾರಾದರೂ? ಟೀಚರ್ನಾಗ ಕೇಶವಣ್ಣಿ ಇಜ್ಜೇರಿ ಏನು ಕೇಶವಣ್ಣಿ ಎನ್ನೆಟೇರ್ಲ ಕೇಶವಣ್ಣಿ ಇಜ್ಜೇರಿ ವಾ ಕೇಶವೇ ಮಾರೆ ಇಂಕಲಡಿ ಕೇಶವಿಜ್ಜೆ ಕೇಶವ ಪುಲ್ಲ ಬುರ್ಚಿ ಎಂಕ್ ಯಾರಿತ್ತೆ ನೆಮ್ಮದಿರುಲೆ ವಾ ಕೇಶವನೆಲ್ಲ ಗುರ್ತಜ್ಜೆ ಎಂಕ್ ಅಂತಾರು ಮಂತಾರು ಜಂಟಾರ್ ಅಂತಾರು ಮಂತಾರು ಜಂತಾರ್ಗೆ ಮದುವೆ ಉಪ್ಪುನಿ ಮಾಧವಿ ಉಪ್ಪುನಿಗೆ ಅವು ಎಂಕಲ್ನ ಗೌತನ ಅಮ್ಮೆಲ್ಲ ಬುದಾರ ಮಾಧವಿ. ಸಾಕಪ್ಪ ಸಾಕಪ್ಪ ಗಂಡು ಜೀವನ ಮದುವೆ ನಿನ್ನ ಪಾದಸಿ ಎಂತ ಎಂತ ಮದುವೆ ಬರ್ಚಿಗೆ ಇರ್ನ ಅಜ್ಜಿ ಸುಂಟಿ ದಿನ ಅಜ್ಜಿ ಕುಡು ದಿನ ಅಜ್ಜಿ ಕುಡು ಆಯ ಮತ ಬ್ಲೂ ದಾದ ಅವಸ್ಥೆ ಇರೇನಾ ಅವೇರು MD ಸಾದಿಕ್ ಏರ್ ಮಾರವ್ ಯಾ ಕೊಡ್ತಿದ್ದೆವು ಎದ ಕೊಡ್ತೀನಯ್ಯ ಸಾಕಪ್ಪ ಗಂಡು ಜೀವನ ಮದುವೆ ನಿನ್ನ ಪಾದ ಕೊಡೆಯ ಚಾನಲ್ ಇಜ್ಜಿ ಇಜ್ಜ ಎನ್ನು ಮೊಬೈಲ್ ಸರಿ ಇಜ್ಜಿ ಪೋಂಡ ಡಮ ಡುಮ ಡಮ್ಮ ಪೋಂಡ ಮರವಾಯಿ ಮುಸುಂಟು ಪಾಪ ಮಾರೆ ಮರವಾಯಿ ಮುಸುರ್ದಾರು ಕೋಡೆ ಪೋಯಿನಾತ ತಿರಿಪೋಯಿನಾತ ಶಾಕ್ ಮಾತೇರೆಗ್ಲ ಶೋಕುಡು ಪಾತಿರ್ದಿನಾರೆ ಇಜ್ಜಿ ಬಂದಾಂಡ ಕಾಂಡೆ ಅನ್ನಾಗ ಅರ್ಧಮ್ನ ನೀವು ವಾಮಿಟ್ ಬಂತಿನ್ಗೈತೆ ಬಕ ಅರ್ಧಡ ಆಸ್ಪತ್ರೆಗೆ ಕೋನಾಗ ಅರ್ಧಡೆ ಅರ್ನ ಪೋವನ್ಗೆ ಅದು ಪ್ರಾಣ ಆರ್ಲ ಏನು ತುಪ್ಪೇರ್ ಮಾರೆ ಇನ್ನು ಯಾನು ಈತು ಪೂರ ಮಂತದೆ ಎಲ್ಲ ಯಾನಕಲ್ಲ ಮೋನೆ ತೂಪೆ ನಿಜ ಬಂದು ಎನ್ನು ತುಪ್ಪೇರ್ ಕಾಂಡ್ಲ ಅಕ್ಕದು ಶೋಕ್ ಪಿದಾಡೋಡು ನನ್ನ ವೀಡಿಯೋ ಮನ್ಪಟ್ಟು ಬಂಡು ದಾದನ ಆಂಡಲ್ಲ ದುಮ್ಮುನಾನಿ ದಾದಾಂಡ ದುಮ್ಮನಾನಿ ನೈಟ್ ಜಪ್ಪುನಗಾರ ಆಲೋಚನೆ ಮಂತಿಪ್ಪೇರದೆ ಯಾನು ಎಲ್ಲ ಇಂಚ ವೀಡಿಯೋ ಮನ್ಪೋಡು ಯಾನು ಎಲ್ಲ ಇಂಚಿನ ಮನ್ಪೋಡು ಯಾನು ಇಂಚ ಪಾತೆರಡು
ಯಾನು ಇಂಚ ವೀಡಿಯೋ ಮಂತದ್ದು ಜನಕ್ಲೆನ್ ತಿಳಿಪವಡು ಪಂಡ ದಾರೊಂಜಿ ತುಂಬೇ ಒಂಜಿ ಮನಸ್ಸು ಎನ್ನು ದಿಪ್ಪೇರಿ ಎಲ್ಲದ ಬಗ್ಗೆ ಆಸೆ ಪುರ ಆಡ ದಾದಂಪುನು ಆರ್ನ ಕಾಣ್ಲಕ್ಕನೆಗನೆ ಇಜ್ಜೇರಿ ಆಸೆ ಆರ್ನೊಟ್ಟಿಗೆನೆ ಪೋಂಡು ಛೇ ಲೈಫ್ ಈಸ್ ಅನ್ಕ್ರಿಯೇಷನ್ ಜರ್ನಿ ನಮ್ಮಲಾತೆ ಇನಿ ಎಂಕುಲು ಮಾತ ಪಾತಿರ್ವ ಕಾಂಡಲಕ್ಕನಾಗ ನಮ್ಮ ಬೊಲ್ಪು ತೂಪಾನ ಇಜ್ಜ ಕಡ್ಲ ದಕ್ಲೆಗ್ ಮಾತ ದಾಲ ಆಪುಜಿ ಪಂಡ್ರ ಆಪುಜ ಅಂದಿಯೇ ಯಾನು ಅರ್ನ ಪಡಿಲ್ದ ಅಂಗಡಿದ ವೀಡಿಯೋ ತೂತೆ ಪಡಿಲ್ದ ಅಂಗಡಿದ ವೀಡಿಯೋ ಎಂಕ್ಲೆಗ್ ಯಾನ್ ಎಟ್ಟು ತೂಪೇನು ಇನ್ಸ್ಟಾಡ್ ಅರ್ನ ಯಾನ್ ಜಾಸ್ತಿ ನೈಟ್ ಜೆತ್ತೊಂದು ಅರ್ನ ತೂಪುನು ಆರು ಓಂತಿ ಮುಸುಂಟು ಬಕ್ಕೊಂಜಿ ಯಾನ್ ತೂಪಿನ ಒಂಜಿ ಅರ್ನ ಬಕ್ಕ ನೈಟ್ ತೂಪಿನಿ ವಿನೀತ್ ಪಂಡ ತುಲ್ಲೇರು ಅರ್ನ ಪೂತ ಅಂಗಡಿ ಆ ಪೂತ ಅಂಗಡಿಡ್ ಆಯ್ ಬತ್ ಕೇನು ಮಗೆ ಮಗೆ ಆತ ಆರು ಬತ್ ಕೇನು ಮಗೆ ಅವು ಇಂಚಿನ ಕೇನು ಐಸ್ ಕ್ರೀಮ್ ಉಂಡ ಪಪ್ಸ್ ಉಂಡ ಸಮೋಸ ಉಂಡ ಪಂಡ್ರೆ ಎಡ್ಡೆ ಆಪುಂಡು ತೂಯರೆ ವಿನೀತ್ ಅಕಲ್ ಎಡ್ಡೆ ಆಪುಂಡು ಎಂಕ್ ತೂವರೆಗ್ ಕುಡ್ಲದಕ್ಲೆಗ್ ಪನ್ನಿ ಕರೆಕ್ಟ್ ಇನ್ ಮನ್ಪ್ಲೆ ಯಾಲ ಅವೇನೆ ಬನ್ನಿ ಕುಡ್ಲದಕ್ಲೆಗ್ ಮಾತ ದಾಲ ಆಪುಜಿ ಇತ್ತದ ಕಾಲಡ್ ದಾಲ ಪನ್ಯರೆ ಆಪುಜಿ ಅಂದಿಯೇ ವಿನೀನ್ ಪೂಜಾರಿ ಅಂದ್ ವಿನೀತಾ ಎಂಕ್ ವಿನೀತ್ ಬಲ್ಲಕ್ಕಾಕದೇವು ಅಕಲ ವೀಡಿಯೋ ಅಂತ ತೂಪೆ ಗೊತ್ತಿನ ಎಂಕ್ ಮಸ್ತ್ ಇಷ್ಟ ಆ ಪಪ್ಪಾರ್ನ ಅಂಗಡಿ ಕುಲು ದಿಪ್ಪುನಿ ಓ ಕುಲೊನ್ನಾಗ ಮಗೆ ಬರ್ಪುನಿ ಚಾ ಉಂಟಿ ಚಾ ಮಾತ ಕಂತು ಬರ್ಪಿನಿ ಶೋಕಾಪುನ್ ತೂಯರೆ ವಿನಿತಾ ಏರು ಒಲ್ಲ ಹಾಂ ವಿನೀತ್ ವಿನಿನ ಅಂದ ಶೋಭ ಬಂಡಾರತ ವಿನೀನ್ ಅವು ಎಡ್ಡೆ ಆಪುಂಡು ವೀಡಿಯೋ ತೂಯರ ಮಕ್ಕಳು ಈ ಲೋಲು ಗೊತ್ತಿಜ್ಜಿ ಪೂತ ಅಂಗಡಿ ಕುಲ್ಲೊನ್ನು ಇನಿ ಗಮ್ಮತ್ತ ದಾದ ಕಜಿಪು ಗೌತನಕ್ಲೆ ಗೌತಮಿಗೆ ಎಂತ ಪದಾರ್ಥ ಆಲೋಡ್ ತೆಲ್ಪ ಮೊಬೈಲ್ ಗಲಾಟೆ ಮಾಡ್ತಂದಿಲ್ಲ ಅದು ಏರ್ ನಮ್ಮೇಡ ಗಲಾಟೆ ಮಾಡ್ಬೋದು ಗೊತ್ತಿಜ್ಜಿ ಫೋನ್ ಕುಡಿಕ್ಲೆಗ ಓಕೆ ಓಕೆ ಕುಡಿಕಲು ಓಲು ಪುಟ್ಟ ಅಂಗಡಿಯಾ ಕುಡಿಕಲು ಸಾರಿ ಎಂಕ ತೂನಾಗ ಕುಡ್ಲ ಅಂದ್ ಬರ್ತನೆ ಎಂಕ್ ಕುಡಿಕಲು ಆಶಕ್ಕಾಗ ಇಷ್ಟಡು ಸಾರ ಬೋಲ್ಸಿದ್ದೆ ಮಸ್ತಿತ್ತೀರಿ ಆ ತೂತೇನು ಮರ್ವಾಯಿ ಗಮ್ಮತೀನಿ ಮರ್ವಾಯಿ ಸುಕ್ಕನಾ ಮರ್ವಾಯಿ ಮುಸುಂಟು ಓಂತಿ ಮುಸುಂಟು ಮರವ ಮುಸುಂಟು ಮಡಂಜಿ ಮುಸುಂಟು ಬಕ್ಕ ನೈಂಡ ಮೊನ್ನೆ ಅವು ಡೈಲಾಗ್ ಮಾತ ಅವು ಎಂಕುಲ್ ಪನ್ಪುನೆರ್ದು ಅರ್ನ ಬಾಯಿಡ್ ಕೇಂದ್ರೆಗೆ ಒಂಜಿ ಪೊರ್ಲು ಏರೇರು ಬೇಲೆ ಮನ್ಪಿರು ಅಕಲಕಲ ಬೇಲೆ ಅಕ್ಲಕಲ್ ಮಂತ ನನ್ನೇ ಪೊರ್ಲು ಅವೇನು ನಮಾವೇನು ಮನ್ಪರ ಎಂಕ್ಲೆ ಆಪುಲ್ ನೆಜ್ಜಿ 26,000 ಇತ್ತಲೇ ಅಂತೂ ಅರ್ನ ಚಾನಲ್ ಜಾಸ್ತಿ ಒಂದೇ ಉಂಡು ಸಬ್ಸ್ಕ್ರೈಬರ್ ಮಾತ ಆರು ಮುರಣಿ ಎಂತ ಸಮಯದ ಮುರಣಿ 4 ದಿನದ ದುಂಬು ಒಂಜಿ ಮೋನೆಗ್ ಫೇಶಿಯಲ್ ಮೋನೆಗ್ ಮತ್ತು ಪಾರ್ಲರ್ಗ್ ನೆಕ್ ಪ್ರಮೋಷನ್ ಕೂದಿತ್ತೇರಾರು ಪೋಯಿನಿ ಮಾರ್ರೆ ಆರು ಆನಿ ಕಾಂಡೇನು ದಾದನ ಪಾತೆ ತಿನ್ಗೆ ಎಲ್ಲ ಬತ್ತದಲ್ಲ ಒಂಜಿ ಪಿಕ್ಚರ್ದ ಒಂಜಿ ಫಿಲ್ಮ್ಲ ಆತಡಾರ್ನ ಒಂಜಿ ಪದ್ಯ ಒಂಜಿ ಶೋಕ್ ಪಂಪೇರದ ಪಕ್ಕೀಲುರದ ಪಾರಂದು ಒಂಜಿ ಶೋಕು ಮಾರ ಪದ್ಯ ಎಂಕ್ ಇಷ್ಟ ಆತುಂಡು ಪದ್ಯವು ಕೇಂದ್ರ ಖುಷಿ ಆಪುಂಡು ಅಕುಲು ಕಾಮಿಕ್ ಮಂತದು ಅಕುಲು ಇಜ್ಜೇರುಂದು ಪನ್ನಗ ಎಂಕ್ಲಿಗೆ ಏತ್ ಬೇಜಾರಪ್ಪುಂಡು ಗೊತ್ತಿಜ್ಜಿ ಅಂಡ ನನ್ನ
ಮನಿತ್ತೇರು ಅಕುಲು ಏನ್ ಚೊಪ್ಪು ನಾನು ಅಂಗಡಿ ಪಾಯರಂಡ ನೀನಿಗೆ ತೂಪೆ ಅಂಗಡಿ ಪೂರ ಒಂದು ಮಂತಿದ್ದೇರು ಮುಚ್ಚಿದ್ದು ಆರ್ಕುಲ್ ದಿನ ಜಾಗನ್ ಪೂರ ಅದೆತ್ತದು ಕ್ಲೀನ್ ಮಂತದ್ದು ಈತೇರು ಅರ್ನ ಬಾಟ್ಲಿ ಅರ್ನ ಜೀವನ ನೀತಿ ಮೂಜಿ ದಿನ ತಾಟ ಆ ಮೂಜಿ ದಿನ ಆಟಾಡು ನಂಜಿ ಪೋನಗ ಪೂರೆಲ್ಲ ಕೊನಪುಜ ನಮ್ಮ ಕೊನಪುಂದಾದಿನ ಪೋನಗ ಒಂಜಿ ಎಡ್ಡೆ ಮಂತಿನೇನು ಮಾತ್ರ ನಮ್ಮ ಅವು ಪೋನಾಗ ಕೊನೆರೆ ಆಪುನತ್ತಂದೆ ಬೊಕ್ಕ ಮಂತಿನ ಕರ್ಮನ್ಲ ಪೋನಗನೆ ಬತ್ತಂಪೋಡು ಎಡ್ಡೆ ಮಂತಿನ ಎಡ್ಡೆ ಕರ್ಮ ಬತ್ತಂಪೋಡ ಬೊಕ್ಕ ನರಕ ಅರ್ನ ಮಗನ ಗುರ್ತುಂಡ ಎಂಕ ಗುರ್ತಿಜ್ಜಿ ಸೋಬಕ್ಕ ಅಂದೆ ಯಾನು ಇಷ್ಟಗಾಮುಡಿಜ್ಜಿ ಪೊಕ್ಕಡೆ ಕರ್ಮ ಮಲ್ತಿನಕುಲು ಎಡ್ಡೆ ಆಪೇರು ನಿಜ ಕರ್ಮ ಮಂತಿನಕುಲು ನಾನೆಲ್ಲ ಭೂಮಿದ ಮಿತ್ತು ನಗರಂದುಪ್ಪೇರು ಎಡ್ಡೆ ಮಂತಿನಕ್ಲಿನ ಬೇಗ ದೇವೇರ್ಲ ಕೊನಪುನ್ ಆಗ್ಲೇ ದೇವೇರಿಗ್ಲ ಆಪುನ ಅಂದು ಆಯ್ ಕರ್ಮ ಮಂತೆಡ ನನ್ನಲ ಆತು ಮೂಲೆ ಕುಲ್ದು ಕರ್ಮ ಮನ್ಪುಲ ಆಯನ್ ಎಡೆಂತಿನ ಆಯನ ಕೊನಪ ಬಂಡದು ನನ್ನಲ ಊರ್ಲ ಗಡ್ದೆಪ್ಪುಲ ಅಂದು ಯಾನ ಇಜ್ಜಿ ಅನ್ನ ಕಂಡನೆಟ್ಟು ಕಂಡುದು ತೂಯಿನಿ ಅಲ್ಲ ಕಂಡನ್ನೇಟ್ಟು ಕಂಡುದು ತೂಯಿನಿಗೆ ವಿಠಲ್ ಕುಲಾರ್ ಸೇ ಹಾಯ್ ಹಾಯ್ ಒಂಜಿ ಲೈಕ್ ಕೊರ್ಲೆ ವಿಠಲ್ ಆಸೆ ಪಕ್ಕಿ ರಾವೊಂದುಂಡು ಪತ್ಯ ಶೋಕುಂಡವು ಇನ್ಸ್ಟಾ ಇಜ್ಜಿ ಹೆಂಗ್ ಇಷ್ಟ ಇಜ್ಜಿ ಇನ್ಸ್ಟಾಲೆಗೆ ಇಷ್ಟ ಇಜ್ಜಿಗೆ ಅಲ್ಲ ಕಂಡನೇಟ ಅಲ್ಲಿ ಇಲ್ಕುತ್ತೀನಿ ಬಿಯಜೆ ಆಯ್ ಶೋಭನ ಎನಿಮಿ ಬತ್ತನಿಗೆ ಮನಸ್ಸಾಂಡ ಅಜ್ಜಿ ನನ್ನ ನೋಡು ಯಾವ ಗೊತ್ತಿಲ್ಲ ತನಿಕ್ ಸೇಮ್ ಟು ಯು ದಾದ ಇತ್ತನೆಲ್ಲ ಫೇಸ್ ಟು ಫೇಸ್ ಎದುರೆದುರು ಪಾತೇಳು ತೆಂಗದಿದ್ದು ಪಾತ್ಯಾರ ಅಜ್ಜಿ ಆಯನ ಬುದ್ಧಿ ಅಂಚೆನೆ ಪಿರಡು ಪಾತೇಳು ಎದುರೇ ಕೊರ್ರೆಲ್ಲ ಗೊತ್ತುಂಡು ತೊಂಡ್ರೆಲ್ಲ ಗೊತ್ತುಂಡು ಆಯ್ತು ಯಾನ್ ಪೋದು ಮುಂಗು ಮುಸುದರ್ತ ಬಾರ್ದೆ ನಾಡಂಪುದು ಹಾಕದೆ ಆತಾಯ ಶಶಿಕಾಂತ್ ಎಡ್ಡೆ ಮಲ್ತನಕುಲು ಬೇಗ ಪೋಪಿನಿ ಇತ್ತೆ ಒಂಜಿ ಉದಾಹರಣೆ ಅಪ್ಪು ಸರ್ ಅಂದಿಯೇ ನಿಜ ಎದುರು ಉಂತುದು ಪಾತೆರ್ರೆ ದಮ್ಮುಂಡ ನಮಕ್ ದಂಬು ನಮ್ಮ ದಂಬು ದೆತ್ತಡ ನಿಕಲ ದಂಬು ಪೋ ನಮ್ಮ ದಂಬುದ ಪಾತೆರ್ಗೆ ದಮ್ಮುಂಡು ದಮ್ಮುಂಡು ಓಕೆ ಅವೇ ನಮ್ಮ ದಂಬುದೆತ್ತ ಪಾತೆರ್ ನಕಲ ದಂಬು ಪೋ ಏಯ್ ಏರಿಗೆ ಹಾಕದಿ ಸಿಕ್ಕೆ ಹೇರ್ನ ನಿಗಲನೆ ಗೌತುನ ನಮ್ಮ ದಂಬುಲೆತ್ತ ಪಾತೆರ್ನ ನಿಗಲ ದಂಬಿಜ್ಜವಳು ಅಪ್ಪು ಸರ್ ಫ್ಯಾನ್ ಏರು ಮೊಯ್ಯ ಶೋಭನಾ ತೂಕ ಬರೇ ಅಕ್ಕ ಹೂ ಕೂ ಅಕ್ಕ ಕೂಗೆ ನಿನ್ನ ಅಮ್ಮೇರು పోతేరు ಯಾರು పోదు 2 ವರ್ಷ ಮಾರೆ ಪಾಪ ಅರೆ ನೀರ್ಲೆ ತರ್ಪುನ ಅರ್ಲೆ ತಂಬತ್ತನಲ್ಲ ಬರೇರು ಇತ್ತೆ ಅರೆ ಫಿಕ್ಸ್ ಆತನ ಅಂದಲ್ ಕುಡಂಜಿ ಅನ್ವಾಜ್ ಕೂದಾದಿ ಕುಲವತ್ತನ ಶೋಭಾ 2 ಜನರ ಬಲೆ ಬೊಕ್ಕ ತೂವಂಬೇರು ಎಂಚಿನ ఇంకో 2 జన పోతే నీకు ఉల్లారు అల్ప పిడిచో వినసండి యాండి వినసండి అన్న బంగుడే పులిమించి అరెంతు స్కూలుండు జోకులే ముద్దు బర్రె సభ ఈ పొడిచి ఏం పోపే నిన్న బగైతే యాను లేదు అలాండ బల ఎంచి నీ కజిపు
ಎಂಗ್ ಕಜಿಪು ఉంది ಓ ಮಾರಯ ಕಜಿಪು ಕಜಿಪು ಇತ್ತೆ ಪಂಡೆ ಬಂಗುಡೆ ಬುಳಿ ಮುಂಚಿ ಏನ್ ಚೆನ್ನ ವಿಡಿಯೋ ಪಾತಿ ಬೂತೆ ಬುಳಿ ಮುಂಚಿ ಆಂಡಲ ಏನ್ ಬಂಗುಡೆ ಬುಳಿ ಮುಂಚಿ ಮಂದೆ ಅನ್ವರ್ ಎಂಚ್ ಲೈಕ್ ಕೊರ್ಲೇವೆ ಸ್ಕೂಲ್ ದಾದ ಕಲ್ಪೆರೆ ಬೋಪಿನ ಅಲ್ಲಿ ಕಾಲೇಜ್ ಸ್ಟೂಡೆಂಟ್ 3rd ಇಯರ್ ಡಿಗ್ರಿ ಕಲ್ಪೆರತ್ ಜೋಕ್ಲೆಗ್ ಕಲ್ಪೆರೆ ಬೋಪಿನ ಆಕೆರಲ್ಲ ಬೋಪ ಸರಿಟ್ ದೀಪಲ್ ಸರಿ ಹಾಕುವಲ್ ಕರೆಕ್ಷನ್ ಮಾಡ್ತದ್ದು ಜೋಕ್ಲೆಗ್ ಹಾಕ್ಯಾರುಂಡು ಎಲ್ಲ ಅಂದು ಎಲ್ಲ ರಜೆ ಆಯ್ತಾ ಶೋಭಾ ಹತ್ತು ಅಲ್ಪ ಓದಪ್ಪೆರೆ ಓದಪ್ಪೆರೆ ಪೋಪನ ಆರು ಜೋಕ್ಲೆಗ್ ಕಲ್ಪವುಲ ಕೈಜೇರು ಅದಪ್ಪೆರೆ ಪೋಪಿನಿ ಕಾಚರಿಂಕಿಚಕಿ ಐ ಆಮ್ BA ಗ್ರಾಜುಯೇಟೆಡ್ ಈರಾದಿಪ್ಪುನ ಏದು ಅದಿಪ್ಪುನ ಬೇಲೆ ಅಡುಪೆರೆ ಪೋಪಿನ ಅಡಿಪೆರೆ ಪೋಪುನ ಅಂದ್ ಪಾಡ್ದಿನ ಅವು ಬೇತೇನೆ ಆತಂಡು ಸರಿ ಬರೇರೆ ಅಪ್ಪಜ ಅಡಿಪರೆ BA ಅಂಚಂಡ MBCom ಅಡಿಪೆರೆ ಸೋಬ ಅಡಿಪೆರೆ ಓಡಿಪೆರೆ ಅವು ಬೇತೆ ಆತನ ಅಡಿಪೆರೆ ಅದು ಅಡುಪೆರೆ ಅವು ಬೇತೇನೆ ಪೋತುಂಡವು ಅಡು ಪೆರೆ ಪೋಪಿನ ಇಜ್ಜಿರ ಬರ್ಚಿರೆ ಅವೇ ಬೇಲೆನೆ ಪಾಪ വീഡിയോക്ക് ನಿಕ್ ಓದೆರೆ ಬತ್ತಿಜಿಡ ಮಡಿಪಂದೆ ಕುಲ್ಲು ಎಂಕ್ ಓದೆರೆ ಬತ್ತಿನೇಟೆ ಯಾನು ಓದಿನಿ ಅವು ಬರೆತೀನಿ ಅಂಚೆನೆ ಎತ್ತೀನಿ MCom ಬ್ಯಾಚುಲರ್ ಇನ್ ಎಜುಕೇಷನ್ ಅರ್ಥ ಬ್ಯಾಚುಲರ್ ಇನ್ ಎಜುಕೇಷನ್ BA ಮಲ್ತೆನ ಓಕೆ ಟೀಚರ್ ಅಜ್ಜಿ ಕುಡುನಿಕಲ ಅಕ್ಕಲಿಗ್ ಬರೆಯರೆ ಬರ್ಪುಜಿ ಈರು ಕರೆಕ್ಟ್ ರೀಡ್ ಮಲ್ದಾರ್ ಯಾನ್ ಸರಿಟ್ ಓದುದು ಆಂಡ್ ಆಕಲು ಕರೆಕ್ಟ್ ಬರೀತಿಜಾರ ಅದು ಯಾಂದಾದ ಮನ್ಪುನು ದೇ ಇನ್ನಿ ಓಲಾಂಡಲ ಆಟ ನಾಟಕ ನೇಮ ಮಿನಿ ಉಂಡಯೇ ದಾಯಿಗೆ ಗೌತಮು ಇರ್ಕೇನಿನಿ ಚರ್ಮುರಿದ ಅಂಗಡಿ ಪಾಡುವನಾ ಚರ್ಮುರಿದ ಅಂಗಡಿ ಪಾಡುವನ ಬನ್ ಚರ್ಮುರಿದ ಅಂಗಡಿ ಪಾಡುವನ ಉಂಡು ಮಲ್ಪೆ ಬೀಚ್ ಉಂಡು ಬೀಚ್ ಆಟ ಕೋಲ ಲೈವ್ ಉಂಡು ವೈಟ್ ಯೂಟ್ಯೂಬ್ ವೈಟ್ ನೆಟ್ ಕೋಲ ಉಂಡು ದಾಯಿಗ್ ಗೌತು ಕೇನಿ ಆಟ ನೇಮ ಕೋಲ ಮೀನು ಉಂಡ ಬಂಡದು ದಾಯಿಗೆ ಚರ್ಮುರಿ ಅಂಗಡಿ ಮಾಡುವನ ಅಂದು ಎಡ್ಡೆ ನಾವು ಬೇಲೆ ಎಡ್ಡೆ ಚರ್ಮುರಿದ ಅಂಗಡಿ ಪಾಂಡು ಏತ್ ಕಾಸಾಪನ್ ಗೊತ್ತುಂಡ ಕಾಸಾಪನ್ ಟೀಚರ್
ಎಲ್ಲಿ ಹೋದ್ರಿ? ಪಾಠ ಹೇಳಿಕೊಡಿ. ನಿನ್ನ ಗೋನನಿಗೆ ಗೋನ ಸಂಕನಿಗೆ ನಿಂಗೆ ಎಂತ ಪಾಠವ? ನಿನಗೆಂತ ಪಾಠ ಹೇಳುದು? ನಿಂಗೆ ಅರ್ಥ ಆಗುದಿಲ್ಲ, ಮಂಡೆಗೆ ಕುಟ್ಟಿ ಹಾಕಬೇಕು ನಿಂದು. ಜಯಚಂದ್ರ ನಾಯ್ಕ ಪುತ್ತೂರುಡು ಕಂಬ್ಳ ಉಂಡು ಅಂದಿ. ಪುತ್ತೂರುಡು ಕಂಬ್ಳ ಉಂಡಾತೆ ರಕ್ಷಿತ ಶೆಟ್ಟಿ ಬಡ್ರೆಗ ತಡೆಗ್ ತರಬೇನೆ ಈರಿಗ್ ಶೋಭಾಗ ತರಬೇನೆನಾ ದಾಯ್ಡು ಪೂರ ಒಂದು ಲೈಕ್ ಅಲ್ಲ ಪುತ್ತೂರುಡು ಕಂಬ್ಳ ಉಂಡಿಗೆ ಪೋ ತರಬೇನೆ ಅಂಡ ಗೋಡೆಗೆ ಹಾಕ್ಲೆ. ಯಾ ಮಾತ್ರೆ ಪತ್ತಂಬೈದೆ ದುಂಬಿ ತರಬೇನೆ ಮಾತ್ರೆ ಟ್ಯಾಬ್ಲೆಟ್ ತರಬೇನೆ ಅಂತಾನೆ ಕಡೆ ಪಜ್ಜು ಕಡ್ರೆ ಬೋದ ಕಟ್ಟೆ ಏ ಬಾ ದೇವರೇ ಹಿಂಗೆ ಕುಲ್ದು ಕುಲ್ದು ಬೇರೆ ಬಚ್ಚಿನೆ ಯಪ್ಪ. ಆ ಜನತ ಬ್ಲೂ ದೆಪ್ಪಿ ಅದಕ್ಕೆ ಪ್ರಸಂಗ ಜೋರುಂಡು. ಈರ್ಲ ರಕ್ಷಿತಲಕ ಬಿಗ್ ಬಾಸ್ ಪುಲಿ ಯಾನ್ ಪೋಪೆ ನೆಕ್ಸ್ಟ್ ವರ್ಷ ಯಾನೆ ಅಮ್ಮ ಗೊಬ್ಬನೇ ಯಾನ್ ಗೊಬ್ಬುಡ ಫಸ್ಟ್ ಯಾನ್ ವಿನ್ನರ್ ಆಲ್ ರನ್ನರ್ ಅಪ್ಪ ಯಾನ್ ವಿನ್ನರ್ ಅಪ್ಪ ಸತ್ಯ ಪೋಪೆ ಕುಸಲತ್ ಎಂಡೆ ಕುಸಲ್ ಬರ್ಚಿ ತೂಟ ಕುಸಲು ನೀರ್ದ ಕುಸಲ್ ಎಂಡ ಕುಸಲತ್ತು. ಹಲೋ ಅಕ್ಕ ಅಧಿಕ ಪ್ರಸಂಗ ಇನ್ನ ಎನ್ನತ್ತು ಬಿಗ್ ಬಾಸ್ ಪೋಪೆ ಬರ್ಪನಾ ಅಕ್ಕ ಏರಿ ಗೊತ್ತಾವಾಡು ಇದೀಗ ಓಡಿ ಸೋಬೆಲ್ಲ ಮಾತಾಡಿಗಳ ಹಾಗೆ ನಲ್ಪಾಟಿಗೆ ಬಕ ಮೆಗ್ದಿಯಾ ఆయన ఏజ్కి ఏంట ఈ తర తిరిగి పూర్వ శోభ ఆయన ఏజ్కి ఏంట 30 30 ಮಂಗಲ್ ಮುಪ್ಪತ್ತೆ ಮುಪ್ಪ ಸ್ವಲ್ಪ ತೊಂಬಗೆ ನಾನು ಒಂದು ವರ್ಷ ಬಗ ಬೋಪಿನೇ ಬೇರೋಡ ಬಲ ಬೈ ಬಿಗ್ ಬಾಸ್ ಬೈ ಪೋಪಿನಿ ನಮಕ್ ಸ್ಪಾನ್ಸರ್ ಮನ್ಪೇರತ ಪೂರ ಅಡೆಗ್ ದಾದೈತಂದಲ್ಲ ಊಟ ಆಯ್ತರಿ ಊಟ ಆಯ್ತ್ರಿ ನಂದು ಅರುಣಾರ್ಜುನ್ ಅವರೇ ಅದು ಊಟ ಆಗಿ ಸುಮ್ಮನೆ ಮೆಸೇಜ್ ಕೊಡ್ತಾ ಇದ್ದೇನೆ. 1 ವರ್ಷ ಅಂಡಲ್ಲ ಉಂಡತ ಗೋಲಿ ಬಜೆ ಚಟ್ಟ ಅಂಬಡೆ ಬಿಸ್ಕಿಟ್ ಅಂಬಡೆ ಮೆದು ವಡೆ ಪಲಾವು ಚಿತ್ರಾನ್ನ ಪೂರಿ ಬಾಜಿ ಮಸಾಲೆ ದೋಸೆ ನೀರು ದೋಸೆ ಮ್ಯಾಂಗ್ಳೂರು ಬನ್ಸ್ ಚಪಾತಿ ಇಡ್ಲಿ ಚಟ್ನಿ ಸಾಂಬಾರು ವಾಂಗಿಬಾತ್ ಪುಳಿಯೋಗರೆ ಸಾತ ದೋಸೆ ಪುಟ್ಟು ಇಡಿಯಪ್ಪಾಪಂ ದಾದ ಯಾರಿನ್ನ ದಾದ ಮೇರ್ನ ಶಶಿಕಾಂತ್ ಹೋಟೆಲ್ ದೀತಾರ ಇರು ಎಂಕ್ಲೆ ಇಲ್ಲದ ಎದೂರು ಗಲಾಟೆ ಎಡ್ಡಾನಲೆ ತೀಯರೆ ಮೂಲ್ತುಲಾರ್ನ ಇಡಿಯಪ್ಪಂ ಆಪಂ ದೋಸೆ ಪುಳಿಯೋಗರೆ ಸಾ ದೋಸೆ ಯಾರನ್ನ ಹೋಟೆಲ್ ಉಂಡಿಯಾ ಪೈ ಪೈ ಹೋಟೆಲ್ ಬರ್ಪ ಬಾಯಿಗೆ ಹಾಕಬೇಡಿ ಕೈಯಲ್ಲಿದ್ರೆ ಅದು ಹಾಗೇನೆ. ಅದಾಗ ಪೂರ ಲಗಾಡಿ ಗೆಪ್ಪೆ ಏರಿಲ್ಲ ಲಗಾಡಿ ಗೆಪ್ಪುನು ಎಂಗ್ಲೇನಾ ನೀವು ಶಶಿಕಾಂತ್ ಹೋಟೆಲ್ ತಿತ್ತಾರಾ ಚಂದ್ರಶೇಖರ್ ಎಂತ ದಾದ ಮಾರ್ರೆ ಯಾರು ಗೋಲಿ ಬಜೆ ಮಾರದಲ್ಲಿ ತುಲ
ಎಂತ ಊಟ ಮಹೇಶ್? ನಮ್ಮದು ಬಂಗುಡಿ ಊಟ, ಬಂಗುಡೆ ಪುಳಿ ಮುಂಚಿ ಇದು ಈತೇನೆ ಇಂಚ ನಾ ಕಾಲೇಜ್ ಲೈಫ್ ಎಂಚ ಯಾ ದೇವರೇ. ಪಂಡದಾದ ಹೋಟೆಲ್ ಪುದರ್, ಬಿಗ್ ಬಾಸ್ ಭಾರತಿ, ಎಸ್ ಸೂಪರ್. ಮೊಹಮ್ಮದ್ ಸೂಪರ್ಗೆ. ಶೋಭಾ ನಿನ್ನನು ತೂತೆಯಾನು ಓಲಿಯಾ ಓಲು ಅನ್ನ ಬಜೆ ಗೋಲಿದ ಗೋಲಿ ಬಜೆ ಸೂಪರಿ. ಜಯಚಂದ್ ಬಜೆ ಗೋಲಿದ ಗೋಲಿ ಬಜೆನ ಓಲುಂಡಿ ಬಜೆ ಗೋಲಿ ಎಂದ್ರು ಕರಿ ಕರಿನಕ್ ಮೀನು ಮೆಗ್ದಿ ಭಾರತಿನ ಮೊಬೈಲ್ಡ್ ಅಂದು ಎನ್ನ ಮೊಬೈಲ್ ತೂತೀನಿ ನಾನು ತೋಚ್ಪದೆ. ಏನು ಊಟ? ನಮಗೆ ಮೀನು ಊಟ. ಶಶಿಕಾಂತ್ ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು ಶಶಿಕಾಂತ್, ಸೂಪರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್, ಸೂಪರ್ ಥ್ಯಾಂಕ್ ಯು. ಅಂತ ಎಂತ ನಿನ್ನ ಬೇಲೆ ಮುಗಿದೆಯಾ? ಗಂಟೆ ಎತ್ತಾಂಡು ಇಲ್ಲ ಪೋದು ಜನ ನಾನಲ್ಲ 10:50 ಮುಜಾಂಡು. ನಮಗೆ ಬೂತಾಯಿ ಮೀನು ಮತ್ತು ಬಂಗುಡೆ ಮೀನು ಬಗ ಕಾರ್ಬಾರ್ ನಿನ್ನ ಈ ಪೋದು ಜನ ಇಲ್ಲ ಪೋದು ಜನ ಎತ್ತು ಗಂಟೆ ಬಾರೆ 10:50 ಮುಜಾಂಡು ಏನಿಲ್ಲಡುಲ್ಲೆ ಇಂಕ್ 40 ನಾನು 5 ವರ್ಷ ಉಂಡ ಇವಾಗ ಅಲ್ಲಿಗೆ ಅಪ್ಪಗ ಒಂದು 5 ವರ್ಷದ ಗ್ರ್ಯಾಂಡ್ ಫಿನಾಲ್ ಉಂಡು ಅಲ್ಲಿಗೆ 99ಗೆ ಆಯ್ತು ಇಲ್ಲಡುಲ್ಲ ನಾ ಯಾನೋಲ ಅವಳು ನೇಲೊಂದಿಲ್ಲ ನಾನು ಪಂದೆನ್ನೆ ಓಕೆ ಇಲ್ಲ ಡೆಂಚುಂಡು ನಿಮ್ಮ ಕಣ್ಣು ಸೂಪರ್. ನನಗೆ ಒಂದು ಕಣ್ಣು ಕಾಣೋದಿಲ್ಲ ಮಾರ್ಯಾರೆ, ನೀವು ಕಣ್ಣು ಸೂಪರ್ ಅಲ್ಲ, ಇದು ಕಣ್ಣು ಕಾಣೋದಿಲ್ಲ ಆಯ್ತಾ, ಒಂದು ಕಣ್ಣು ಮಾತ್ರ ನನಗೆ ಕಾಣೋದು. ಕಣ್ಣು ಸೂಪರ್. ಆಫ್ ಕಂಟ್ರಿ ಗ್ರ್ಯಾಂಡ್ ಮಲ್ಪಗ ಐಕೆ ಗ್ರ್ಯಾಂಡ್ ಮನ್ ಪೋಡಲ್ಲ ನಾವು. ಓಲ್ ಮೈದಂಡ ಖರಾಬು. ದಾದಿ ಇಡ್ಲಿ ಮೇಡಮ್ಗೆ ಎಂತವಾ ಸಾಂಬಾರ್ ಸರ್ ದೊಡ್ಡ ಅತ್ತೆಯ ಸೋಮ ಚಂದ್ರಶೇಖರ್ ಇಡ್ಲಿ ಮೇಡಮ್ಗೆ. ಯಾರು ಇಡ್ಲಿ ಮೇಡಮ್? ಶೋಭಾ ಯಾರು? ದೋಸೆ ಮೇಡಮಾ? ಶೋಭಾ ನಿನ್ನ ದೋಸೆ ಮೇಡಮ್ ಅವ ಶೋಭಾರಿಗೆ ಅಡ್ಡದ ಬಿದ್ದಾರ್ದಲ್ಲ ಒಂದು ದೊಡ್ಡ ದೊಡ್ಡ ಎಂತವ ದೊಡ್ಡ ಎಂತ ಮೇಡಮ್? ಗ್ರ್ಯಾಂಡ್ ಪುರ ಬರ್ಚಿ ಸಿಂಪಲ್ ಅದು ಬೀಚ್ ಸೈಡು ಬೋಟುಡ್ ಮಲ್ಪಗ ಆವಾವ್. ನಾನು ಇಡ್ಲಿಯಾ? ಓಕೆ ಓಕೆ ಪರವಾಗಿಲ್ಲ, ಹೆಸರು ಒಳ್ಳೆದುಂಟು ನೀವು ಇಟ್ಟದ್ದು. ಇಜ್ಜಿ ದಾದಜ್ಜಿ ರವಿಕುಮಾರ್ ಇರಿನ ಇಲ್ಲದ ಓಮ್ ಟೂರ್ ಮಲ್ಪಲಿ ಎನ್ನ ಸ್ವಂತ ಇಲ್ಲ ಅಂಡ ಯಾನು ಓಮ್ ಟೂರ್ ಮಂತಿದ್ವೆ ಆಂಡ ಎನ್ನ ಒಂದು ಬಾಡಿಗೆದು ಇಲ್ಲ ಅಡಿಕಲು ಒಂದು ಯಾನು ಓಮ್ ಟೂರ್ ಇನಿ ಯಾನು ಎಲ್ಲ ಬರ್ತದೆ ಯಾನು ಮುಲ್ತ ಓಮ್ ಟೂರ್ ಮಲ್ತಂಡ ಎಲ್ಲಂಜಿ ಯಾನು ಇಲ್ಲ ಬುರ್ದು ಫೋನಾಗ ಕೂಡ ಅಲ್ತ ಓಮ್ ಟೂರ್ ಮಲ್ಪಡ ಅವಿ ಕಿಂಚ ನಿಪ್ಪಡಿಯೇ ದಾದ ಅಜ್ಜರು ಒಳ್ಳೆಯರು ದೊಡ್ಡ ಅಜ್ಜರು ಒಳ್ಳೆಯರು ಅಜ್ಜರು ಒಳ್ಳೆಯರು. ಯಾಕೆ ನಿಮ್ಮ ಅಮ್ಮನ ಹತ್ರ ಕೇಳಿದರೆ ತೋರಿಸುದಿಲ್ವಾ? ಮಸ್ತ್ ವೀಸ್ ಬರ್ಪು ಏರೇಗ ಬರ್ಚಿ ಮಾರ ಇಲ್ಲದ ಬರ ತುಜ್ಪವನಿಗೆ
ನಿಮ್ಮ ಅಲ್ಲಿ ಯಾರ್ದು ಕೂಡ ಇಲ್ವಾ? ಅಲ್ಪ ಸ್ವಲ್ಪ ನೋಡಿ ಅಲ್ಲ, ಸುಮ್ಮನೆ ಯಾಕೆ ನೀವು ಇಲ್ಲಿ ಬಂದು ನಾಚಿಕೆ ಇಡ್ತೀರಿ? ಜಾಸ್ತಿ ನಾಚಿಕೆ ಇಟ್ಬಾರ್ದಾಯ್ತಾ? ಬಜೆಗೋಳಿ ಹೋಟೆಲು ಯೂಟ್ಯೂಬ್ಡು ಸರ್ಚ್ ಮಲ್ಪಲಿ ಬಜೆಗೋಳಿ ಉಂಡಿ. ಬಜೆಗೋಳಿ ಉಂಡತೆ ಕೇಂದೆಯ ನಾವು ಬಜೆಗೋಳಿ ಗೋಲಿ ಬಜೆ ಬರ್ಪು ನಾವು ಅಲ್ಪ. ಆಯ್ತು ಸರಿ, ನೆರ್ರೆತ್ತೀನಿ ಸಾಬಸ್ ಆಯ್ತು ಓದಿದ ದಿಂಡು ಬಂತನ ಕೆತ್ವ್ಯಾನ್ ಕಾರ್ಕಳನ ಬಜೆಗೋಲಿ ಗೋಲಿ ಬಜೆ ಕಾರ್ಕಳನ ಅಂದ ಜಯಚಂದ್ರ ಗೋಲಿ ಬಜೆ ಕಾರ್ಕಳ ఆయన మీనింగ్ ತುಲೆ ಹೆಂಗ್ ಗೊತ್ತಾ ಅಂತು ಐಕೆ ಬನ್ನಿ ನಿನ್ನ ಅಮ್ಮಡ ಬನ್ನಿನಿ ನಿನ್ನ ಅಮ್ಮಡ ತೊಜಪ್ಪಲ್ಲ ಪಕ್ಕಡೆ ಮೂಲ್ ಬದ್ದಾಯ ನಾಚಿಕೆಟ್ಟುನು ಇಲ್ಲಡೆ ಜನ ಒಪ್ಪನಾಗ ಓಲೋಲ್ ಬದುಕೇಂಡಪ್ಪನ ಇಂಕೊಂತ ನೆರ್ರೆಗೆ ಬುಜ್ಜಲ್ ದೊಡ್ಡ ಅಂದ ಅದಮ್ಮಡ ಆತು ಪಾತೆರ್ನಾಗ ಓಲು ಪಾತೆ ಸರಿ ನೆರ್ತೋಡು ಹಾಗೆ ನೆರ್ಲಿ ಕೇನುಂಡು ಎಂಚನ ಅಲ್ಪ ಕುಲ್ಲೊಂದು ನೆರ್ದ ಓಡೆ ಕೇನು ಅಲ್ಪ ಕುದಾಗ ನೆರ್ರ ಆಪುಜಿ ಟೈಮ್ ಔಟ್ ಕೊರ್ನ ಆಜ್ಪಸೇಕೆ ಡೈನ್ ಖಾಲಿ 5 ಮಂದಿ ಒಡಿಯ ಆಯ್ ರಂಜು ಬತ್ತ 5 ಮಂದಿ ಪೇತ ಡೈರೆಕ್ಟ್ 5 ಮಂದಿ ಎಲ್ಲ ಬರ್ಪುನೇನೆ ಬಿಡ್ಚಾಕುಲ ಲೈವ್ಗೂ ಎಲ್ಲ ಬೋಡ ಲೈವ್ ಆಯ್ತಾರ ಆಲ್ 5 ಮಲ್ತು ಆತಡು ಬರಡಾಯ 5 ಮಲ್ತು ಟೈಮ್ ಔಟ್ 5 ಮಲ್ಪು 5 ಮಿನಿಟ್ ದಾಯ್ಕೋರಿ 5 ಮಲ್ಪೇನು ನನ್ನಲ್ಲ ಜಪ್ಪು ಜಪ್ಪುಡು ಜಗದೀಶ ಜಪ್ಪು ನನ್ನ ಜಪ್ಪುಡುತ್ತೆ ಅರವಿಂದ್ ಬೋಳಾರ್ ಗೋಲಿ ಬಜೆ ಅದು ಡೈಲಾಗ್ ನಾನು ಹೇಳುದಿಲ್ಲ ಮಾರ್ರೆ, ನನಗೆ ಬೇಡ ಅದು. ನಾನು ಹೇಳಿದ್ರೆ ಪೆದಮಾಗ್ತದೆ ಅದು. ಮೊಹಮ್ಮದ್ ಸೂಪರ್ ಮಲ್ಪಿ ಬಿಗ್ ಬಾಸ್ ಇಜ್ಜತ ದಾದೇನು ಎಲ್ಲ ಕಾಂಡೆ ದಾದ ಮಲ್ಪಾರು ಇಲ್ಲಡು ಎಲ್ಲ ಬ್ರೆಡ್ ಉಂಡು ಅವೇನು ಉಪ್ಕರಿ ಮನ್ಪೆ ದೊಡ್ಡವನ್ನ ಸಂಡ ಆತಂಡು ಇದುಂಡು ಬ್ರೆಡ್ ಉಂಡು ಬ್ರೆಡ್ದು ಉಪ್ಕರಿ ಮನ್ಪೆ ಏರ್ಲಿಜ್ಜರಿ ಅನ್ನ ಇಲ್ಲಡು ಯಾನ್ ನಮ್ಮಲ್ಲಿ 2 ಜನ ತಿನ್ನೋಡು ಬೊಕ್ಕ ಜೋಕುಲು ಮಾತ ತಿನ್ಪುಜ ಐಕ್ಲೆ ಮಾತ ಜಪ್ಪುಜ ದಾಲ ಬ್ರೆಡ್ ಪೊಡಿ ಮನ್ಪುನು ಎಣ್ಣೆಗೆ ಒಗರ್ನ ಪಾಡುನಿ ಸೂಪರ್ ಅದು ಮನ್ಪುನು ಯಾವ ಹಿರೇನ್ ನಾನು ದೊಡ್ಡ ಪನ್ಪೇರು ತೂಲೆ ಯಾನ್ ಮಿಸ್ ಯೂನಿವರ್ಸಿ ಅಕ್ಕ ಬೊಕ ಅಂದು ವನಿತೆತ್ರ ನಿರ್తుವಲ್ ಸೋಬಂದಾಯಿಗು ದೊಡ್ಡ ಪನ್ಪುನಿ ಆಲತ್ತು ದೊಡ್ಡ ಮಂಡದು ಬೊಕ್ಕ ಸಜ್ಜಿಗೆ ಮಲ್ಪರ್ ಬಂಡರೆ ಕಡಕೆನ್ನಗ ಸಜ್ಜಿಗೆಲ್ಲ ಉಂಡು ಅಂಡ ಸಜ್ಜಿಗೆ ರಾಮಾಯಣ ಬ್ರೆಡ್ ಅಂಡ ರಗಲೆಜ್ಜಿ ಎಗ್ ದೊಡ್ಡತ್ತು ಪರಬು ಅಲ್ಲ ಬಾಲೆ ಇಲ್ಲ ನನ್ನಲ್ಲ LKG UKG ಅಂದ ಅಲ್ಲತ ಪ್ರಜ್ಞಾನ LKG UKG ಪಾಪ ವನಿತಕ್ಕ ಅಂದ್ಯ ಅಲ್ಲಿತ್ತ ಬೈದ್ ನೀತು ಬರ್ತು ಮಸ್ತ್ ಬರ್ತು ಅಲ್ಲೇ ಪಾಪ ಹಿಂಗೆ ಮಸ್ತ್ ಬೇಜಾರ ಉಂಡು ఇంకా ಒಂದು ವನಿತ ಅವರದು ಈ ವಿಡಿಯೋ ತೂ ಒಂದಿತ್ತಿನ ಪ್ಲೀಸ್ ಬಲ ಆತ ಬ್ಯಾತ ಐಡಿ ಮಂತದು ಆಯ್ತು ಐತೆ ಈ ಬಲ ಅಷ್ಟು ವಿಶ್ವಾಸದಿಲ್ಲ ಆಯ್ ರಂಜು ಬೋಳಿಮಿಗಿ UKG ವನಿತಾ ಮಿಸ್ ಮಲ್ತಂದಿಲ್ಲ ಈ ಚಾನೆಲ್ ತೂ ಒಂದಿತ್ತಿನ ಬಲ ಹಾಯ್ ಚೇಚಿ ಪ್ರಜ್ಞಾನ ಪುನಗ ಕನ್ನ ಮಲ್ಲ ಮಲ್ತು ತೂಪಿ ಜಯಿಚೇನಾ ಹಾಯ್ ಚೇಚಿ ವಾಟ್ ಯೂಸ್ ದಿಸ್ ಚೇಚಿ ಸಚಿಕಾಂತ್ ಏರಂತೆ ಗೊತ್ತಾ ಒಂದು ಏರೋ ചേച്ചി ചേട്ടാ എന്താ ചേട്ടാ താങ്ക് യു യാനി വനിത
ಸತ್ಯರಾ ಸತ್ಯರ ವನಿತ ಏನ ಗೌತಮತ್ತ ಸತ್ಯನ ಪನಿಯಾ ಬಲೆ ಬಾಲೆಗ್ ಒಂಜಿ ಎನ್ನ ಲೆಕ್ಕಡು ಹಾಯ್ ಪನ್ನಿ ಹಾಯ್ ಅಕ್ಕ ವನಸಾಂಡೆ ಆಂಡಿಯೇ പൊക്കടെ ചേച്ചി ചേച്ചിലേ ചേച്ചി ಏರ್ ಪಲ್ಲ ಮರ ಸತ್ಯ ಗೌತಮ್ ಬಂದು ಪಾದಿನ ವನಿತನ ಅತ್ತ ಸತ್ಯ ಅಂಚಾನಲ ಬಲ ವನಿತವರ ಆಯೆ ಜಿಪ್ಪುನಾಗ ಪತ್ರಡಾಪುಂಡಿ ಶಶಿಕಾಂತ್ ಅಂದೆ ಶೋಭ ಅವು ಗೌತಮು ವನಿತನ ಅತ್ತ ದಾದಾ ವನಸಕ್ಕ ಎಂಕಿನಿ ಮೀನು ಪುಳಿ ಮುಂಚಿ ಹಾಯ್ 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 ಪ್ರಜ್ಞಾನ್ దానే చెప్పరాతిజా కన్నుబుల తూపు నేరేను చెప్పుడు అంచనే బిల్లుల ಬಾಯಿಲ ಪನ್ನೆ ಅಂಚನೆ ಬಾಯಿಲ ಪನ್ ಹುಡುಗೆ ಹಾಯಿಲ ಪನ್ ಹುಡುಗೆ ಪ್ರಶಾಂತ್ ಹಾಯ್ ಈ ಸತ್ಯ ಪನ್ನ ಮಾರ್ಯ ಗೌತಮ್ ಅತ್ತತ ಎಲ್ಲ ಹೋಲಿಡೇ ಅತ್ತ ಹಾಂ ಎಲ್ಲ ಹೋಲಿಡೇ ಆಯ್ತಾ ಎಲ್ಲ ರಜೆ ಇಜ್ಜ ಶಾಲೆಗೆ ಸ್ವೀಟಾ ಅಂದು ಮಂಡೇ ಆಲ್ಸೋ ಹಾಲಿಡೇ ಇಜ್ಜಿ ಕುಸಲ್ ಮಾಡ್ತೀನಿ ಸತ್ಯ ಎಂಕು ಪ್ರಾಮಿಸ್ ಖುಷಿ ಅಂಡು ಬರ ವನಿತನೆ ಬರ್ತೀನಿ ಬಂಡದು ಹಾಯ್ ಪ್ರಶಾಂತ್ ಅಲ್ಲೇನು ಬ್ಲಾಕ್ ಮಾಡ್ತಿದ್ದೀರಿ ಮೇತಾ ಬೇತೆ ಹಾಂ ಬೇತೆನಾ ದಾದಯ ಹಾರ್ಟ್ ಬ್ರೇಕ್ ಆತನ್ ಚೀ ಕುಸಲ್ ಮಾಡ್ತೀನಿ ಓಡೆ ಅಮ್ಮಡಿಗೆ ಅವಾಗ ಏಟ್ ಬ್ಲಾಕ್ ಮಾಡ್ತೀನಿ ಅವು ರಂಜು ಪಂಡದು ಬರ್ತೀನಿ ಮಾರ್ರೆ ಮುರಾಣಿ ಪಾಪ ಅಲ್ಲೇ ಚಾನೆಲ್ ಬರ್ರಿ ಜನ ದಿನೋಲು ಬರ್ಪಲ್ಲ ಮುಂಜಿ ದಿನ ಮಿಸ್ ಮಾಡ್ತಂದಿತ್ತು ಆಯ್ ರಂಜು ಇಲ್ಲಿ ಎಡಿಟಿಂಗ್ಗೆ ಅಟ್ಯಾಕ್ ಅಂಡದು ಮಂಡ വെച്ചാത്ത ನಿಂಗೆ ಪಾಪ ಅಲ್ಲ ಆ ಬ್ಲಾಕ್ ಮಾಡ್ದಿನಿ ಮಾರ ಅಲ್ಲ ಎರಾವರಿ ನಟ್ಟು ನಾಯಿ ಸಾವೇ ಅತ್ಯ ಇತ್ತೇವಲ್ಲ ಅಲ್ಪಾವರಿ ಪೆದಂ ಪಾತಿರ್ನಿಲ್ಲದ ನೆರ್ರಾಪಜ ಪಾಡ್ಲೆಗ್ ಇಂಕ ತೋಜುಜಾ ಐಸೈತೆ ಏರಕ್ಕ ಅವು ರಂಜು ಪಂಡದು ಮಾದ ಆಯನು ಅರೇನು ವನಿತಾನು ಪಾಪ ಮುರಣಿ ಬ್ಲಾಕ್ ಮಂತ ದೀತೀನಿ ಹಾಯ್ ಮಾಮಿ ಹಾಯ್ ಒಲ್ಲ ಮಾರೆ DX ತೋಜುನಿ ಜತೈ ಮೋಜಿ ಕಾಸ್ತಾಯಿ ಹಾಯ್ ಅಲ್ಕಟ್ ನಮ್ಮ ಹತ್ರ ಮಾತಾಡ ಅಲಕೂಡ ಆಯ್ರತ ಬರ್ತೀನಿ DX ದಾದ ಬಂತಂದಿಲ್ಲ ವನಸಾಂಡೆ ಅನ್ನ
ಮುಲ್ಪ ಡಿ ಪಿ ಪಾಡ್ದು ಬ್ಯಾಟ್ಸ್ ಪಾಡ್ವೇರ್ ಅಂದು ಗೌತಮ್ ಅದು ಹಾಯ್ ಈ ನಾಯಿಗೆ ಅವಟ್ಟಿದ ಅವನೇ ಬ್ರಾವಸಿ ಆ ಮಾಮಿ ಪಲ್ಲಯ್ಯ ఏ డిఎక్స్ ಅವ್ರು ವನಿತಾನ್ ಬ್ಲಾಕ್ ಆತೀನಿ ಅವು ಎಂಚದೆ ಪುಣ್ಯ ಬ್ಲಾಕ್ ಆತೀನಿ ಎಂಚ ಹೌದು ರಿಮೂವ್ ಅನ್ಪು ನಿಂಗೆ ಗೊತ್ತುಂಟಾ ನಿಂಗೆ ಗೊತ್ತುಂಟಾ ಡಿಎಕ್ಸ್ ವನಿತಾ ಬ್ಲಾಕ್ ಆಗಿದ್ದಾಳೆ ಅವಳನ್ನು ಈಗ ನಾವು ಡಿಲೀಟ್ ಹೈಡಿಂದ ತೆಗಿಬೇಕು ಹೇಗೆ ನನಗೆ ಗೊತ್ತಾಗುದಿಲ್ಲ ಡಿ ಪಿ ಪಾಡ್ದು ಬ್ಯಾಡ್ ಕಮೆಂಟ್ಸ್ ದಾದಾ ಪೋಡಿಗೆ ಆಪುಂಡ ಈರು ತೆಲಿಕೆ ಮಸ್ತ್ ಕಾಮಿಡಿ ಆಪುಂಡು ಹೊರ ಜೋರು ತಿಳಿಪುಲೆ ದೇವರೆತ್ತ ಪೂರ ಬಲ್ತಲ್ಲಕ ಮತ್ತೆ ಬೇರೆ ಮತ್ತೆ ಪಾಡ್ಯಾರೆ ಅನ್ನಗೆ ಎಂಕ್ ಯಾನ್ ಪನ್ನಿ ಒಲ್ಲು ಡಿ ಪಿ ಇಬೀರು ರೀಡ್ ಮಲ್ಪುನಿ ಕರೆಕ್ಟ್ ಇಜ್ಜಿ ಗುರುಡು ಸಾವು ಯಾಕೆ ಕಣ್ಣು ಗುರುಡು ಎಂಕ್ ಅಕ್ಕಡೆ ಕಣ್ಣು ಮಾತ್ರ ಗಂಟೆ ಮತ್ತೊಂಜಾಂಡು ಜಪರೆಜ್ಜ ಮಾರ್ಲು ಆತಿರೊಂದಿಟ್ಟು ಡಿ ಪಿ ಯಾನ್ ಪನ್ನಿ ಮೋಲು ಡಿ ಪಿ ಇಬೇರು ರೀಡ್ ಮಲ್ಪುನಿ ಕರೆಕ್ಟ್ ಇಜ್ಜಿ ದೇವರ ದಾದಮ್ಮ ನೋಡಿಯ ದಾದ ಪಂಡ ದಾದ ಪರ ಓದು ನಿಜ ಏನೋ ಮೆಸೇಜಿನ ಕಣ್ಣು ಕೂರುಂಡ ಓದಲು ಮೂರು ಪಾಡುತ್ತೆ ಸಾರಿ ಅರ್ಥ ಆತು ಜಿ ಎಕ್ಕಲು ಅರ್ಥ ಆತು ಜಿ ಗುಲಿಯಾಟೆ ಮೂಲ್ತೂಲ ಪ್ರಶಾಂತ್ ಪಂಡ ದುಲ್ಲೆರತ ಬೊಡ್ಚಂದಿನ ಪಾಡೊಂದುಲ್ಲೇರು ಒಂದು ಕ್ಲಿಯರ್ ಆಪ್ ಜನಿಕ್ಕೊಂಚೂರು ಪ್ರಶಾಂತ್ ಶಿವಾಜಿ ನಗರಗೆ ಯಬಾಬ ದೇವರೇ ಒಂಜಿ ಕುಡ್ಲದಕ್ಕಲ್ಲ ಒಂಜಿ ಮರ್ಯಾದೆ ದೆತ್ತಿಲಕ ಮಂತೊಂದುಲ್ಲೆರ್ತ ಶಿವಾಜಿ ನಗರ ಅಂದ್ ಪಾಡ್ದಾರು ಮಾನ ಮರ್ಯಾದೆ ಚೂರ್ಲೆ ಇಜ್ಜ ಅದು ನಿಕ್ಲು ಇಂಚ ಮೆಸೇಜ್ ಪಾಡ್ನಿಗೆ ಓಲ್ಲ ಬೋದು ರೈಲ್ದ ಪಟ್ಟೆ ತರೆ ಕೊರ್ಲಿ ಸೈಲೆ ಬೋದು ಸವನಿ ಕೈಲ ಅಪ್ಪ ಮಿಗ್ದಿ ಮತ್ತೆ ಏರ್ಲಿ ಇಜ್ಜ ಅಕ್ಲೆ ಪೂರ ಇಂಚೇನಿ ಅವೇ ದೃಷ್ಟಿ ತುಪ್ಪುನ ದೆತ್ತ ಪಾಡ್ದು ನಾಕುಲು ನಾಯಿ ಪುಟ್ಟು ನಾಕುಲು ನಿಕುಲು ಪೂರ ఆయన 300 ಸೆಕೆಂಡ್ ಅದಕ್ಕೆ ಡಿಲೀಟ್ ಮನ್ಪು ಶೋಭಾ ಬಿಗ್ ಬಾಸ್ ಮಾಲುನ ಡಿ ಪಿ ಅಂಚನ ಬಿಗ್ ಬಾಸ್ ಮಾಲುನ ಡಿ ಪಿ ಪಾಡ್ದಿನ ಏಯ್ ಪ್ರಶಾಂತ್ ನಿಂಡೆ ಮಗನಿ ನಿನಗೆ ಅಕ್ಕ ತಂಗಿ ಇಲ್ಲವ ಅವನು ಹೋಗಿ ಆಯ್ತು ಅಕ್ಕ ತಂಗಿಯ ಜೊತೆ ನೀನು ಈಗ ಮಾತಾಡುದಾ ಅವನ ಅಕ್ಕ ತಂಗಿ ಜೊತೆ ಹೋಗಿ ಎತ್ತೀನಿ ಅವನು ಹೋದ್ಮೇಲೆ ಮಾತಾಡೋದವ ಈರು ಭಯಂಕರ ಮಾರ ಕಾಮಿಡಿ ಫರೀರು ಸಾವಬೇಕಾಯನ ಮಗನ ಕ್ಯಾಪ ತಂಡದಿ ಓಡಾಯನ ಬೆಚ್ಚ ಬಾತ ಎಂಗುಳು ಬಿಡ್ಪನ ಅವಳು ಎಂಕುಲು ಕುಡ್ಲಾಡು ಆಯತ್ತೇನ ಅಮ್ಮಲ್ನ ತೋಪುಜ ಎಂಕುಲು ఆయన ಅಮ್ಮಲ್ನ ಎಂಕುಲು ಗೆನ್ಪುಜ ಮರಲು ಬರ್ತೇನೆ ಕಳೆಗೂ ಆಯ್ತು ವರ ಎಪ್ಪ ದೇವ ನಾನು ಅಲ್ಪಿದೆ ಪಾಪ ಟೈಮ್ ಆവുന്നുണ്ട് ಮೆಸೇಜು ಟುಯಿ ಟುಯಿ ಎನ್ನ ಚಾರ್ಜ್ ಇಜ್ಜಿ ಅದಕ್ಕೆ ಬರ್ತೀನಿ 10% ಉಂಟು ಸೂಳೆ ಮಗನೇ ಬ್ರಾವಸಿ ನನ್ನ ಹತ್ರ ಮಾತಾಡ ಆಯ ಪೋಯ ಮಾರೆ ಏರೇನು ಇರ್ಪುನು ಈರು ಭಯಂಕರ ಮಾರ್ರೆ ಅಂಚನೆ ಎಪ್ಪಡು ಮಾರ್ರೆ ಇಜರುಂಡತೆ ಇಂಗ್ಲು ಮುಕ್ಕು ತಿನ್ಪೇರಕುಲು ನಾಯಿಲು ಇದೇ ಎತ್ತು ಪಾಡಿನ ಈರು ಒಂಜಿ ವೇಳೆ ಬೈಕಂ ಪಾಡಿಡು ತಿಕ್ಕಂಡ ಎಂಕ್ ಗಮ್ಮತ್ ಬಿರಿಯಾನಿ ದೆತ್ತು ಕೊರುಡವೆ ಒಂಜಿ ವೇಳೆ ತಿಕ್ಕಡ ಯಾನ್ ವೇಳೆ ತಿಕ್ಕುನೇ ಇಜ್ಜಿ ಬಿರಿಯಾನಿ ದೆತ್ತು ಕೊರ್ಪುನೇ ಇಜ್ಜಿ ಆಡಿ ಯಾನ್ ಇರೆ ತಿಕ್ಕುನ ಇರೆ ಇರೆ ಎಂಕ್ ಮಿನಿ ಅಕಸ್ಮಾತ್ ತಿಕ್ಕ್ಯಾರು ಯಾನ ನೀ ನಾನ್ ವೆಜ್ ತಿನ್ಪುಜಿ ತರಕಾರಿ
నన్ను చెప్పారు దాని అందు మరి చెప్పొచ్చి ఉరువాపుడు నిన్న ఏరు హస్బెండ్ బైజ్జరా ಶೋಭಾ ಅಲ್ಲಿಗಿತ್ತೆ ಉರು ಆಗ್ಬಿಡ್ಗೆ ಅವಳು ಏರ್ಲಿ ಇಜ್ಜರೋಡು ಭಾರಿ ಸರ್ಲಾಲ್ ಅಜ್ಜ ಆರು ಕಣ್ಣನ ಲೇಟ್ ಆಪಣ ಅಂದು ಓ ಫಂಕ್ಷನ್ ಗೊತ್ತಿನ ಪರಬುಗು ನಿದ್ರೆನೇ ಬರ್ಪುಜಿ 12 ಗಂಟೆ ಅಪ್ಪನಿಗೆ ಎಲ್ಲ ಗಂಡನಿ ಬನ್ನ ಕಲಿ ಉರು ಅಪ್ಪನಿಗೆ ಗೋಡಿತ ಈಡು ಭಯಂಕರ ಮಾರ್ರೆ ಕಾಸು ಖರ್ಚು ಆಪುಂಡು ಪಂಡ ಅಂಚನ ವೆಜ್ ತಿನ್ಪರ್ ಪಂದು ಪನ್ಪುನ ವೆಜ್ ಬಿರಿಯಾನಿ ಪಲಾವ್ ತೆತ್ತು ಕೊರ್ಪೆ ಎಲ್ಲ ಕಾಣೆ ಮುಟ್ಟ ಫಂಕ್ಷನ್ ಡೇ ಕುಲ್ಲುಲ ಈದು ಒತ್ತಿ ಕೊಲ್ಲುವರ ಯಾರು ಬಿಂದಾಸಿಟ್ಟು ಕೊಲ್ಲುವೆ ಪ್ರಜ್ವಲ್ ಗಾಣಿಗ ಹಾಯ್ ಹಲೋ ಈದ తెలుపు ದೀಪೆ ಜಪ್ಪಲೆಗೆ ಜಪ್ಪೋಡು ಮಾರನ್ನ ಯಾನು ಫಂಕ್ಷನ್ ಜಿಲ್ಲಡುಲ್ಲೆ ಕಂಡನಿ ಫಂಕ್ಷನ್ ರುಪ್ಪುನು ಓಕೆ ಅವರ್ ಯು ಐ ಆಮ್ ಫೈನ್ ಪೊಕ್ಕಡೆ ಪಕ್ಕುಲ್ಲರೆ ಪುಕ್ಕೇಲಿ ಭಾರತಿ ಅಂಚ ಬನ್ನೊಂಚಿ ಶೋಭ ಯಾನಂಚ ಮತ್ತ ಪುಕ್ಕೇಲಿ ಅತ್ತಿ ಯಾನ್ ಕುಲ್ಲುವೆ ಅಂಚ ಮತ್ತ ಪೋಡಿನ ಜಾಯ್ ನಡೇಜಿ ಅನಂತೂದು ಬಲಿಪೊಡು ಪೂರ ಯಾ ಬಲಿಪುಜಿ ಪ್ರೀತು ಅಕ್ಕ ಐ ಲವ್ ಯು ಪ್ರೀತು ಹೊಲ್ತು ಬಾತೇನು ಕುಲ್ದಾರ ಕುಲ್ದೆ ಸತ್ಯ ಬಂಡ ಬರಬು ನೈಟ್ ಗಂಗಬತ್ತದು ಗೊಂಗಬತ್ ಗೊಬ್ಬೆ ಅಂಡ ಇರು ಬುಲಿಪರತ್ ಒತ್ತಿಯೇ ಎಂಚ ಕುಲ್ಲುವರೇರು ಗೊಂಗ ಬರ್ಪುಜಿ ಸತ್ಯ ಪನ್ನಡ ಬರಬು ಪನ್ನಡ್ಚಿ ಹಾಯ್ ಸಿಸ್ಟರ್ ವನಸಾಂಡ ಎನ್ನ ವನಸಾಂಡಿಯೇ ಮುಟ್ಟ ಇಲ್ಲು ಅಂಚಾಣದ ಅಲ್ಲ ಆಪುಜಿ ನಿಕಲ ಮಾಮಿ ಇಲ್ಲೇರು ಬಗದ ನಿಕ್ ಮಂಡೆ ಬೆಚ್ಚನ ಪೂಕಿದು ಕಜಾವು ಮೂವಿ ಉಂಡು ಎಂದ ದಾದ ಗೌತು ಒಯ್ದು ಕಜಾವು ಮೂವಿ ಸೋಪಡಕ್ಕೆ ನೋಡು ಮೊಲೆ ಒಂಜಿ ಗೊಂಗ ಬೇತೆ ಗೊಂಗ ಬತ್ತೆ ನವ್ವೇ ಬಲಿಪು ಇಜ್ಜಿಂಡಲ್ಲ ಅದೇ ಯಾನೇ ಗೊಂಗ ಪಕ್ಕ ಗೊಂಗ ಬತ್ತೆ ಬಲ್ಪದ್ದು ಕೊಲ್ಲುವ ಓಕೆ ದನಿ ಗುಡ್ ನೈಟ್ ಜಗದೀಶ್ ಬಾಯ್ ಟೇಕ್ ಕೇರ್ ಕೇಳ್ನೆ ದಾದಂದು ಅಂದ ಶೋಭಾ ಪೂಕಿದ ಕಜ ಉಂಡಿಗೆ ಅಂದ ತೂತೆ ಪುಕ್ಕೇಲ್ದಿ ಬನ್ನ ಪುಕ್ಕಿದು ಅಮ್ಮ ಹೆಂಗೆ ಅರ್ಥ ಒಂದು ಪುಕ್ಕೇಲ್ದಿಗೆ ಓ ಪಿಕ್ಚರ್ ಫಿಲ್ಮು ತುಳು ಪಿಕ್ಚರ್ ಏನು ಮಂತೀನಿ ಏರವು ಪೂಕಿದ ಕಜ ಉಂಟಾದ ಸೋಬ ಇಷ್ಟು ಕಂಟೆ ಪತ್ತೊಂಜಿ ಆಯ್ತು ನಾನು ಬ್ಯಾಡ್ ಕಮೆಂಟ್ಸ್ ಬರ್ಪುಂಡು ಹೆಂಗೆ ಆಪುಜಿ ನಾನು ಚೋಚ ತೂತೆ ದಾದ ತೂತೆ ಹಿರಿಯ ಪಯೆ ತೂತಿನಿ ಪೂಕಿಡು ಕಜ ಉಂಡು ಪಂಡಿನಿ ಯಾನತ್ತು ಗೌತಮ್ ಪಂಡಿನಿ ಆಯ್ತಾ ಫಿಲ್ಮ್ ಉಂಡಿಗೆ ಪೂಕಿಡು ಕಜ ಉಂಡು ಪಂಡದು ಫಿಲ್ಮ್ ಉಂಡಿಗೆ ಅವಿಕ್ ಪಯವಕ್ಕೆ ಅನ್ ಶೋಭಡಕೀನಿ ಅಂದು ಓಕೆ ಹೆಂಗ್ ನಿದ್ರೆ ಬರ್ಪುಂಡು ಜೆಪ್ಪುವೆ ಅಂದ ಹೆಂಗೆ ಗೊತ್ತಿಜ್ಜಿ ಕರ್ಮ ಅವು ಮತ್ತೆ ಹೆಂಗೆ ಗೊತ್ತಿಜ್ಜಿ ಯಾಯ್ ಪಂಡಿನ ಗೌತಮ್
ನನಗೆ ನೀನು ನಿನಗೆ ನಾನು ನೀವ ಕೊಟ್ಟ ಬರವು ನೀನು. ಗುಡ್ ನೈಟ್ ಪಡಬು, ಗುಡ್ ನೈಟ್ ಪರಬ. గుడ్ నైట్ అంకల్. అట్లేం కడుపులే ఓడి కడుపుడోడు ఒక్కడే బయటికే నుంచి అంకుల్ అత్త మార బక్కవో ಚಾರ್ಜ್ ದಿದ್ದು ಲೈವ್ ಬಂತಂದಿಲ್ಲ ನಡೆಯ ಬಿಟ್ಟ ಗಲಾಟೆ ಆನಂದ ಖಂಡಿತ ಕುಂದರ ಇದು ಆಯ್ತು ತುಯ್ಯಾರ ಗಲಾಟೆ ಹಾಪುನಂದ ಅಬ್ಬಾ ಎನ್ನ ಫ್ರೆಂಡ್ ಪನೊಂದಿತ್ತೆ ದಾದ ಪಂಡದು ದಾದ ಪನ್ನಿಯಾ ದಾದ ಪನ್ನಿಯಾ ಅವು ದಾದ ಅಂಚ ಬನ್ನಿ ಆಂಟಿ ನಿಮ್ಮ ಗಂಡ ನಿಮಗೆ ಹಾಡ್ ರಾಕೇಶ ಕನ್ನಡ ಕರೆಕ್ಟಾಗಿ ಬರಿ ಒಟರಿ ಬರಿಬೇಡ. ಅದು ಅರ್ಥ ಆಗುವವರು ಬೇರೆ ಅರ್ಥ ಮಾಡ್ತಾರೆ. ನೀವು ಚೆಂದಾಗಿ ಬರೆಯಿರಿ, ನಮಗೆ ನಾನು ಆನ್ಸರ್ ಕೊಡ್ತೇನೆ. ಕರೆಕ್ಟ್ ಬರೆದ್ರೆ ಆನ್ಸರ್ ಕೊಡ್ತೇನೆ. ಅಲ್ಲ ವಿಶ್ವಾಮಿತ್ರ ಬರ್ತೀನಿ ಲೈಟ್ ಅಂತೀಯ ವಿಶ್ವಾಮಿತ್ರ ಬರ್ತೀನಿ ಬೊಲ್ತು ಬರ್ತೀನಿ ವಿಶ್ವಾಮಿತ್ರ ಮಾರ್ಕ್ ಮಮ್ಮಿ ತೂಯರ ಇಜ್ಜಿ ಪೋತಿಜ್ಜಿ ಪೋಡೆಂಕ್ ಒರ್ತಿ ಬೋದು ಪಿಚ್ಚರ್ ಬರಡು ಮಾರ್ಕ್ ಮಸ್ತ್ ಮಲೈಕ ಮಸ್ತ್ ಮಸ್ತ್ ಮಲೈಕ ಎವ್ರಿಬಡಿ ನನ್ನ ನೋಡಿ ಸುಸ್ತ್ ಮಲೈಕ ಬರಬು ಅಲೆನ ಐಡ್ ಮಲ್ಪು ವೀರ ಬರೋದಾದ ಎಂದು ಪುರ ಮಂಗಳೂರು ಹಾಯ್ ದಿನೇಶ್ ಕುಮಾರ್ ಮ್ಯಾಂಗ್ಳೂರು ಹಾಯ್ ಎಂಕ್ಲೆನ ಎದುರು ಇಲ್ಲಡು ಗಲಾಟೆ ಬುಡದಿನ ಪಿದೈ ಪಾಡದೆ ಆಯೆ ಕುಡಿಯೋರಿ ಪಾಪ ಪೊಡ್ಜು. ಗುಡ್ ನೈಟ್ ವಿಶ್ವಮಿತ್ರ ಅವರೇ ಬ್ಲಾಗ್ ಗುಡ್ ನೈಟ್. ನನ್ನ ವಾಜನ ಪಾಪ ಮರ ಪಿದೈ ಪಾಡ್ನ ಇಂಚಪುರ ಮಂಪರ ಬಲ್ಲಿತ್ತೀನಿ ಎಲ್ಲ ಪೊನ್ನುಲಿ ಗಲಾಟೆ ಆಂಡ ಅಲ್ಪ ಇತ್ತಂದಲ್ಲ ಬತ್ತದು ತೂಪಿರತ ಯಾನಂಚೆನೆ ಓಲ್ ಮಾತ ಗಲಾಟೆ ಹಾಪುಂಡು ಬಕರ ಅಪ್ಪ ಪೋಪೆ ಕಂಡಿದಡೆ ಸ್ಕಿಪ್ಪ ಎಂಗೆ ತೋಜಿದಿಜಿ ನನ್ನ ವಾಜನ ಓವಿಯಾ ತೋಜಿದಿಜಿ ಜಿಯೋ ಸ್ಟಾರ್ ಉಂಡು ಮೂವಿ ಓವಿಯ ಶೋಭಾ ನಿನ್ನ ಮೆಸೇಜ್ ಎಂಕಲ್ ನಿಲ್ಲದಿದ್ರ ಓದಿನಾತ ಪಾಪ ಪುಂಜೋ ಪಂಡದು ಕೂಡ ಬಾ ನಿನ್ನ ಸ್ಕಿಪ್ ವೈಜೆಂಗ್. ದಿನೇಶ್ ಕುಮಾರ್ ಮ್ಯಾಂಗ್ಳೂರು ಬಲ್ತೊಂದೆ ಪೋಲೆ ಒಂಜಿ ಚೂರ್ಲು ಒಂದು ತೋರ್ಚುವಲ್ಲ ಈ ಚಲಿಕ್ ಪಾಪ ಪಾಪ ಮಾರ ಲೈಕ್ ಕೊಡಿ ಬಂದವರೆಲ್ಲ ಲೈಕ್ ಕೊಡಿ 30 ಭರ್ತಿ ಮಾಡಿ ಮತ್ತೆ ನಾನು ಹೋಗ್ತೇನೆ. ಹಾಯ್ ಅಕ್ಕ ಗುಡ್ ನೈಟ್. ಹಾಯ್ ಗುಡ್ ನೈಟ್. ಆಯ್ಗವೇ ಬೇಲೆ ಒಂಜಿ ಬಾಲೆ ಉಂಡು ಪೊನ್ನು ಪಾಪ ಮಾರ ಅಂಚಪರ ಮನ್ಪರ ಬಲ್ಲಿ ಆತ ಬೇಜಾರು ಹಾಕೊಂಡು ಚಲಿಕೊಂಜಿ ಮಂದಿ ಕೊರ್ಲಿ ಯಾನಾಯ್ಕ ಐಡ್ ಮನ್ಪುನೇಜಿ ಹೆಂಗೆ ಗೊತ್ತುಂಡು ಸೋಮಗಾವಲು ಒಂಜಿ ಚೂರು ದಾಲಾಡದೆ ತೈಡೆ ನಮದು ಭುಜ ನಮಗೆನ್ಪುನೇಜಿ ಹೆಂಗೆ ಮಂಡೆ ಬೆಚ್ಚನೇಜಿ ಐಡ್ ಮನ್ಪುನ ಊರ ಸೋಬಡುಂಡು
ರಘು ಶೆಟ್ಟಿ ಹಾಯ್. ಯಾನ್ಲೆ ಪುಂಜೋನು ಲೈದೋಡು ಲೈ ಗುಲಾವ್ ಬರ್ಪಜೇರಾ ಆಯಿ ಸೈಪೆ ಬೇಗ ಕುಡಿ. ఏ శోభ గంట తులయా 19 ನಮ್ಮ ಊರು ದಕ್ಕುಲು ನಮ್ಮಡ ಪಾತೇಜೀರ್ ಮಾರ್ರೆ ಯಾನ್ ಎಕ್ಕಡ ದಿಂಚಿಗೆ ಏನಂದಿಲ್ಲ. ದಿನೇಶ್ ಕುಮಾರ್ ಮಂಗಳೂರು ಯಾನ್ ಎಕ್ಕಡ ದಿಂಚಿಲ್ ಎತ್ತದಕ್ಕೆ ಏನಂದಿಲ್ಲ. ಈರು ಹಾಯ್ ಹಾಯ್ ಪಂಡದೇ ಪಾತೇರ್ನ ಅದ್ದದೆ ಬೊಕ ಸರಿಡ್ ಪಾತೇರು ಜಾರು ವಿಷಯ ಪನ್ನೋಡತೆ ಯಾನ್ ಊರ್ದಾಯೆ ಎಡ್ಡ ಪಾತೇರ್ಲೆ ಎಕ್ಕಡ್ಲ ಅಂಚೇది ಖಾಲಿ ಹಾಯ್ ಪಂದ್ ಮೆಸೇಜ್ ಮಂತಾರ ದಿನಸ್ ಬಲ್ದೊಂದು ಪೋಂದುಲ್ಲಾರ ಕುಡ್ಲಾಡ್ದು ಆದೆ ಪೂಪರಂದು ಗೊತ್ತಿಜ್ಜಿ ಬಲಿಪುನ ಸಿಂಬಲ್ ಪಾಡ್ದಾರದೆ ಯಾನು ವನಸ್ ಮಲ್ಪೆ ಓಕೆ ವನಸ್ ಮಲ್ಪ ಬಗ್ಗೆ ನದಿ ದಾಪುನ್ ಮೊಬೈಲ್ ಚರಣಿ ಹಾಯ್ ಪೆಟ್ಟಲ ಪಾಡ್ವೆ ಪೊಂಜೋಗ ಅಂದ ಯಾನ್ ಬಂಟ್ವಾಳ ಓ ಇರ್ ಬಂಟ್ವಾಳದಾರ ಬಂಟ್ವಾಳ ಎಲ್ಲಿ ನಲೆ ದಿನೇಶ್ ಕುಮಾರ್ ಕೇನೊಂದಿಲ್ಲೇರಿ ಶೋಭಾ ಕೋಟ್ಯಾನ್ ಅಲ್ಲ ಬಂಟ್ವಾಳಡೆ ಬಂಟ್ವಾಳದ ವೇವಿಸುಂಡು ದೀಪೋ ಇರ್ನ ಊರು ಕುಡ್ಲ ಮಂಗ್ಳೂರ್ದಲ್ಲಿ ಕುಡ್ಲದಲ್ಲಿ ಯಾನ್ ಪಪ್ಪ ಗಂಟೆದಿಲ್ಲ ಯಾನ್ ಆ್ಯಪಲ್ಲ ಲೈವ್ ಎಂಡ್ ಮನ್ಪೆ ಈ ಮೋಲ್ ಶೋಭ ಪಾತಿರಂದುಲ್ಲಲ್ಲ ತೇ ಅಂಚ ಒಂಚೂರು ಜಾಸ್ತಿ ಉಂತೀನಿ ನನ್ನ ಪೋಪಿನಿ ಎಂಡ್ ಮನ್ಪು ನನ್ನ ಲೈವ್ ಬಗ ಜಾಸ್ತಿ ಇತ್ತು ನೋಡದೆ ಈ ಬ್ಯಾಡ್ ಕಮೆಂಟ್ಸ್ ಪೂರ ಕೆಲವು ಸೈಪಯ್ಯ ಸಾವು ಅಲ್ಲಿಗೆ ಬೋದು ಕಮೆಂಟ್ಸ್ ಕೊರ್ರೆ ಆಪುಜಾ ಅಲ್ಲಿಗೆ ಬೋದು ಕಂಪ್ಲೇಂಟ್ ಕೊರ್ರೆ ಆಪುಜಾ ಕಂಪ್ಲೇಂಟ್ ಕೊರ್ ನಮಗ ಕಂಪ್ಲೇಂಟ್ ಆತ ಆಲೊಂಚೂರು ಪೆದ್ದಿಯ ಅಂದ್ ಬಾಕಿದಕ್ಕೆಲ್ಲ ಕಥ ಪಾಠ ಪಾಠ ರಟ್ಟು ದೀವೋಡು ಅಂಚಿನ ಪುರ ಗೆನ್ಬರ ಬಲ್ಲಿ ಬಂಟ್ವಾಳ ಲೋರೆ ಟೋಪದವು ವಾ ಊರಿಯವು ಲೋರೆ ಟೋಪದವು ಶೋಭಾ ಗೊತ್ತಿಪ್ಪು ಅಲ್ಲಿ ಬಂಟ್ವಾಳದ ಬಂಟ್ ಅರೆಗು ಏರ್ಲ ಇಜ್ಜಿ ಅನ್ನ ಅಂಚ ಓ ಅಂಚನ ಪಾಪ ಜಾಕ್ರಿ ಬೆಟ್ಟು ಪೋಕ್ರಿ ಬೆಟ್ಟು ಆದ ಪುದರಿಯ ಶೋಭಾ ಮ್ಯಾಂಗ್ಳೂರ್ದ ಓ ಆಂಡಲ ಡಾನ್ನ ಪುದರ್ ಗೊತ್ತುಂಡು ಭಾರತಿ ಸುನಿಲ್ ಕುಂಜತ್ ಬೈಲ್ ಹಾಯ್ ಡಾಂಡ ಈ ಕುಡ್ಲಾಡ್ ಬತ್ತದು ಡಾನ್ನ ಪುದರ್ಗೆ ಏನು ಅಂತ ಅಜರ್ ಯಾಂದ ಪೊಟ್ಟ ಯಾನ್ಲ ಡಾನೆ ಮಾರಯ್ಯ ಕುಡ್ಲಾಡ್ ಡಾನ್ ಬಂಡ ಯಾನೆ ಎಡ್ಡೆ ಬನ್ನು ಅಂದೆ ನಿಗುಲು ಒಂಜಿ ಪೊಲೀಸ್ ದಗಲೆ ಕಾಲ್ ಮಂತದು ಪನ್ನೆ ಅವ ಬಂಟದ ಬಾಲ ಓ ದೇವ ಯಾವೋ ಬ ನಿಗುಲ್ಲು ಶೋಭಾ ఇంక దన్న చెప్పుడు ఈత బేలుండు మొబైల్ ఛార్జ్ దీది పాతేరుందಲ್ಲ ತೂಲ ವಯರ್ ತೋಜುನಾ ಚಾರ್ಜ್ ಇಜ್ಜಿ ಏನು ಚಾರ್ಜ್ ಇದ್ದಿದ್ದು ಪಾತೇರುಂದಲ್ಲ వెంకి కరియా ఆయ్ యార్ నన్న చెప్పును మాదే కంటే పతంజి మట ఉంతార బల్లి బ్యాడ్ కమెంట్ ಬರ್ಪುಂಡು ದಾದ ತೂಪು ನಕುಲು ಸರಿ ಎನ್ನು ಜೇರಿ ಎಂಕಲೇನು ಮೊಲ್ದಾದ ಪದ್ರಂಡೆ ಮಟ್ಟ ಮನ್ಪರ ಬಲ್ಲಿ ಬುರ್ಚಂದಿನ ಪಾತೆರಕ್ಕೆ ನೋಡಾಕು ಐಕ್ శోభక్క చెప్పొచ్చి ఉద్దల్ద మద్దుపాడు ఎత్తే ఉద్దల్ద మద్దుపాడు చెత్తిచ్చిట చెప్పురు మారయ్యను ఓ శోభక్క ఓ అలే లిప్పును ఓకే పాప దేవరి ఇంకా ఆపోజి ಒಂತುಲೇ ಒಂಥರ ಆಪೋಸಿಟ್ ಗಂಟೆ 15 ಕಾರಿಂಡಿಯ ದಾದ ನಿನ್ನ ಇತ್ತೆ ಆಂಡಲ ಬುದ್ಧಿ ಬತ್ತು ನನಕ್ ಏರಿಗೆ ಬುದ್ಧಿ ಬತ್ತೀನಿ ಏರಿಗೆ ಬುದ್ಧಿ ಬತ್ತೀನಿ ಅಪ್ಪಂಡ ಯುವರ್ ಅಂಡರ್ ಅರೆಸ್ಟ್ ಕೈಮಿತಾಂಬಡ అవేరు కుక్కులే కుళ్ళులే పడిపోయిన కుక్కులే వండిన
ಬೈಚಿ ಕಮೆಂಟ್ ನಿಕ್ಕು ಎಂಕ ಇತ್ತ ಬುದ್ಧಿ ಬತ್ತನ ಅಂದ. ಓ ಅಂಚನಾ, ಓಕೆ ಓಕೆ. ಬಾಯ್ ಬಾಯ್ ಪಾಪ ಇರು ನಾನು ಜೆಪ್ಪಲೆ ಜೆಪ್ಪಲೆ 32 ಲೈಕ್. ಏಯ್ ಪ್ರಭು ಪೊಲೀಸ್ ತಗಲಿ ಕಾಲ್ ಮಾಡ್ತಾರ. ಅವಳು ಒಂದು ಜನ ಕುಕ್ಕುಲೆ ಹೆಚ್ಚಿದೆ ಕುಲ್ಲುಲೆ ಬಂದೆ ಕುಕ್ಕುಲೆ ಇಜ್ಜಿ ಆಯಸಯ್ಯಡು ಜಪ್ಪರ್ಚಿ ಕುಲ್ಲುಲೆ ನೀರು ಕುಕ್ಕುಲೆ ಬನ್ನಗೆ ದಾದ ಕುಕ್ಕುಲೆ ಬೊಕ್ಕ ಆಲ್ಪಿದ ಇಪ್ಪಡು ಇಲ್ಲತ್ತ ಮತ್ತೆ ಕುಲ್ಲವನ ಅಲ್ಲಡು ನೀರು ಯಾವ ಅಂದು ದಾದ ಗೋತು ಬೆಲಿಪುನು ಆ್ಯಂಡ್ ಆನ್ ಆರು ಔಟ್ ಸೈಡ್ ಇಪ್ಪೇರು ದೇವಾ ದೇವಾ ದೇವ ಚಾರ್ಜ್ ಇತ್ತಿಜಿ ಗೊತ್ತಾನೆ ಚಾರ್ಜ್ ಇದ್ದಿದ್ದು ಯಾರು ಮೊಬೈಲ್ ತೂಪು ಏರಂಡು ಉಳ್ಳೇರ ಇಂಚಿನ ಬುಕ್ಕ ಅಂಜು ಜೆಪ್ಪೋಡು ಅತ್ತ ಬುಕ್ಕ ಲೆಪ್ಪುನಿ ಪುಂಜೋನು ಪಾಪ ಮಾರ ಯಾನಿತ್ತು ನಾಯನು ದುಂಕುದುವೆ ದೊಗ್ಗು ದೊಗ್ಗು ಆಯತ್ತೆ ಪಿರ್ಚು ಅಂಜವ ಆಯವಂತೆ ದಾದೆಯಾ ಲೋರೆಟೋ ಪದವು ಸ್ಕೂಲ್ ಮುಟ್ಟನ ನಿದ್ರೆ ಬರೋದುಂಡು ನೀವು ಎಸ್ ಎಂಕ್ ನಿದ್ರೆ ಬರೋದುಂಡು ಇಜ್ಜಿನಲ್ಲ ಮಾರೆ ದೇವರನಿಗೆಲ್ಲ ಹೋಗಿ ಅಗಲೇ ಪೂರ ಅಲ್ಪರ್ದು ಪೂರ ಪೊನ್ನು ಸಿಕ್ಕುಂಡು ಅಗಲೇ ಪೂರ ನಿಕ್ಕಲ ಸಿಕ್ಕುನಿಯ ನಾಡ್ನ ಕುರಿ ಎಲ್ಲ ಗೊತ್ತುಂಡೆ ಇಂಕು ಗೊತ್ತಿಜ್ಜಿ ಶೋಭಾ ಗೊತ್ತಿಪ್ಪುಡು ಕುಡಿಕ್ಲೆಗ್ ತಿಕ್ಕುಡು ಪಾಪ ಜೆಪ್ಪುಲಿ ಇರುನ ನೈರು ಫುಲ್ಲು ಟಿಟಾತಾರ ಕುರಿಯಲ ಐನೋ ಕೈತಲುಂಡು ಅಗಲೇ ಪೊನ್ನು ತಿಕ್ಕು ನಿಕ್ಕ ಬೋಡ ಪೊನ್ನು ಎಂಕು ಒಂಜಿ ಸಿಕ್ಕುದುಂಡು ಪೆಟ್ಟು ಕಮ್ಮಿ ಈ ಕುಡೊಂಜಿ ಆಲಯ ಪಕ್ಕಡದಾಯ್ ಹಾಯ್ ಇದು ಪಾತಿರದು ಇನ್ನದೊಂಡೆ ಕಾತರು ಇಜ್ಜಿ ಪಾತಿರ್ಲೆ ಕಾತಜಿ ಇಮ್ಮರೆಗೆ ಸಬ್ ಮಲ್ಪೇವೆ ಸಬ್ ಮಲ್ಪೇವೆ ಮೊಲರೇತ ಉಂತಾದು ಯಾರು ಜಪ್ಪ ಮೊಲ್ಲಿ ನಿಕುಲು ಪಾತಿರದು ಪ್ಲೇ ಕುಂಜತ್ ಪೈಲ್ ಕುಸುಮ ಕುಂಜತ್ ಪೈಲ್ ಕುಸುಮ ಎಂಕ್ ಪೊನ್ನು ನಾಡ್ಲೆ 3 ವರ್ಷ ಬುರ್ದು 3 ವರ್ಷ ಬುರ್ದಾಯ್ತ ಆವಾವು ತೂಕ ಅಪ್ಪಗ ಭೂಮಿ ಆಡಿ ಮೇಲೆ ಅನ್ನ ಗೊಂಚಿ ಪೊನ್ನು ತಿಕ್ಕು ಕುರಿ ಎಲ್ಲ ಬಂಟವಲ್ಲ ತಾತ ಯಾನ್ ಇಂಚ ತೀದು ಒಂತೆ ಬರ್ತು ಅಂಚಿ ಬೋದು ಬರೋಡ ನಿಕುಲ್ ಪಾತೆರ ತಿಪ್ಪೋರ ಜಸ್ಟ್ ಒಂತೆ ಇಂಕ್ ಕುಲಾಯ್ಡು ಒಂಚೂರು ಅಡಿಗೆ ಒಂದು ಕಜಿ ಪೊಂಜಿ ಬೆಚ್ಚ ಮಂದಿಪ್ಪೆ ಮಾರಾಗ ಅಂತ ಪಾತು ಆಲ ಉಂಡಲ್ಲ ಅಂಚೆನೆ ದೀಯಲ್ಲನ ಓಕೆ ನಿಕುಲ್ ಪಾತೆರ ತಿಪ್ಪೋರ ಯಾನ್ ಒಂಚೂರು ಪೋದು ಕಜಿ ಬೆಚ್ಚ ಮಂತ್ ಬರೋಡ ರಪ್ಪ ಬರ್ಪೆ ಬಕ್ಕ ಎಂಡ್ ಮನ್ಪೇನ್ ಲೈವ್ ಅಂಚೆ ಅಂತಲೇ ಬರ್ಪೆ ನಿಗನಾತಿ ಪಾತೆರ ತಿಪ್ಪಲೆ பொண்ணுலேன்னு நம்புடுச்சு பாய்ஸ் அதான் அரிக்கு மேரேஜ் ஆத்துண்டா ஏரிக்கு ஆக ஆத்தன் ಆತ ದಾನೆ ಅವಂದೆ ಇಜ್ಜೆ ಜೋಬ ಆತಿಜಿ ಪೊನ್ನುಂಡ ಒಲಾಂಡಲ್ಲ ಈಗ ಕಜಿಪು ಗುಚ್ಚಿದು ಬಲೆ
ಗುಚ್ಚಿನತ್ತಿ ಬೆಚ್ಚ ಮಂತ್ ಬರ್ಬೇಮಾರ ಒಂಚೂರು ಉಂತಲೇ ಇತ್ತೆ ಬರ್ಪೆ ಓಕೆ ಆಫ್ ಮಲ್ಪೊಡ್ಚಿ ನಿಕ್ಕಿನಿಂದ್ರೆ ಬರ್ಪುಜಿ ಎಂಗ್ಲಿಂದ್ರೆ ಬರ್ಪುಜಾ ಬರ್ಪೆ ಭಜನಾಥ ಬಾದು ಬರ್ಪೆ ಬೊಕ್ಕ ಎಂಟು ಮಂದುಗ ಕಷ್ಟ ಬೆಚ್ಚ ಮಂದಿ ಚಂದೆ ಹುಲ್ಲರ ಬರ್ಪೆ ಎನ್ನಾಸೆ ಮಲ್ಲಿಗೆ ಬರುತ್ತಾಳಮ್ಮ ಮಾತ್ರ ಒಂದು ಮಾರೆ ಮಾತ್ರ ಬೇಡ ಮಾತ್ರ ಬೇಡದೆ ಗೊತ್ತಾ ಇಲ್ಲ ಮಾತ್ರ ಬೇಡ
ಆಯ್ಜಾ ದೇವರೇ ಮೊಬೈಲ್ ಬಿಚ್ಚಾತನಿಯಾ ಮೊಬೈಲ್ ಬಿಚ್ಚಾತದು ದಾದೆಮ್ಮ ಹೇಳು ಬಂಡವಾಳ ಮೊಬೈಲ್ ಬಿಸಿಯಾಗಿದೆ. ಸಹನು ಹಾಂ ಉಡುಪಿ ಸಹನು ಬಂಡಾರಿ ಶುಭರಾತ್ರಿ ಬಾಯ್ ಅಂದು ಹೊರಬು ಕರಂಚಿನ ವಾಸನೆ ಬತ್ತುಂಡ ಕಜ್ಜಿಪ್ಪು ಕರಂಚು ಇಜ್ಜಿಯ ಸರಿ ಉಂಡು ಈಗ ಸೌ ಪೂಗಿದ ಕಜ್ಜೋ ಮೂವಿ ಅಂದ ನಿಜನಾ ಉಳ್ಳೆ ರೈಡು ಬಲ್ತೆರ ಪೂರ ಡೈರೆಕ್ಟ್ ಮನಿ ಪೂಜೆರೆ ಏರ್ಲ ಶೋಭಾ ಎಲ್ಲ ಎರಡ ಪಾತೆ ನೆರ್ಪುನಿ ಪುಂಜು ಸಾರಿ ದೇಗ್ ಪೋದು ಬಾಲ ಪೋದು ಬಲೆ ಜಾಕ್ರಿ ಬಿಟ್ಟು ಮ್ಯಾರೇಜ್ ಆದ ಪದ್ರಾಡು ಜೋಕುಲು ಉಳ್ಳೇರು ಪೋಪನೆ ಮಿನಿ ಬೇಗ ಸೊಬ ಕೀರೋಲ್ ಪದಾರು ಕಜ್ಜಿ ಪೂ ಕರಂಚು ಓಕೆ ಆಫ್ ಮಲ್ಬರ್ಚಿ ಬಂಡೆ ದಿನ ಗುಡ್ ನೈಟ್ ಆಲ್ ಕುಟು ಆಲ್ ಓಕೆ ಕುರಂಜಿ ಬತ್ತುಂಡ ಅಲೆಡ ಪನ್ನೆ ಮೀನ್ ಬೋಡು ಇತ್ತಂಡ ಪನ್ನೆ ನೆರ್ಪುನಿ ಕುಟುಂಬ ಗುಡ್ಬೈಡಾಲ್ ಜಪ್ಪುಲೆ ಪೂರ ಸ್ವೀಟ್ ಡ್ರೀಮ್ಸ್ ಎಂಕ್ ಜಪ್ಪರೇನೆ ಎಂಕುಲು ಜಾಗರಣೆ ಮಲ್ಪಲೆ ಎಂಕ್ ಆರು ಪೊಂಜು ಬರ್ರೆ ಉಳ್ಳೇರು ಅಂಚ ವೈಟಿಂಗ್ ಬತ್ತೆ ಓಕೆ 8 ಮನ್ಪಲೆ ಓಕೆ ಜಪ್ಪಲೆ ಮಾರ್ರೆ ಅವಳು ಚಾರ್ಜ್ ಇಜ್ಜಿ ಅಕ್ಕ ಪದ್ಯ ಎಡ್ಡೆ ಪನ್ಪರೆ ಮಸ್ತ್ ಸೋಪ್ ಪನ್ಪಯಾನ್ ಯಾನ್ ಪದ್ಯ ಪಂಡ ಬಾಲಸುಬ್ರಹ್ಮಣ್ಯಂ ಪೂರ ಇಜ್ಜೆ ದೆಂಕುಲು ಬೇರೆ ನಂತು ನಗನೆ ನಮ್ಮಲ ಪೊನ್ನುಲತೆ ಪಾಪ ಬೇಜಾರ ಅಂದು ಶೋಭಾ ಕುಟುಂಬ ಟುಪು ವಿಜರಪುಡು ಗುರು ಹಾಯ್ దాది అని చెప్పి ఆ శోభ ಆಯಿ ಪರಿಜಿನಾಗ ಪೊಂಜೋಡ ಭಾರಿ ಎಡ್ಡೆ ಪರಿಜಿನ ಮದಿಮೆ ಆಯಿ ಬೊಕ್ಕ ನಿಗಲೆದಾದ ಬೇಜಾರು ಅಶೋಕ చాలేటావు కాండ యానిచ్చినలే ఎలా లక్కు జంగొత్తు జంగు శోభ తిండలే చాలా మంది కొరుడు ఇంకా ఆపుచి నేను చెప్పెత్తాబోదు ఒక్కడిచినల నిక్కుదాని ఈ ఎడ్డెడుతూ ఉందిలానా ఇజ్జత చాలేటాడ మళ్ళీ ఎల్ల తెలిపరొలి ಅವಸ್ಥೆ ಯಾರು ಪೋದು ಕಜಿ ಪೆಚ್ಚ ಬಂತದ್ದು ತಲೆಬೇನದ ಮಾತ್ರ ದೆತ್ತೊಂದು ಉಲೈ ಪೋದಿ ಅನ್ನ ಹಿಂಗೆ ಅಡಿಗೆ ಪಾರ್ದು ಬತ್ತೆ ನನ್ನ ಪೋ ಪಿಂಚೆ ಪುನಿಂದು ಗಂಟ ಯವಾ 17 ಆಂಡು ಎಂಗೆಲ್ಲ ದಾಲೆಜ್ಜಿ ಈ ಉಪಸನ ತಿಂಡಿ ಎಲ್ಲ ಐತಾರ ಮಲ್ಲೆಜ್ಜಿ ಎಲ್ಲೆ ಟೂಕೆ ಓ ಸೊಬಕ್ಕನ
ಶೋಭಕ್ಕೇನಾ ಏರಿಯವು ಅಮ್ಮ ಯಾರೇ ಗೊತ್ತಿದ್ದೆ ಅಶೋಕ ಕುಟುಂಬ ಕುಟು ಕುಟುಂಬ ಕುಟು ಕುಟುಂಬ ಕುಟು ಸೂಪರಿಂದ ಕುಟುಂಬ ಕುಟು ಯಾನ್ ಚೋಚು ನನ್ನ ಚೋಚು ಧ್ಯಾನ್ ಓ ದೇವಾ മുജാണ് കൊഞ്ച് പതി മുജാണ് മൂന്ന് 15 ഈർന്ന മണ്ട ಈರ್ ಮಾರ್ರೆ ಏರ್ ಮಾರ್ರೆ ಅಶೋಕ್ ಏರ್ ಮಾರ್ರೆ ಶೆಟ್ಟಿ 10 ಜಾನ್ಗೆ ಒಂಜಿ 10 ಜಾನ್ಗೆ ಅಶೋಕು ಈರ್ದಾನೆ ಮೂಲು ಯಾನ್ ಮೂಲೆ ಅವು ಏರೇ ಬೋಡು ಗಿರಿಗಿ ರಗಾಲೆಜ್ಜಿ ಕುಟ್ಟು ಕುಟುಂಬ ಕುಟು ಯಾನ್ ಮೂಲೆ ದೊಡ್ಡ ರಗಾಲೆಜ್ಜಿ ದಾಲ ಗಿರಿಗಿರಿ ಇಜ್ಜಿ मुझे नींद न आए नींद न आए ನ್ಯೂಯಾರ್ಕ್ ಬಲೆ ಬೇಗ ಬರ್ತದೆ ಅಂತಲೇ ಒನ್ನಸಾಂಡಿ ಯಾನ್ ಒನ್ನಸಿಚ್ಚಿನಿ ಓ ಎಂಗೆ ಇಚ್ಚಿ ಯಾನ್ చెప్పు ಬಾಯ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಆಲ್ ದೇವಾ ಗಣಪತಿ ಓಕೆ ಮಾತಾಡಿಲ್ಲ ಅಂಚನ್ನ ಗುಡ್ ನೈಟ್ ಪಲ್ಲೆ ಮಾತಾಡಿಲ್ಲ ಬಾಯ್ ಬಾಯ್ ಏ ಒಂಚೂರು ಫ್ಯಾನ್ ಬೋರ್ಡ್ ಇಂಕ್ ಸೋಜಾ ಕಾವ್ಯ ಫ್ಯಾನು ಬೋರ್ಡ್ ಇಂಕ್ ಬೆಗರದುಂಡು ಈ ಕುಲ್ಲು ಸೋಗೋಲ್ ಕಲ್ಕೊಂದಲ್ಲಿ ರಿಪ್ಲೈಡ್ ಓಲು ಅವಳು ಬರ್ಚೆ ಇಂಕ ಅವಳು ಬೋರ್ಡ್ ಇಂಕ್ ಫ್ಯಾನ್ ಗಾಳಿ ಬರ್ಬಿಚ್ಗೆ ಬಾಯ್ ಗುಡ್ ನೈಟ್ಗೆ ಜಬ್ಬರ ಬಿಜ್ಗಾಲ್ ಫ್ಯಾನ್ ಇಜ್ಜಿದ ಒಂಚು ಒಂತ 5 ನಿಮಿಷ ದೀಕ ಬಕ್ಕ ಬರ್ತದೆ ಮೆಲ್ಲದಿಲ್ಲ ಎಸಿ ಬಾಡ್ರೆ ಓಲು ಉಂಡೆಟಿ ಎಸಿ ಬಾಡ್ರೆ ಓಕೆ ಮಾತಾಡಿಲ್ಲ ಗುಡ್ ನೈಟ್ ಇಲ್ಲ ಕಲ್ಕೊಂಡಿಲ್ಲ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಎಲ್ಲ ತಿಕ್ಕ